ತಂಕೊದ ಗುರುವಾಯನೆ ಕಟ್ಟದೆ ಕರೋಡಿ ಗುಣಪಾಯ ಕುಸ್ತಿದ ನಮಸ್ಕಾರ ನಮಸ್ಕಾರ ಸಬ್ಬ ನಮಕ್ ಏತ್ತ ಮರ್ಯಾದೆ ಇನ್ನೊಂದು ಸಭೆ ತುಲಿ ಐಟ್ ಗೊತ್ತಾಪುಣ ಬೇ ಎಂಚಾಗೆ ನರಮ್ಮನೆನ ಬಿಲೆ ಏತ್ ಪನ್ಪುಣ ಅವು ಸಭೆ ತೂದಾದ ಗೊತ್ತಾಪುಣ ದಾಯೆ ಬಂಡ ಬಂಡ ಇನ್ನು ಪುರ ಏರು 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 ಎಲ್ಲ ಗರೋಡಿಡ್ ಕಲ್ತನ ಶಿಷ್ಯರ್ಲ ಕುಲತ್ತ ಈತು ಜನ ಈತು ಜನ ಇರು ದಾದಾನ್ ಪರ್ ಎನ್ನ ಗುರ್ತಂಡ ಇದೆ ಇಜ್ಜೆ ಇಜ್ಜೆ ಒಂದ್ ಯಾನ್ ಏರ್ ಗೊತ್ತಾಂಡ ಗೊತ್ತಾಯ್ಜಿ ಗೊತ್ತಾಯ್ಜಿ ಎರ್ಮಾಲ್ದ ಎಂಕಪ್ಪೆ ಬಂಡ ಯಾನು ಎರ್ಮಾಳ್ದ ಎಂಕಪ್ಪೆ ಎಂದು ಎಂಕಪ್ಪೆ ಆ ಎನ್ನ ಮೀಸತು ನಾ ಗೊತ್ತಾಪುಜ ಆ ಆ ಯಾನೆ ಮುಲ್ಪೈತನೆ ಅತ್ತು ಬೊಕ್ಕ ಬೊಕ್ಕ ಯಾನು ಗಡಿಟ್ಟಿತ್ತನೆ ಓಲು ಓಲು ಗಡಿಟ್ಟು ಗಡಿಟ್ ಗಡಿಟ್ ಅಂದು. ತಾರೈದ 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 ಗಡಿಟ್ಟೆ ನಾನು ಕುರುವಾಯಿ ಗಡಿಟ್ ಬಂಡ ಗಡಿಟ್ಟು ಬಂದ ಪೆಟ್ಟದ ಗಡಿ ಗಡಿ ಆ ಕಾಪುನ ಕಾಪುನ ಕಾಪುಡತ್ತಿ ಕಾಪುಡು ಗುಲ್ಲರ ಪೆರಡೇನ ಗಡಿ ಗಡಿ ಆ ಗಡಿಟ್ಟು ಕಾತಂದಿತ್ತನೆ ಗಡಿ ಕಾಪುನ ಆ ಆ ಬಾರ್ಕೋರ್ದ ಅರಸುಲು ಆ. ಒಂಜಿ ಪೊರ್ತುಡು ಯಾನ ಬಂಡಾಂಡು ಎಂಜಿನೆಕ್ ಎಂಜಿನೆಕ್ ಪಗೆಮಾನೆಲು ಗಡಿದಾಂತದ ಬಣ್ಣಗ ಆ ತಂಕೊಡು ತಿಗಲೆ ಕೊರ್ದು ಸಂಕೋಡು ಆ. ಸಂಕೋಡು ಸಂಕೋಡು ತಂಕೊಡಿ ತಂಕೊಡು ಬಲ್ಲ ಧೈರ್ಯಡು ಮಾರ್ಯಾರೆ ನಿಖಿಲ್ದ ತುಳುಬಾತೆರ್ನಲ ಬಾರಿ ಅಪಾಯ ಮಾರ್ಯಾರೆ ಎಂಕ್ರಿ ಸಂಕೋಡು ಗಡಿ ಕೊಡು ಗಡಿ ಅನ್ನು ಎಲ್ಲ ಬರೆದು ಬಾಡಬಾರು ಹಾಯ್ ಬರ್ಚನ್ನ ಬಾತೀರಿ ಎಂದು ಆ ಆ ಎಂಚಿನ ಅರ್ಥ ಅಂತೊಂದರ ತಂಕೊಡು ಬಂದ ಆ, ಒಂಜಿ ಆ, ಧೈರ್ಯ ಧೈರ್ಯಡು, ಧೈರ್ಯ ಆ. ಆಕಲು ಪಗೆಮಾನಿಲ್ ಬಿಡ್ಪುಣಂಚಿತ್ನ ಪಗರಿಗೆ ತಿಗಲ ಕೊರ್ತುಂದ ಇಂಚ ತಿಗಲ ಅರಲ್ತ ಉಂಟುದು ಆ. ಒಂಜಿ ಪೊರ್ತುಡು ಅರಸಲ್ನ ಜೀವವರಿತ್ತನೇ ಅಂದ ಅರಸುಲೆಗೆ ಬಾರಿ ಖುಷಿಯಾನ್ ಆ ಒಂಜಿ ದಿನ ಲೆತ್ತೇರು ಆ. ಎಂಕಪ್ಪ ನಿನ್ನ ಸೇವೆ ಈ ದೇಶಗೂ ಮಾತ್ರ ಇತ್ತಂಡ ಯಾವಂದು ಆ, ಈ ನನ್ನ ಗಡಿ ಇಟ್ಟು ಬೊಡ್ಚಿ ಆ, ಈ ಊರುಗ ಬಲ್ಲ ಬಂಡೇರು ಆ ಆ ಊರುಗ ಬತ್ತೆ ಆ ಆ ಊರುಗ ಬತ್ತದ ಇವಕ್ಕ ಬಂಡೇರು ನಿನ್ನ ನನ್ನ ಸೇವೆ ಮುಗ್ಗಿನಂದ ಅವರ ಬಲ್ಲಿ ಆ, ಐಕ್ ಬೋಟಾದ ಈ ನನ್ನ ನನ್ನ ಸೇನೆಡ್ ಇಜ್ಜಿಂದಾಂಡಲ ಆ, ಒಂಜಿ ಗರಡಿನ ಕಟ್ಟದು ಆ, ನಿನ್ನ ಲೆಕ್ಕನೆ ಒಂಜಿ ಪತ್ತ ಪದ್ನೈನು ಪೆಟ್ಟದ ಜವನಿಯರನ್ನು ತಯಾರು ಮಾಡ್ತದೆ ಆ, ಗಡಿಕ್ ಕಡಪುಡು ಬಂಡೇರು ಆ ಅಂದ್ರ ಸಂಬಳ ದಡ್ಡ ದಡ್ಡ ಆ ಸಂಬಳ ಗಡಿತಾನೆ ನಡತ್ತೊಂದುಂಡು ಇತ್ತೆಲ್ಲ ಅದ ಅದ ರಡ್ಡೆತ್ತ ರಡ್ಡೆ ಆದೇಗ ಸುರು ಮಲ್ತೇನೆ ಅಬೆ ಮೂಲೊಂಜಿ ಗರಡಿ ಕಟ್ಟಿನಿ ಆ ಆ ಗರಡಿನ್ನು ಅಣ್ಣಗ ಇರ್ ನನ್ನ ಬೇತದಾಳ ಯಾನವು ಏನು ಬೈದ್ ಅವು ಅತ್ತು ಮಾರ್ಯಾರೆ ದೈವಳೆದ ಗರಡಿ ಅತ್ತು ಬಕ್ಕ ಗರಡಿ ಸಾಲೆ ಆ ಒಂದು ಗಟ್ಟಿ. ಆ ಕಲ್ಪವನ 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 ಯಾವ ಯಾವ ಇಂಚ ಮಲ್ಪುಣಗ ನೆಟೆ ಪುರಂದಿ ಪೊರಂಗೆ ಪೊರಂಗೆ ಲಕ್ಕುಂಡತ್ತ ಆ ಅವು ಗರಡಿ ಸಾಲೆ ಆ ಪೊರಂಗೆ ಪೊರಂಗೆ ಬಂದ ಅವು ಮಾಸೈ ಮಾಸಲ, ಅಲೆ ಮಾಸಲ. ಅಬೆ ಆ, ಅಂದ. ಈ ಜನಲ ಎನ್ನ ಗರಡಿ ಇತ್ತು ಅಂದ ಅಂದ ಈ ಜನ ಅಪ್ಪಗನೆ ಬೊಟ್ಟು ನೆಟ್ಟು ಬಿರ್ಸಿ ಆ ಆ ಒಯ್ಕ್ ದಿನ ದಿನದೇನು ಬೊಟ್ಟರ ಕಡಪು ಒಯ್ಕ್ ಒಯ್ಕ್ ಅಪ್ಪಗ ಮೂಳು ಆ ಮಲ್ಲ ಮಲ್ಲ ಮಣ್ಣದ ಒಂದೆಕ್ಕ ಪೂರ ಬೊಟ್ಟು ಅಂತುಂಡು ಆ ಆ ಆ. ಆ ಆ ಭೀಮಲೆಕ್ಕ ಗದ್ದೆ ಪೂರ ಭತ್ತದ ದೇರ್ತದ ಬೊಟ್ಟು ಒಂದು ಹನ್ನೊಂದು ಆ ಅಂಚ ಅಂಬೇರಿನ ಬೊಕ್ಕ ಎಂಕುಲು ಆಯ್ತು ಬೊಟ್ಟಿಯರಂದೆ ಮಾಡಿ ಆ ಆಂಡತಿ ಆ ಅಂಚ ಯಾನ ಮೂಳು ಗರಡಿ ಸಾಲ ತಯಾರು ಮಲ್ತವನ ಗೊತ್ತುಂಡು ಸ್ವಾಮಿ ಒಂಜೊಂಜಿ ಶಿಷ್ಯರೇನು ತಯಾರು ಮಲ್ತದೆ ಆ ಒಂಜೊಂಜಿ ಮುತ್ತುಳು ಆ ಅಂದಪ್ಪ ಮುತ್ತುಲು ಮುತ್ತುಲು ಮುತ್ತುಳು ಒಂದು ಮುಟ್ಟುಳುದೆ ಮುತ್ತುಳು ಅತ್ತೆ. ಅಕ್ಕ ಮುತ್ತು ಮುತ್ತುಳು ಆ ಆ ಅಂದು ಆ. ಉಮ್ಮ ಉಮ್ಮ ಆ, ಆತ ಉಮ್ಮ ಎಂಚಿನ ಉಮ್ಮ ಮುತ್ತತ್ತ ಕಡಲ್ದ ದಿಕ್ಕುನ ಮುತ್ತು ಅವು ಕಾಯಿ ಕಾಯಿ ಅವು ಉಮ್ಮ ಮುತ್ತು ಎನ್ನ ಯಜಮಾನ್ದಿಗೆ ಮಾತ್ರ ಮಾತೆರೆ ಕೊರ್ನ ಆಪುಜಿ ಬೂರ್ನು ಆಂಡತ್ತೆ ಅವತ್ತು ಎನ್ನ ಶಿಷ್ಯರ ಮಕ್ಕಳನ್ನ ಪುದರ್ಗೆ ಏನ್ ಬಾರ ಇದು ಒರಿಯರಿಯನ ಅವಸ್ಥೆ ಪಂಡದ ಪ್ರಯೋಜನ ಏರ ಪೊಂಜ ಚಕ್ಕಡಿ ಚಾಂಪೆ ಹಾ, ಹಾ. ಐಪಾರ್ ದೂಜೆ ದರ್ಬುರ್ ಕಿಟ್ಟೆ ದರ್ಬುರ್ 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 ಕಿಟ್ಟೆ ಅವು ಎಂಚ ಅವು ಎಂಚ ಪೆಟ್ಟಿದ ಆತ ಬಿರ್ಸರ್ನಕುಲು ಹಾ. ಆಯ ಆಕೆನ್ನಂಡ ದರ್ಬುರ್ ಹೋಂಡೆ ಪೋಣುಂದೆಲ್ಲ ಹೋಂಡೆ ಪೆಟ್ಟು ಬೂರ್ ಅಂಕ. ಪೆಟ್ಟು ಬೂರ್ನ ದರ್ಬುರ್ ದರ್ಬುರ್ ಬುರ್ ಆಗ ಒಬ್ರು ಮಲ್ಲ ವಿಷಯನತ್ತು ಹಾ. ಓಯ ದರ್ಬುರ್ ದರ್ಬುರ್ ಹಾಕಿದ್ ಬರ್ಪುಂಡೆ ಹಾ, ಹಾ, ಹಾ. ಅಂಚಿನಕುಲು ಪುರ ಅಡ್ಯಾರ್ ಮಾಯಿಲೆ ನಾವೂರು ನಕ್ಕುರಿ ಪುರ ಎಂಚೆಂಚಿನ ಪೆಟ್ಟದಕ್ಲೇನು ಕೊರ್ನಯ್ಯನ ಮುಚ್ಚೂರು ಮೋನೆ ಮೋನೆ ಮುಚ್ಚೂರು ಮೋನೆ ಮೋನೆ ಮುಚ್ಚೂರು ಅಕ್ಕಿ ಮುಚ್ಚೂರು ಮೋನೆ ಅಕ್ಕಿ ಅವು ಎನ್ನ ಊರ ಆ ಆ ಅಂಜಾದ ಅವಳ ಅಲ್ಪದ ಏರ್ಲ ಪೆಟ್ಟದಕುಲು ಇಚ್ಚಿ ಇಚ್ಚಿ ಇಚ್ಚಿ. ಅಲ್ಪದಕುಲು ಪುರ ಎದ್ದೆ ಮನಸ್ಸು ಪೆಟ್ಟು ಕಡಮೆದ ಕಡಮೆದ ಪೆಟ್ಟು ಕಡಿಮೆ ದಾಕುಲು ಅತ್ತೆ ಯಾರು ಅಲ್ಪನೆ ಪುಣ ಎಂಕೆಲ್ಲ ಪೆಟ್ಟು ಕಡಿಮೆನಾ ಪೆಟ್ಟು ಕಡಿಮೆ ಅತ್ತು ಪೆಟ್ಟು ಪುರ ಒಂಚೂರು ಕಮ್ಮಿ ದಾಕುಲು ಇಪ್ಪುಣ ಅಂದ್. ಹಾ. ಪೆಟ್ಟು ಕಡಿಮೆ ದಾಕುಲು ಅತ್ತೆ ಪೆಟ್ಟು ದಾಕುಲು, ಪೆಟ್ಟು ಕಮ್ಮಿ ದಾಕುಲು. ಆ, ಒಂತಕ ಒಂತಕ ಅಂತ ಕಮ್ಮಿ ಪೆಟ್ಟು ಪುರ ಕಮ್ಮಿ ಹಾ, ಹಾ, ಅಲ್ಲ ಅಂಚ ಪುರ ಇತ್ತೆ ಪುರ ಕೆಲವು ಉಲ್ಲ ಮಾರ್ಯರೆ ಹಾ, ಪಕ್ಕಡೆ ನಮ್ಮ ಗುರುಮಠಟ್ಟು ಐಗುಲ ಮಠಟ್ಟು ಉಂಡತ್ತ ತಿನಿಯರಂದು ಬರ್ಪುಣವು ಕೆಲವು ಅದ ಅದ ಪೂರ ತಯಾರಾಪುಜೆ ಹಾ, ಹಾ. ಆದ ಸಾಯ್ಪುಣ ಐನು ಪೂರ ಪಾತೆರದ ಪ್ರಯೋಜನ ಇಜ್ಜಿ ಇಜ್ಜಿ ನಮ್ಮ ಇಲ್ಲದ ಬಗ್ಗೆ ಪಾತೆರ್ರ ಪೋಪುಣಂದಾಂಡ ಹಾ, ಭಾರಿ ವರ್ಷ ಎಂಕ ಮದಿಮೆನೆ ಆಯ್ಜಿ ಎಂಚ ಭಾರಿ ವರ್ಷ ಎಂಕ ಮದಿಮೆನೆ ಆಯ್ಜಿ ಹೌದಾ ಹೌದಾ ದಾನಂದ ಬಂಡ ಯಾನ ಗಡಿಟ್ಟಿತ್ತನತ್ತೆ ಆ ಆ ಪೊಕಾಡೆ ಒಂಜಿ ಪೊಣ್ಣನ ಜೀವನ ಆಳಮಲ್ಪುಣದಾಯ ಬಂಡದು ಮದಿಮೆ ಆಯ್ಜಿ ಆ ಆ ಗಡಿಡ್ದ ಬರ್ತದ ಗರಡಿನ ಕಟ್ಟದಾನಾಗ ಮುಲ್ಪ ಮಾತ ಊರ್ದಾಕುಲು ಪನಿಯಾರ ಸುರು ಮಲ್ದೆ ಎಂಚ ಎಂಚ ಎಂಕಪ್ಪ ಈ ಒಂಜಿ ಮದಿಮೆ ಅಲ ಆ ಎಂಕಪ್ಪ ಈ ಒಂಜಿ ಮದಿಮೆ ಅಲ ಆ ಆ ಯಾನಕಲ್ಡ ಪಂಡ ಮದಿಮೆ ಅವರ ಆವಲಿ ಅನ್ನ ಆ. ಎಂಕ ಮದಿಮೆದ ಬಗ್ಗೆ ದಾಲ ಅನುಭವ ಇಜ್ಜತ್ತೆ ಆ ಆ ಐಕ ಊರ್ದ ಹಿರಿಯಕ್ಕಲ್ ನಕಲು ಪುರ ಪಂಡೇರು ಆ. ಈ ದಾಲ ಪೋಡಿಯರ್ಚಿ ಎಂಕಪ್ಪ ನಿಕ್ಕ ದಾಲ ಅನುಭವ ಇಜ್ಜಿಂದು ಆ. ಈ ಮದಿಮೆ ಅಲ ಎಂಕಲು ಉಳ್ಳ ಬಂದೇರು ಅದ ಅದ ಎಂಚಿನ ಎಂಚಿನ ಅಂಚಾದ ಊರ್ದಕ್ಕಲ್ನ ಮಿತ್ತದ ಧೈರ್ಯಡೊಂಜಿ ಮದಿಮೆ ಆಯ್ದ್ರಿ ಆ ಆ ಮದಿಮೆ ಆದು ಹ್ಮ್ ಒಂಜೇ ವರ್ಷ ಆ ಆ ಎನ್ನ ಬುಡೆದ್ದಿತ್ತಿನಿ ಆ ಬುಡೆದ್ದಿ ತೀರಿ ಅಂತ ಹ ಹ ಬುಡೆದ್ದಿ ತೀರ್ನ ಅಣ್ಣಪ್ಪ ಪೊಕ್ಕಡೆ ನಂದು ಪೊಕ್ಕಡೆ ಏ, ಯಾನ್ ಅರಮನೆ ಹಿಡ್ದು ಬರ್ಪುಣೆ ಆ ಆ ಬತ್ತದು ಎಂಕ ಕುಡಂಜಿ ಕಾರ್ಯಕ್ರಮ ಪಂಚಾಯತಿಗೆ ಪಾರೆತ್ತದು ಆ ಆ ಎಂಕಲ್ನ ಗುವೆಲ್ದ ನೀರು ಒಯ್ಪಾರ ಅನ್ನದು ಬುಡೆದ್ದಿ ಪೋಯಿನಿ ಆ ಆ ಗುವೆಲ್ದ ಎದುರು ದಂಡಜ್ಜಿ ಆ ಆ ಬಲ್ಲ ಬಾರ್ದು ಒಯ್ತನ ಗೊತ್ತುಂಟು ಆ ಆ ಪುನಃ ನೀರು ಉಂಟು ಗುವೆಲ್ದು ಪುನಃ ನೀರು ನೀರು ಬೊಡೆದಿ ಬೊಡೆದಿ ಬುಡೆದ್ದಿ ಗುವೆ ಬುಡೆದ್ದಿನೇ ಪುನಃ ಅವೇ ಪುನಃ ಅವೇ ಅವೇ ಪುನಃ ಆ ಪುನಃನೆ ಮತ್ತೆ ಅವು ಪುನಃ ಬೂರ್ದಾಯಿ ಬೊಕ್ಕ ಪುನಃ ಆಯ್ನು ಆ ಸೈತ ಬೊಕ್ಕ ಪ್ರಚಾರ ಪುರ ಮಲ್ತೇರ ವಾಯನೆ ನೂಕುದು ವಾರ್ದು ನಾನು ಸಂಜೆ ಪುರ. ಸುತ್ತಿ ಇತ್ತುಂಡೆ ಅಂದು ಹೌದಾದ ಅಲ್ಪನ ಪಲ್ಲೆ ರಾಮಚಂದ್ರಗೆ ಅಪವಾದ ಬೈದುಂಡು ಎನ್ನಲೆಕ್ಕಂತ ಒಂಜಿ ಮನುಷ್ಯರಿಗೆ ಬರ್ಪಣ ಮಲ್ಲ ವಿಷಯನ ಆಂಡತೆ ಅಂಚ ಬುಡೆದ್ದಿಜ್ಜಲೆ ಆ. ಅಂದ ಆಲ್ ಪೋಣಗ ಒಂಜಿ ಪೊಣ್ಣು ಬಾಲೆನು ಪೆದ್ದುದು ಪೋತಾள் ಹಾ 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 ಆನಗ ಆನಾದಲ ಪೊಣ್ಣುಗು ಪೊಣ್ಣಾದಲ ಇಂದೆ ಈ ಕಿನ್ನಿ ಬಿರಲ್ಗು ಕುಂಟು ತುಂದುದು ಆ. ಪೇರ್ಗು ಮುರ್ಕಾವನು ಬಾಯಿಗೆ ದೀಪುನು ಪೇರ್ಗು ಮುರ್ಕಾವನು ಬಾಯಿಗೆ ದೀಪುನು ಏರ್ನ ಏರ್ನ ಆ ಬಾಲೆದ ಬಾಲೆದ ಆತ ಪೊರ್ಲುಡು ಸಾಂಕದ ಆ. ಇನಿಕಾಣಗ ಪದಿನೈನು ಪದಿನೈನರೆ ಪದಿನೈನು ಮುಕ್ಕಾಲು ಪದಿನಾಜಿ ಒಟ್ಟಿಗೆ ಆವೊಂದುಂಡು ಇತ್ತೆ ಪದ್ನಾಜ ಪದ್ನಾಜಿ ಆಂಡು ಆ. ಅಂಚ ಒಂಜಿ ಸಮಾಧಾನ ಎಂಜಿನ ಪಂಡ ಎನ್ನ ಪುದರ್ ಒರಿ ಪೆರ ಒಂಜಿ ಪೊಣ್ಣು ಬಾಲೆಲ್ಲ ಉಂಡತ್ತ ಆ. ಆನಾವಡು ಪೊನ್ನಾವಡಯ್ಯ ಆ. ಒಂಜಿ ಜೋಕುಲಿತ್ತನ್ನ ಆಂಡು ಅವು ಬೋಡು ಅವು ಬೊಕ್ಕ ಒಂಜಿ ಪನ್ನೊಡಿ ಹೂವ. ಆನು ಜೋಕುಲೆ ಸೈಪಿ ಕಾಲಗು ನುಪ್ಪು ಕೊರ್ಪ ಅಂದ್ ಮನ್ಪುಣ ವಾದ ಇರಲ್ಲ ಅಜ್ಜಿ ಪಂಡ ಬಾಯಿಗೊಂಜಿ ಒಟ್ಟು ನೀರು ಬಿಡೋರು ನನ್ನ ಪೊಣ್ಣು ಜೋಕುಲೆ ತಂದೆ ಆನು ಜೋಕುಲೆ ಕೊಡ್ರುವ ಅಂದ್ ಮನ್ಪುಣ ಊರದ ಇರ ನನ್ನ ದೀವೊಳ್ಳೆ ಕಜ್ಜಿ ಆ ಹಾ ಇತನೆಟ್ಟದ ವಿಷಯ ಬೇತ ನನ್ನ ದೀಟ್ರಲೆ ಕಜ್ಜಿ ಆ. ಅಂಚಾದಿತ್ತ ಪೊನ್ನುಲ್ಲ ವೈಟ್ಲ ಕಮ್ಮಿಂದ ದಾಲಜ್ಜಿ ಅನ್ ಆನುಲೆಗು ಸರಿ ಸಮಾನವಾದ ಪೊನ್ನುಲ್ಲ ಉಲ್ಲ ಉಲ್ಲೆ ಉಲ್ಲ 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 ಅಂಚಾದ ಅಲೆಗಳ ಬೋರ್ಡ್ ಬೋರ್ಡ್ ಅಪ್ಪನಂಚಿತ್ನ ವಿದ್ಯೆನ ಕಲ್ಪಾದೆ ಹ್ಮ್ ಎಂಕ್ ನನ್ನ ಜೀವನದ ಒಂಜೇ ಆಸೆ ಒವ್ವ ಎನ್ನೊಂಜಿ ಪೊಣ್ಣು ಬಾಲೆದ ಒಂಜಿ ಎಡ್ಡ ಬೇಲೆ ಒಂಜಿ ಪೊರ್ಲುಡೆ ಎನ್ನ ಕಣ್ಣೆದುರ್ದ ಅದು ಪೋಯ್ತಿರ್ಲ ಆ, ಬೊಕ್ಕ ನಮ್ಮ ರಾಮಕೃಷ್ಣ ಬಣ್ಣದ ಕಾಶಿಗ ರಾಮೇಶ್ವರಗ ಪೋದು ಆ, ನಮ್ಮ ಬೇಲೆ ಒಂಜಿ ಮುಗಿತ್ತುರ್ನ ಆ, ಅಂಚ ಅಂಚ ಬೈಕಲ ಯಾನ್ ಪನ್ನುಡ ಆ. ಬರೆಪ್ಪುನಕುಲು ಉಂಡತಿ ಆ. ಸುರುಕಾಕುಲು ಸರಿ ಬರೆ ಅವು ಬರಿ ಅವು ಬರಿ ಬರೆಪ್ಪುನಕುಲು ಮುಂದೋಡು ಸರಿ ಬರೆ ನಾನು ಸರಿ ಆಪು ಏರು ಬರಿ ಗೋಡೆ ಏರು ಬರಿ ಗೋಡೆ ಏರು ಬರಿ ಗೋಡೆ ಏರು ಬರಿ ಏರು ಬರಿ ಗೋಡೆ ಎನ್ನ ಅಮ್ಮೇರು ಬತ್ತಿತ್ತೇರು ಬರೆ ಇಡೇ ಇಡೇ ಇದಾಗ ಎನ್ನ ಅಮ್ಮೇರು ಬರದಾನೆ ಎನ್ನ ಅಮ್ಮೇರ ಕುಟುಂಬನೇ ನಿಖಲ ನಿಖಲ ಕುಟುಂಬದ ಹಾ ಆಯ್ ಹಾ ಹಾ ಎನ್ನ ಅಮ್ಮೆ ಮಾತ್ರ ಲೋಕದಮ್ಮೆ ಹಾ. ಲೋಕದಮ್ಮೆ ಬ್ರಹ್ಮ ಬೇರತ್ತಿ ಅರೆಗ್ಲಮ್ಮೆ ಅರೆಗ್ಲಮ್ಮೆ ಅರೆಗಳ ಮಾತಾರೆ ಅರೆ ಅರೆ. ಆಂಡತ್ತ ತೂಕ ಬ್ರಹ್ಮದೇವರು ನಮ್ಮ ಮುಂದೊಡಿ ಇಂಚ ಬರುತ್ತೆ. ಉಂದು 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 ಪೊನ್ನು ಪೊನ್ನು. ಎನ್ನ ಮಗಳು ತಾನೆ. ಎಂಕುಲು ತೂತು ನೋಡಿಜ್ಜಿ. ಈರು ತೂವನ್ನೆಡ್ದಾರ ಅಲ್ಲಿ ನನ್ನೆಲ್ಲ ಅಂಚೆನೆ ಉಳ್ಳೋಳು. ಎಂಜ? ಈರು ತೂಪುಂಡಾಗಿ ಎನ್ನ ಮಗಳೇನು? ಮತ್ತೆ ಈತ ಪುಡ್ಕೆನ ಪುಡ್ಕೆನದ. ಹುಡುಕೇನೆ ಹುಡುಕೇನೆ ಪ್ರಾಯ ಆಗ್ತದೆ. ಅಲ್ಲಿ ಏನು ಪೆಟ್ಟದಾಲ ಮಗಳು ಗೊತ್ತುಂಡ? ಪೆಟ್ಟು ಪೆಟ್ಟು ದಾಲ ಮದ್ಮೆದ ಅಂದಾಜುಂಡ? ಮದುವೆದ ಅಂದಾಜು ಉಂಡು ಸ್ವಾಮಿ, ಸರಿಯಾಯಿನ ಹುಡುಗೆ ಆನು ತಿಕ್ಕೀಜಿ. ಎಂಚಂದರೆ? ಓ. ಎಂಚಂದರೆ? ಈರೇಗ ಅಂದಾಜಿ ತೊಂದರೆ ಇಜ್ಜಿ, ಮಂಡೆಡ್ದಾಲ ಇದ್ದತ್ತೆ ಪೂರ ತಾಳೊಂದು ಬೈದು ನನವಡೆಗು. ಎಂಕತ್ತಿ ಕತ್ತಿ? ನಾನು ಕೊರ್ಪುಣೆ ಕತ್ತ ಸ್ವಾಮಿ. ಈರಿಡ ಇಪ್ಪುಣಂಚಿತ್ನ ಪ್ರತಿಭೆ ಮಲ್ಲ, ಈರು ಕುಲ್ಲುದಿನ ಜಾಗೆ ಮಲ್ಲ. ಆಂಡ ಎಂಕ್ ನಿದ್ರೆ ಕಜ್ಜರ್ ನಕುಲು ಗೊಡ್ಸಿ. ದಾನೆ ದಾನೆ? ನಿಕ್ಲೆನ ಕಾತದ್ದು ಎನ್ನ ಬಿಡಜ್ಜಿ ನಿದ್ರೆ ಕಜ್ಜರ್ನ ಯಾ ನಾನ ಆ ಈರ್ನ ಬಿಡಜ್ಜಿಲ್ಲ ನಿದ್ರೆ ಕಜ್ಜರ್ನ ಯಾವ ಅಂಚೆ ಅದನ್ನ ನಿದ್ರೆ ಕಜ್ಜರ್ ನಕಲೆ ಕೊರ್ಪಿ. ಬಾಕಿ. ತಾಳೆ ಮಗ. ಕೈ ಮುಗಿತಂದಿಲ್ಲ. ಎಟ್ಟಾವಡು ಮಗ. ಗುರುಭ್ಯೋ ನಮಃ. ಆವು ಮಗ. ದಯ ಗೊತ್ತುಂಡೆ. ದಾಯ ಮಗ. ಇರು ಗುರುಕುಲತೆ. ಗುರುಕುಲ ಅಂದ ಅಂಡ ಅಮ್ಮೆಂದು ಪಂಡಂದ ಅವು ಮಾತೆಕ್ಕಲ ನಮಸ್ಕಾರ ಬತ್ತಲೆ ಕಣ. ಲೆಕ್ಕನೆ. ಹಾ. ಯಾನಿಟ ಬತ್ತಿದ್ದ ಗೊತ್ತುಂಡೆ. ಏರೇ ಗೊತ್ತು? ಅಯ್ಯೋ ತರನೆ ತಕ್ಕ ಅಯ್ಯ. ಪಿದಡಿದೆ ಯಾನ್ಲ ಬಿದಾಡ್ದೆ. ಎರ್ಮೆ ಅತ್ಯ ಒಂಜಿ ಹೆಮ್ಮೆ. ಹೆಮ್ಮೆ. ಆಹಾ ಹಾ. ದಾಯವನ್ನ ಅಲ್ಲ ಅಪ್ಪೆಲ್ಲ ಅಂತೀನಿ. ಎಂಚ? ಭಾರಿ ಭಾರತ ನಾಟ್ಯ ಅಲ್ಲ ಅಪ್ಪೆಲ್ಲ ಒಂಜಿ ಭಾರತ ನಾಟ್ಯ. ಆರ್ ಅಲ್ಪಣ ನಾಟ್ಯ ಮಲ್ತೊಂದಿತ್ತೇರಾ? ಏತು ವರ್ಷ ದುಂಬು? ಏತು ವರ್ಷ ದುಂಬು? ಏತು ದಿಂಜ ವರ್ಷ ಆತೀಜಿ ಸೈತಿ ಬೊಕ್ಕ ಸೈಪುನೆಟ್ಟ ಅವೆರ್ದು ಬೊಕ್ಕ ಈರ್ ಮದಿಮೆಯೇನ? ಅತ್ತಪ್ಪ. ಬೊಕ್ಕ? ಅವೆ ಈ ನಲಿಪುನ ಅವಿಯ. ಅವೇ ಭರತನಾಟ್ಯ. ಆಮೇಲೆ ವಾ. ಕುಡೋರ ಕೈ ಮುಗಿತ. ಏತ ಸರ್ತಿ ಮುಗ್ಗಿವ ಅವೇ ಅಮ್ಮೆ ಅವೇ ಕೈ. ಆಂಡಲ ಮುಗೀತ. ಹಾ ಮಲ್ಲೇಜ್. ಆಮೇಲೆ ವಾ. ಏನನ್ನು ಸರಿಯಾದ ತೂಲಿಗೆ ತಾನೇ ನಾನು ಎಂಚ ಬೈದೀನಿ. ಈ ಎಂಕ ಪೊಣ್ಣ ಲೆಕ್ಕ ತೋಜುವ ಮಾರ. ಹಾ ಬೊಕ್ಕ ಬಾಕಿ ದಕ್ಲೆಗ್ ಅಂಚತ್ತು ಬೊಕ್ಕ ಎಂಚ ತೋಜುವ ಎನ್ನು ಒಂದ ಯಾನ್ ಇಂಚಿನ ಪನ್ಪುನ ಮಗ. ಅಂಚತ್ತಿ. ಬೊಕ್ಕ ಏನ ತುತ್ತೈತ ತೂಲಿಗೆ. ಆ ತುತ್ತಾಯ್ತ ನಿನ್ನ ಮೇಯ್ಕ್ ಒಪ್ಪು ಲೆಕ್ಕನೆ ಉಂಡು. ಆತೆ. ಅನ್ನು ಮಗ. ಒಂದು ಪುರ ಏರ್ದೆತ್ತು ಕೊಡ್ತೀನಿ. ಒಂದು ಪುರ್ರ ನಾಮ. ನಮ್ಮ ಬಂಡ ಯಾನು ಈರೇ. ಯಾನೆ ಒಂದು ಏರ್ ಮಲ್ಪದ್ ಬಾರ್ದಿನಿ. ಯಾನೆ ಈರೇ. ಯಾನೇನ ಹಂಗ ಉಲ್ಲ ನಾನು. ಇರ್ತಾನತೆ. ಹಾ. ಇಂದೇ ಓ. ಯಾನು ಈತ ಪುರ ಪಾಡೊಂದು ಹಾ. ಯಾನು ಪಿದಾಡ್ತೀನಾತ. ಪಿದಾಡ್ತೀನಿ. ಹಾ. ಹೌದಾ? ಪಾಡ್ದು ಪಿದಾಡ್ನಿ. ಪಾಡ್ದು ಪಿದಾಡ್ತೀನಿ. ಅಂದು ಓಲ್ ಪಾಡ್ದು ಪಿದಾಡ್ನಿ. ಅವತ್ತಿ ತುತ್ತಾಯ್ತ ಬಂಗಾರ ಪುರ ಪಾಡ್ದು ಹಾ. ಪಿದಾಡ್ನಿ ಯಾನು. ದೂರ ಬಿದಾಡ್ನಿ. ದೇವಸ್ಥಾನ ದೇವಸ್ಥಾನ. ಹಾ. ದೇವಸ್ಥಾನ. ದೇವಸ್ಥಾನಕ್ಕೆ ಮಾತೆರ್ಲ ದಾಯ ಪೋಪೇರು. ಅಯ್ಯ ತೆರಿನಕುಲು ಬಂತನ. ದಾದಂದು ಕತ್ತೆ ಕೊರ್ನ ಪಲ್ಲಡು ಗುಲ್ಲಂದು ಪಣ್ಣು ಕೊರ್ನ ಇಲ್ಲಾಲ್ ಗುಲ್ಲಾಯಲುಂದು. ತಾಯಿಗೆ ನೆರ್ಪುನಿತ್ತ. ಪಣ್ಣುಲ ಪುರ ತಿರ್ಕರವಲ್ಲಿ. ಏನ್ ತಿರ್- ಇಲ್ಲಾಲ್ ಬಿದಾಯಿ ಬೋಂಡ ತಾನೇ ಅವು. ದಾದಾವು ಜವಾನಿಯರು ಪುರ ಅಲ್ಪ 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 ಉಂತು ನಿಪ್ಪೇರು ಗೊತ್ತುಂಡ. ಅಪ್ಪನ ದೇವಸ್ಥಾನಕ್ಕೆ ಪೋಪುನನೆ ತಪ್ಪ. ದೇವಸ್ಥಾನಕ್ಕೆ ಪೋಪುಣ ತಪ್ಪತ್ತು. ಬೊಕ್ಕ? ದೇವೇರ್ನ ಬಗ್ಗೆ ಗೌರವ ಭಾವನೆ ಇಪ್ಪುಣವು ತಪ್ಪತ್ತು. ಹಾ. ದೇವರಿಗೆ ಇಲ್ಲಲ್ಲ ಕುಲ್ಲುದು ಕೈ ಮುಗ್ಗಲಿ ದೇವಸ್ಥಾನಕ್ಕೆ ಪೋಡುಂದಾಲೆ. ಇಲ್ಲಾಡಿ ನಾನು ಏಪಲ ಮಲ್ಪುಜನ ಭಜನೆ. ಬೊಕ್ಕ ಭಜನೆ ಮಲ್ಪ ಭಜನೆ ಕೇಂದ್ರ ಅಲ್ಲ. ಕೇಂದರತೆ. ಹಾ. ಅವೇ ಇನಿ ಬ್ರಹ್ಮಕಲಶ ಅಲ್ಪ. ಓಲು ಮುಲ್ಪನೆ ಅಂದ ಸಂಘ ಬೆಟ್ಟುಡು. ಬ್ರಹ್ಮಕಲಶ ಕಂಡ ಈ ಪೋಪುಣ್ಣೆ ಒಡ್ಚಿ. ದಾಯಗೆ ಅಲ್ಪಂತೂ ಜವನಿಯರು ಸ್ವಸಹಾಯಕಿಯರು ಉಳ್ಳೇರು. ಅಲ್ಪ ಮಹಿಳಾ ಮಂಡಳಿ ಉಂಡು. ಹಾ? ಹಾ. ಅಕುಲಿಪ್ಪೇರ್ ಮಾರ ಇದು ಸ್ವಯಂ ಸೇವಕಿಯರು ಸುಮಾರು ಜನ ಉಳ್ಳೇರು. ಅಂದ. ಪೊಕ್ಕಾಡಿ ಎನ್ನ ಮಗಲು ಎನ್ನ ಲೆಕ್ಕನೆ ಬಾರಿ ಪೊರ್ಲುಲ. ಹಾ, ಹಾ. ಪೊಕ್ಕಾಡಿ ಎಲ್ಲೆ ದಾಳ ಪೊಕ್ಕಾಡಿ ಎಂಕ್ ದಾದಾನ ಎಂಕ್ ಪ್ರಾಯದ ಪೊಣ್ಣು ಜೋಕುಲು ಇಲ್ಲಲ್ಲ ಇರ್ತ ಕಡಪುಣ್ಣ ನಾ ಮಂಡೇ ಚಾಪುನ. ಈಗಿರ್ನ ಮಗಲ ಮಿತ್ತ ನಂಬಿಕೆ ಇಜ್ಜ. ಮಗಲ್ನ ಬಗ್ಗೆ ನಂಬಿಕೆ ಉಂಡು ಮಗ ಅಂಡ ಪ್ರಾಯದ ನಂಬಿಕೆ ಇಜ್ಜತ್ತ. ಎಂಕ್ ನಂಬಿಕೆ ಉಂಡತ್ತ. ನಿಕ್ ಪ್ರಾಯದ ನಂಬಿಕೆ ಉಂಡಾ. ಉಂಡು. ಹಾ ಇತ್ತು ನಾನು. ಅಮ್ಮೆರೆ. ವಾ. ಎನ್ನ ಒಂಜೇ ಒಂಜಿ ಪಾತೆರ. ಎಂಚ? ಎನ್ನ ಉಡಲ್ದ ಆಸೆ ಅವು. ಒವ್ವು? ಅವೇ ದೇವಸ್ಥಾನಕ್ಕೆ ಪೋಡು ಉಂದು. ನಮಗ ಹ್ಮ್. ಎಲ್ಲಿದ್ದು ಇದ ಮುಟ್ಟಲ್ಲ. ಹಾ. ನೀ ಪನ್ನೆನ ಆಪುಜಿ ಇಜ್ಜಿಂದು ಬಂತನೆ ಆಯ್ತು. ಆಹಾ. ಈ ಕಣ್ಣಿಗೆ ತೋಜಾಯಿನೇನು ಬೊಡ್ಸಿಂದು ಬಂತನೆ ಆಯ್ತು. ಅಂದು. ದತ್ತು ಕೊರ್ತೆ. ಹಾ. ಅಮ್ಮೆ ಆತ ಮೋಕೆಡು ಸಾಂಕದೆ ಪನ್ಪುಣಂಚಿತ್ನ ವಿಶ್ವಾಸ ನಿಕ್ಕ ಉಂಡುಂದಾಂಡ. ಹ್ಮ್. ಅಮ್ಮನ ಮರ್ಯಾದೆ ಒರಿಪೋಡು ಪನ್ಪುಣಂಚಿತ್ನ ಧೈರ್ಯ ಉಂಡುಂದಾಂಡ. ಆ. ನಿನ್ನ ಮಿತ್ತ ನಂಬಿಕೆಡಿ ಆನ ನಿನ್ನನ್ನು ದೇವಸ್ಥಾನ ಕಡಪುಡ್ಬೆ. ಆ. ಪೋಯಿನಂಚಿತ್ನ ಈ ಮುಡ್ತಿನಂಚಿತ್ನ ಪೂ ಬಾಡನ್ ಲೆಕ್ಕ ಪಿರ ಇಲ್ಲಗ ಬರ್ಪುಣ ಆರಬಾರೋ ನಿಕ್ಕ ಸೇರ್ ನಾವು. ಯಾನು ದೈವನ ನೆಟ ಉಂತೊಂದಿನಿ. ಅಂಚತ್ತು. ಬೊಕ ಆರವಾರ. ಇತ್ತ ದೈವಲೆಗ್ ಪನ್ಪುಣವಾನ್ಲ ಮಲ್ಲೆಜ್ಜಿ ಪೊಣ್ಣು ಜೋಕುಲೆಗ್ ಆನಮನೆ ಪಂಡದು ಕಡಪುಡು ಆಪುಂಡು. ಅಂದೆ. ದಾಯ ಪಂಡ ನಮನ ಜಾಗೃತ ಏತು ಇತ್ತಂಡಲ ಯಾವುಜಿ ಮಗ ಆಂಡಲ. ಪೊಣ್ಣನ ಜೀವನ ಪಂಡ ಎಂಚ ಪನು? ಎಂಚ? ಒಂಜಿ ನೂಲ್ದ ಮಿತ್ತು ನಡತ್ತ ಲೆಕ್ಕ. ಒಂಜಿ ಚೂರು ಮೆಯ್ಯೇ ಮಾಲೋಡುಂದಿಜ್ಜಿ. ನೂಲು ಅಂಚಿಂಚಿ ಅಲ್ಗಂಡಲ ಯಾವುಂಡು ಗಾಲಿಗೆ ಪೂರ್ಣ ಪೊಣ್ಣೆ. ಅತೆ. ಅಂಚಾದು ಬನ್ನಿ ಜಾಗೃತೆ ಪೋದು. ಆಯ್ನಾತ್ ಬೇಗ ಬಲ. ಆವು. ಬಯ್ಯರ್ ದುಂಬು ಬರೋಡು ಅವ. ಆವ. ನನ್ನ ಪ್ರಸಾದ ಕೊರ್ಪೇರ್ ಪಂಡದ ಅನ್ನ ಸಂತರ್ಪಣೆಗೆ ಪೂರ ಕಾತುಂತೋರ್ಚಿ. ಇಜ್ಜಪ್ಪ. ಅವ. ಯಾನಂಚಿನ ಸಂತೆ ದಿಕ್ಕುದು. ಸಂತೆ ತಿರ್ಗುನ ಸಂತೆಗೆ ಪೂರ ಪೋರ್ಚಿ. ಇಜ್ಜಿ, ದೇವಸ್ಥಾನಕ್ಕೆ ಮಾತ್ರ. ಅವ ಅವ. ಪರಕೆ ಬಾರ್ದು. ಬರ್ಪುಣೆ. ಆವ. ಏತು ಮೋಕಿದ ಅಮ್ಮೇರೆನ್ನ. ಅಮ್ಮೇರಿ ಎದ್ದೆ. ಯಾನ ಪಂಡಿಲಕ್ಕೆ ಏತು ಪೊರ್ಲುಡು ಕೇನ್ವೇರು. ಬೊಕ? ಅವ ಜಾಗೃತೆ ಪೋದು ಬಲ ಅನ್ನ ಮಾತ್ರ ಒಂಜಿ. ದಾದೆ? ಅಲ್ಪ ಸಂತೆಡ್ ತಿರ್ಗನಾಗ ಪಾಡ್ದನ ತುತ್ತೈತ ತೂವಲ್ಲ ಅವ. ಆವ ಆವ. ಆಯ್ನಾತ ಕೇಸರಿ ತುತ್ತೈತ ಇತ್ತನಕಲ್ದಾನೆ ಪಾತೆ. ಸರಿ. ಅತ್ತೈತೆ ಉಂಡೆ. ಹಾ, ಹೋದ್ವಾ? ಹೋದ್ವಾ. ಹೋದ ಹೋದ ಅಲ್ಲತ್ತಾ? ಒಂಜ ಒಂಜ. ನನ್ನ ಜೊತೆ ನಾನು ಇದ್ರೆ ಅರ್ಪಣ. ಹೌದೇನೆ ಹೌದೇನೆ. ಬಾಲೆ ಜಾತ್ರೆ ವಿಧಾನ. ಉರ್ತಿ ಉರ್ತಿ. ಯಾನ್ಲ ಬೋತ್ವತ್ತ? ಓ. ಯಾನ್ಲ ಬೋತ್ವತ್ತ? ಇದು ಗೋತ್ವಾರೆ ಮೂಳು ಮುಗ್ಯಾಡತ್ತ. ಹಾ ಹಾ. ಮೂಳು ಮುಗ್ಯಾಡತ್ತ ಅಂಚಾದು ಇರನ್ನು ಕಡೆ ಪುಟ್ನ ಬಡ್ಚಿ ಇರು ಪೋಂಡ ಅಂದ್ ಅಂಡ ಒಂಜಿ ವಿಶ್ವಾಸ ಉಂಡು ಎನ್ನ ಮಗಳ ಆಯ್ನಿರ್ದಾರ ಆಲ ಆಲ್ನ ಮರ್ಯಾದೆಗೆ ದಾಲ ಆಲ್ದಾರ್ ಕೊಣರ ತೂಕ ಬರುವಳು ಬರಂದೆಪ್ಪಾಯಲು ಅತ್ತಿ ಜಲ್ ನನ್ನ ಕೊಡ್ತಾನಗೆ ಆನೆ ಬಿದ್ದಾನೆ. ಪದವು ಬದಾತನ ಪರ ಪರ ಕೊಜತಿಲ್ಲ ಅವರನ್ನು ಮುಡುಗುಲು ಬೆಳಿಬೋನೆ ತವರೊಂಡು ಪರು ಪನ ಬೆಳಿಬೋನೆ. ಬೆಡಿಬೋನೆ. ಪದವು ದಾದಿಡು ಪರ್ಪಲ ಖುಷಿಲ್ಲ ಸದನನು ಬುಡುಗುಲ ಬೆಡಿಮೋನೆ ಸದನನು ಬುಡುಗುಲ ಬೆಡಿಮೋನೆ ಪುದರ್ನು ಪಡೆ ಒಂಡೆ ಕುಡಿಮೋನೆ ಪದರ್ನ ಪಡೆ ಒಂಡೆ ಕುಡಿಮೋನೆ ಮರಳಿನ ಮನಮನಲಾಲೆ ಪದವು ದವಾದನ ಪುತ್ತೂಲ ಬಲ ಬಲ ಸದನನು ಬರುಜಲ ಬೆಡಿಮೋರೆ. ಅಣ್ಣ ಅಣ್ಣ ಲಗ್ಯಾ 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 ಈ ಎಂಗ್ಲೆ ಬರ್ರ ಬಂದು ಈ ಜತ್ತ ನಾಡ. ಒಂಚೂರು ಜೆಪ್ಪೆ ಮೇರೆ ಬುಕ್ಕ ಲಕ್ಕದ ಬಾತೇರಿ. ಹಾ, ಶುರುವಾಡು ಬೇಗ ಶುರುವಾವಡೆ. ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ನಿಗ್ಲೇಗ ಹತ್ತು ಬಾರಿ ಈಗ ನಮಸ್ಕಾರ. ಎಂಕ? ಕೈಯರಿಗೆ ನಮ್ಮಗ. ಆಂಡು ಬತ್ತಂಡು ಬತ್ತಂಡು. ಒಂಜಿ ನಮಸ್ಕಾರ ಧರ್ಮಗು ದಿಕ್ಕುನ ಮಂಡ ನಮಸ್ಕಾರ ಮೇಲೆ. ಹಾ. ಐನು ಕೊರಿಯರ್ನ ದುಂಬು ಬಿರ ತೂಪು ನೀರು ನನ್ನ ಗೆತೊಂಡ ಕೊರುವರ. ಎಂಜ? ಗೆತೊಂಡ ಕೊರುವರ. ಓವೇನೆ ಓವೇನೆ? ಓವೇನ್ ಮಾತ ದೆತೊಂಡ್ ಬಾರಿ. ಯಾನು ಗೆತ್ತೋ ನಿಜ ನಿಜ. ಇರು ಗೆತೊಂಡ್ರೆ ಕೊರಿಯರ್ ಎಂಕಲ್ದ ಬೋಡೆ. ಎಂಕಲ ಕೊರ್ಪುಣ್ಣ ಇಜ್ಜ. ಹೌದಾನೆ ಹೌದಾನೆ. ನಾನುಂಡು ಎಂಕಲ ಇದ್ದಿ. ಉಂಡು ನಿನ್ನ. ಜನ ಯಾರು ಗೊತ್ತಾಡಿ? ಇಜ್ಜಿ ಇಜ್ಜಿ. ಮೋನಿ. ಮೋನೆ ಮೋನೆ ವಾ ಮೋನೆ? ಮೋನಿ ಬೆಡಿ ಮೋನಿ. ಪಕ್ಕಿ ಮೋನೆ ಮೋನೆ? ಪಕ್ಕಿ ಮೋನೆ ಅತ್ತು, ಬೆಡಿ ಮೋನಿ. ಬೇಡಿ ಮೋನೆ ಅವೆಂಜ ಬೇಡಿ ಮೋನೆ? ಬೆಡಿ ಮೋನಿ ಮಂಡ ದುಂಬು ಎನ್ನ ಏಪತ್ತು ಉಂಡಲ ಪುಗೆಲ್di ಬೆಡಿ ತತ್ತೊಂದು ಜಾನಿಗೆ. ಪಂಡ ಪಂಡ. ಭಯಂಕರ ಬೋಂಟೆ ದೇರನಿಟ್ಟು ಭಯಂಕರ ನಮ್ಮ. ಅಂಚ ಬೆಡಿ ಬತ್ತು ಮೋನೆ. ಅಂಚ ಬೆಡಿ ಬತ್ತುನ ಮೋನೆ, ಬೆಡಿ ಮೋನೆ. ಕುಲ್ಲುದು ಬಾತೆರ್ನ ಕೇಂದ್ರ. ಇಜ್ಜಿ, ಎದುರು. ಕುಲ್ಲುದು ಬಾತೆರ್ನ ಕೇನುಜ. ಕೇನುಜಿ. ಒಗೈರು ಕುಲ್ಲುದ್ರದೆ ಉಂತೊಲ್ಲಿ. ಅವು ಎಂಕೊಂದು ಮುಟ್ಟೋಣ. ಹಾ ಹಾ. ಉಂತೊಂದು ಬಾತೆರ್. ಉಂಟೊಂದು ಮಾತ್ರ. ಇಂಜಿನ ಎನ್ನ ಬಲಿ ಪಿದಾಡ್ನೇನ. ಆ, ಆ. ಮೋನೆ. ಮೋನೆ ಮೋನೆ. ಬೆಡಿ ಮೋನೆ. ಬೆಡಿ ಮೋನೆ. ಆ. ಆ, ಆ. ಮೋನಪ್ಪೆನ್ ಪುದರೆನ್ನ. ಆ, എന്നവന് എന്നവന്? ಮೋನಪ್ಪೆ. ಮೋನಪ್ಪೆ. ಆ. ಆ, ಆ, ಮಾತ ಸೇರಿದು ಮೋನೆ ಮಲ್ತೀರಿ. ಆ, ಆ. ಏನು ತುಂಬ ಬೋಂಟೆ ದೇರಿನಟ್ಟು ಭಯಂಕರಗೆ. ದುಂಬ ದುಂಬ. ಅಂಚ. ಏ ಮೋನ ಮೋನ, ಆ ಮುಂಡು ತಿರ್ತು ಬಿಡ್ಲ. ಏ? ಮುಂಡು ತಿರ್ತು ಬಿಡ್ಲ. ಈರೆ ಗೊಂಜಿ ಬೇಜಾರ್ದಾಯ ಅವರು. ಹೇ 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 ಹೇ, ಹೇ. ನನ್ನೆಲ್ಲ ತಿರ್ತು. ತಿರ್ತು ಬಿಡು ಬಣ್ಣ ತಿರ್ತು ಗಿಚ್ಚದಕ್ಕೆ ಬಣ್ಣ. ನನ್ನೆಲ್ಲ ತಿರ್ತು ಬಾಡೋಣ ಹಿಂದೆ ಬಾಟೆ ಹೋಯ್ಜ ಕುಡಲ ತಿರ್ತು ಬಾಡ. ನನ್ನಲ್ಲ ತಿರ್ತು ಬಾಡ, ತಿರ್ತು ಬಾಡ. ವಿಪ್ಪಾಡೆ ವಿಪ್ಪಾಡೆ. ಸಮಾಧಾನ ಆಂಡ? ಆ, ಆ. ಆಂಡ. ಅಂಚತ್ತು ಮೋನ. ಓಕೆ, ಇಂಚ. ಮಿತ್ತು ಕಡದು ತಿರ್ತು ಬಿಡ್ಲ ಬಿಡ್ಲ. ಅಪ್ಪ ಇತ್ತೆ ತಿರ್ತು ಬಾಡ, ನೀರು ಕೊಂಡು ತೋರ್ಪುನು. ಇಪ್ಪಡ ಇಪ್ಪಡ. ಇತ್ತ ನಾನು ತೂತೊಣ್ಣು ಇನಿ. ಅವು ನಿನ್ನ ಅತ್ತ ಅತ್ತ ಅತ್ತ. ಅಣ್ಣ, ಮುಂಡು ಕೊರ್ಲಿ ಕೊರ್ಮೆಣ್ಣ ಬಾಲೆ, ಮುಂಡು ಕೊರು ಕೊರು, ಮುಂಡು ಕೊರು. ಬರ್ಚಂದ ಕೋನ ಇಲ್ಲಡೆ ಕೋನ ಇಲ್ಲಡೆ ಕೋನ. ಇಲ್ಲದೆ ಕೊಂಡು ಪೆರಿಯಾರುವೆ, ಕೊರು. ಅಯಲ ದಕ್ಕಿಯೇನೆ ಅಕ್ಕಿಯೇನೆ. ದಕ್ಕಂದೆ ಎಂಕಲ್ನ ಜವನಿ ದಕ್ಕಂದೆ ಕುಲ್ವೆ ನಡೈತೆ ಒಂದೇ ಪೊರ್ತಾವ್ರಿ ಎಂಜೆಂಜಿನ ದಕ್ಕುನಾಕು ಮಾತ ಬರ್ಪೇರ್ ತುಳಿ. ಅಯ್ಯೋ ದೇವರನೇ. ಹಾ ಹಾ, ಇತ್ತೆಲ್ಲ. ಆ ಎಂಜಿನ ಬಣ್ಣೊಂದಿತ್ತೆ ಮೋನಿ. ಮೋನೆ ಬೇಡಿ ಬೇಡಿ ಟೀತನ. ಏನು ತುಂಬ ಭಯಂಕರ ಬೋಂಟೆಗೆ. ಓಲಾ ಓಲಾ. ಬೋಂಟೆ ಓಲ್ ದೇರ್ರಿ ಅಪ್ಪನ ಬೆಂದಿರ್ದಲ್ಪ ಬೋಂಟೆ ದೇರ್ರಿ ಅಪ್ಪನ. ಇಜ್ಜಿ ಇಜ್ಜಿ. ಕಾಡಿಡು. ಕಾಡು ಕಾಡು. ಇತ್ತೆ ಬುಕ್ಕ ಕಾಡಿನ ಮಾತ ಸೇರ್ದು ಉಳಾಯಿ ಪಾಡೊಂದಾತೀನಿ. ಹಾ ಹಾ. ಬೋಂಟೆಗೆ ಒಂದೊಂಜಿ ಎರಡು ಸರ್ತಿ ಪೋನಾಗ ಸೋಂಟೆ ಇಡ್ಪಾಡಿ ರಂಚಾಯಿನ ಬುಡಿಯೆ. ಹಾ ಹಾ. ಇತ್ತೆ ಬೆಡಿ ಮೋನೆ ಪೋದು ಕುಡಿ ಮೋನೆ ಐನೆ. ಎಂಜ ಎಂಜ? ಕುಡಿ ಮೋನಿ. ಹೌದೇ, ಕುಡಿ. ಏನು ಸತ್ಯ ಪನ್ಪೆಣ್ಣ ಏನ್ ಮತ ಇಂಚ ಈತ್ ಬರೊಂದು ಇಜ್ಜಾಂಡಿ. ಬಕ್ಕ ಬಕ್ಕ ಬಕ್ಕ. ಏನ್ ಮತ್ತೊಂಜಿ ಚೂರು ಲೆಕ್ಕದ ಬರ್ದು ಎಣ್ಣಾತೆಗೆ ಪೋದು ಮಣಿಪಂದೆ ಜೆತ್ತೊಂದು ಇತ್ತಿನ ನರಮಾಣಿ. ಹಾ ಹಾ. ಏನೋ ನೀತು ಬರ್ಪುಲೆಕ್ಕ ಮಲ್ತಿನೇರು ಗೊತ್ತುಂಡಿ. ಏರಿಯಾ ಏರಿಯಾ. ಇಂದೇ ಆ ಜನ ಬೊಲ್ದು ಬಾಟ್ರಿ. ಏರೆ ಏರೆ? ಬೊಲ್ದು ಬಾಟ್ರಿ ಅರೆ, ಅವು ಚೋಳಿ ಜೇರ ಇನ್ನು ಎಕ್ಕಲದ ಲೆಕ್ಕೊಳ್ಳಿರಿ ತ್ಯಾಜ. ಆ, ಆ, ಈ ಈಜಿಪ್ಟದ ನೀರು ಆ ಜನ ತೋಟದ ಬೆಳೆಗಿಲ್ಲ ತೊಂದು ಬೈನೆ ಬೇರೆ. ಹಾ ಮೇರ. ಸಂಬಳಂಡ ಏಳ್ನದು ಕೊರೊಡ್ಚ. ಹಾ. ಇಂದು ಎಲ್ಪದೊಂಜಿ ಕುಪ್ಪಿ ಕೊರು ನಮಗೆ ಉಂಡೆ. ಹಾ ಹಾ ಹಾ. ಪರ್ಪೈನಿ ಪರ್ಪೈನಿ ಇತ್ತೆ ಕೋಡೆ ತಿಕ್ನಾರ್ ಪನ್ಪೇರಿ. ಹಾ. ದಾನೆಂಬೆ ಮೋನ ಬಾರಿ ಪೊರ್ಲಾತ ಪುರ್ಕೇನ ಪುರ್ಕೇನ ಆತ ಅಂದ. ಅಂದ ಅಂದ. ಮೋನೆ ಕರ್ಲು ಹೊಟ್ಟೆ ಪುರ್ದು ಮೋನೆ ಬಾತ ತಿನ್ನಿಂದ ಮೇರೆ ಗೊತ್ತುಂಡ. ಗೊತ್ತಿಜ್ಜಿ ಗೊತ್ತಿಜ್ಜಿ. ಅರೆ ಅಕ್ಕಲಾತೈತಿ ಪೇರೆ ಬರ್ದು ಗೊತ್ತತ್ತೆ ಅರಿಗೆ. ಅಂತ. ಅರೆ ಪೇರ್ ಬರ್ದೈತ ಆತ ಬೊಲ್ದಾತನೆ. ಹಾ ಹಾ. ಅಂಚ ಅವು ಸೈಯಾಡ್ ಬುಡ್ಲೆ ಬೇರೆ. ಒಂದು ಬೋಂಟೆ ದಾನೆ ಬುಡ್ನ. ಬೋಂಟೆತ್ ಮಂಡೇಚ ಅಣ್ಣ. ದಾಯಿಗೆ ದಾಯಿಗೆ. ಏನ್ ನಿಜವಾದ ಪರ್ಪುಣೆ ದಾಯಿ. ದೈ ದೈ ದೈ. ಇನ್ನು ಬುಡೆದಿನ ಮಂಡೇಚ ಬೇರೆ. ಬುಡಿದಿನ ಮಂಡಿ ದಿನ ಮಂಡಿ. ಎಂಕಲೊಂಜಿ ಅರ್ಧ ಮದಿಮೆ ಆತನೆ. ಹಾ ಹಾ. ಅರ್ಧ. ಅರ್ಧ ಮದುವೆ ಮದುವೆ. ಮದಿಮೆದಾನಿ ಏನು ಮದಿಮೆ ಅಪ್ಪನ ಪೊಣ್ಣು ಆ. ವಾದ್ಯದಾರನವ್ರನ್ನೊಟ್ಟಿಗೆ ಲಾಕೊಂಬಲ್ತೀನಿ. ಆ ಆ. ಮದಿಮೆ ರದ್ದುಗೊಳಿಸಲಾಗಿದೆ, ವಾದ್ಯದಾರನೊಟ್ಟಿಗೆ ಪೋಯ್ನತಿ. ವಾದ್ಯದೇನು? ಆ. ಅವೇಂಚ ಅವು ಸುಳ್ಳು ನಾನು ಪೋಯ್ನ ಅಲ್ಲ ಬಗ್ಗೆ ಆಲೋಚನೆ ಅಲ್ಪನತ್ತಿ. ಆ. ವಾದ್ಯದಾರನ ಬಗ್ಗೆ ಇನ್ನು ನಾನು ದೈ. ಬೊಲ್ಪು ಕೊಂಚ ಎಣ್ಮ ಎಣ್ಮರಕ್ಕೆ ಬರ್ತದೆ. ಆ. ಪತ್ತು ಪತ್ತರನಿಗೆ ಮದಿಮೆ ಅಪ್ಪನ ಪೊಣ್ಣನು ಕೊನೊಯ್ನ ನರಮಾಣಿ. ಆ ಆ. ದುಮ್ಮನಾನಿ ಒಳ್ಳೆ ಎಣ್ಣೆ ಇಲ್ಲದೆ ಮದ್ರಂಗಿಗೆ ಬೈದ್ವೇರಿಂದ ಅಪ್ಪೆ ಅಜ್ಜಿ ಮಾತೆತ್ತಿರ್ ಮಾರಿ ಒಂಜೊಂದು ಪಾತೊಂಪೋತೋಯರ. ಅತಿಯಾ ಅತಿಯಾ, ಅವು ಎಂಚ ಅವು ಎಂಚ ವಿಷಯ ಎಂಚ ವಿಷಯ? ವಿಷಯ ಎಂಚಿನ ದಾಖಲೆಗೆ ನೋಡು ಬೋಯ್ನಾಕಲೆ ಎಂಡೆಗೆ ಎಂಡಾಪುಂಡ. ವಾದ್ಯದ ನೋಡು. ಮದಿಮೆ ರಡು ದಿನ ಕರಿದಾಯಿ ಬುಕ್ಕಾಲಕ್ಕೆ ಎಂದನ ಬಂತೊಲಿ ವಿಷಯ ಎಂಚಿನ. ಮದಿಮೆದಾನೆ ಪೋಯಿನ ತೆನೆಂಜಿನಂದ್ ಮನ್ಪುನು. ಆತದೆ. ಬುಕೊಂಜಿ ಸೇಣ್ಣ ವಾದ್ಯದಕ್ಲೆ ನಾಂಡ ನಂಬೋಲಿ. ಇಂದೆ ಇಂಚಿತ್ತಿನ 19 ಎದೂರು ಕುಲ್ಲು ಇರತ್ತೆ ಮದಿಮೆದಲ್ಪ. ಅಂದೆ. ವಾ ಕಾರಣಗುಲ ನಂಬೇರೆ ವಲ್ಯ. ದಾಯಗ್ಯ ದಾಯಗ್ಯ. ಅಕಲ ಐನಾಂಡ್ಲ ಪುಡ್ದು ಪೋವೇರಿ. ಪೋನ ಒಂಜಿ ಪೊಣ್ಣನ್ ಪತ್ತೊಂದು ನಿಗಂಟು ಪೋವೇರಿ. ಅಂದ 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 ಅಂದ. ಸೈಯಾಡು ಮೇರೆ. ಆನಿಡ್ದು ಬುಕ್ಕ ಏನೊಂಜಿ ನಿಗಂಟು ಮಲ್ದೆ. ಎಂಚಿನ ಎಂಚಿನ? ಎಂಕಿ ಪೊನ್ನುಲೇನ್ ತೂರೆ ಒಂಜಿ ಚೂರು ಮುಟ್ಟ. ಆ? ಆ? ಮುಟ್ಟ ಬಂಡ ಎಂಕ್ ಚಟ ಅತ್ತು ಮೇರೆ ಒಂಜಿ ಆಟ. ಹೌದೇ ಹೌದೇ. ದಾನ್ನ ಎನ್ನ ಮರ್ಯಾದೆ ದೆತ್ತಿನ ಪೊನ್ನುಲೆಗೆ ಏನ್ ಮರ್ಯಾದೆ ಕಲ್ಪವಡು ಪಿದಾಡ್ತೀನಿ. ಆ ಆ. ಮುಖ ಬೇರೆ ನರಮಾನಿ ಮಾತ ಆಲ ಇರನ್ನ. ಆ ಆ. ಜನ ಆಲಾಂಡತಿ. ಎಂಜ ಎಂಜ? ಜನಕ್ಕುಲು ಮಾತ ಆಲಾಯರಿ. ಎಂಚ ಬಂಡ ಎಂಚ ಬಂಡ? ಕೆಲವು ಮಾತ ಬನ್ಪೇರು ಕಾಲ ಆಲ ನಿನ್. ಕಾಲ ಹಾಲಾತ್ನ ಮನ್ಪೆ. ಕಾಲ ಆಲಾಯಿನತ್ತಿ. ಬೊಕ ಬೊಕ? ಕಾಲ ಆಲಾಂಡ ಪೊಂಜೆ ನಕಲಿ ಚೀರೆ ತುತ್ತುದೇರ ಮುಂಡು ತುತ್ತೊಂಬೈದು. ಎಂಜ ಎಂಜ? ಕಾಲ ಆಲಾಯಿನತ್ ಕಾಲ ಆಲಾಂಡ ಪೊಂಜೆ ನಕಲು ಮುಂಡು ತುತ್ತುದೋರು ಪೊಂಜೆ ನಕಲಿ ಸೀರೆನೆ ತುತ್ತುಜೇರ. ಆ, ಅಂಚನ ಜನ. ಕಾಲ ಸರಿ ಉಂಡು ನರಮಾನಿ ಆಲಾಯಿನೆ. ಆ ಆ. ನರಮಾನಿ ಕಂಡಾಟೆ ದುಂಬು ಪೋಯಿರ್ ಬೇರೆ. ಎಂಚನ ಎಂಚ? ಇತ್ತೆ ಜನಕುಲು ಏತು ದುಂಬು ಪೋತೇರ್ ಬಂಡ. ಸರಿ ತುಲಿ ಗಾಡಿಗೆ ತರ್ಕೊಳುಜ್ಜಿ. ಆ? ಆ? ಗಾಡಿಗೆ ತರ್ಕೊಳುಜ್ಜಿ. ಅವೆಂಚ ಅವೆಂಚ? ಗಾಡಿ ಬೋಕ? ತೂಲೆ ಗಾಡಿಗೆ ತರ್ಕೊಳುಜ್ಜಿ. ಆ ಆ. ಬೊಕ? ಚಕ್ರಗು ಗಾಳಿಜ್ಜಿ. ಚಕ್ರ ಗಾಡಿ? ಇತ್ತೆ ಚಕ್ರಗು ಗಾಳಿಂಡ ಇಜ್ಜಿ. ಇಜ್ಜಿ. ಬಾಕಿಲ್ಗೆ ಬೀಗಜ್ಜಿ. ಆ? ಇಂಚ ಬಾರ್ದು ತಿರ್ಗಾದ್ ಬಾತೋಪುಂಡು ಬಾಕಿಲ್ಗೆ ಬೀಗೊಂಡ. ಇಜ್ಜಿ. ಅಟಿಲ್ ಮಲ್ಪೆರೆ ದಿಕ್ಕೆಲಿಜ್ಜಿ. ಅವೆಂಚ ಅವೆಂಚ? ಜೋಕ್ಲೆಗ್ ಅಪ್ಪೆಮ್ಮನ ಗುರ್ತದ್ದಿ ಪೊನ್ನುಳ್ಳ ಅಂಗಿಗೆ ಕೈ ಇಜ್ಜಿ. ಏ ಏ. ಸಂಬಂಧಗು ಬಿಲೆ ಇಜ್ಜಿ. ಆ ಆ. ಆ ಕೆಲವು ಜೋಕ್ಲೆಗ್ ಅಮ್ಮೆಯರಿಂದೇ ಗೊತ್ತುಜ್ಜಿ. ಆತ ಆತ. ಸಮಾಜೋಡು ಸಂಬಂಧ ಬಂಡೆ ಎಂಚಿನಂದೇ ಗೊತ್ತುಜ್ಜಿ. ಅಂಚಾದಿ. ಅಂಚಾದ್ರೆ ನರಮಾನಿ ಹಾಳಾಯ್ತು. ಕಾಲ ಹತ್ತು. ನರಮಾನಿ ಏತು ದುಂಬು ಬೋತೀರ ದೇವರ ಹಿಡಿದು ದುಂಬು ಬೋತೀರಿ. ಎಂಚ ಎಂಚ? ನರಮಾನಿ ಈತು ದುಂಬೋನಗ ದೇವೇರಿನ ಅವಸ್ಥೆ ತುಳಿ. ದಾನೆ ದಾನೆ? ಬರ್ಸ ಬರಿಯರೆ ಪೊರ್ತುದ್ದಿ. ಆ. ಏಪಲ ಬರ್ಪುನು. ಬರ್ಪುನು. ಅಂದ ಪನ್ನ ಪೊರ್ತುಡು ಬರ್ಸ ಬರ್ಪುಜಿ. ಬರ್ಪುಜಿ. ಸೈಯರೆ ಕಾರಣ ಇಜ್ಜಿ. ಇಜ್ಜಿ. ಅಂಚ ದೇವೇರಿ ಏತ್ ಪೊರ್ತುಗು ದಾನೆ ಅಲ್ಪೇರಂದು ಗೊತ್ತುಜ್ಜಿ. ಆರ್ನಂಚ. ಐಕೆ ಪನ್ಪುನು ಮಲ್ಪುನೇನು ಮಲ್ತನ ಸರಿ ಆಪುನವು ಆಪುಂಡು. ಈ ಕುಡಿಮೋನೆ ನೋಡಿ ಈತ ಅಧ್ಯಯನ ಮಲ್ತೊಂದು. ಏನು ಅಧ್ಯಯನ ಮಲ್ತದೈತೆ ಬುಕ್ಕ ಕುಡಿಯರೆ ಶುರು ಮಲ್ತೀನಿ ಅಧ್ಯಯನ ಮಲ್ತನಾಗ ಬಿಲೆ ಇಜ್ಜಿ ಬೇರೆ ಪರ್ಪುನಾಗ ಅಲ್ಲ ಬಿಲೆ ಕೊರ್ಪೀರಿ. ಅದ. ಬುಕ್ಕ ಇದ್ ಮಲ್ಲೊಂಜಿ ಸಭಾ ಕಾರ್ಯಕ್ರಮ ನಡಪುನು. ಒರಿ ಅಧ್ಯಯನ ಮಲ್ತದ ಎದುರು ಪೋದುಂತಾಡು. ಜನಕ್ಕಲೆ ಬಂದು ಲಾಕೆ ನಿನ್ನ ಸಾವು ಎದುರುದ ಪೋಂಚಿ ಬಾರಿಕ್ಬೋದು. ಅವೇ ಒಂಜಿ ಎಣ್ಣೆ ಮೂಂಕು ಬಿಟ್ಟ ಪರ್ಣ ಎದುರು ಬೋಡಿಗೆ. ಸಂಘಟಕೆರೆ ಬತ್ತದಣ್ಣ ಈರೊಂಜಿ ಕುಲ್ಲು ತೊಂಬತ್ತು ಬಾರಿಟ್ಟು ಕುಲ್ಲಾವು ಜೀರ. ಒಂಜಿ ಬಾರಿ ಕುಳ್ಳು ಕುಳ್ಳು. ಪರ್ನಾಗಿತ್ತಿನ ಬಿಲೆ ಎಡ್ಡೆನ್ನಾಗಿಜ್ಜಿ ಮೇರೆ. ಆತ. ಐಕೆ ಪನ್ಪುನು ಸಯ್ಯಾಳೆ ಏನು ಇನಿತ್ತೆ ದೇವಸ್ಥಾನದ ಐಟೆ ಪಿದಾಡ್ಲಿ. ಎಂಜ ಎಂಜ? ದೇವಸ್ಥಾನದ ಅಂಚಿ ಪಿದಾಡ್ಲಿ. ಅನ್ನ ಮೋನ ಇಂಚ ಮೂಕು ಮುಟ್ಟ ಬರ್ದು ದೇವಸ್ಥಾನ ಪೋಯನ ಇಂಚಿನ ದಾನೆ ಮನೆ. ಎಂಕ್ ಇನ್ನೊಂದೇ ನಿಕ್ಲ ಮತ ಬೆಚ್ಚಾಪ್ನಿ. ದೈಗ್ಯ ದೈಗ್ಯ. ಮೂಂಕು ಮುಟ್ಟ ಒಂಜಿನ ಅರಮನೆಗೆ ಬರ್ರೆ ಆಪುಂಡ. ಈ ಪರ್ತ ಎಂಚ ಬರ್ತಿರ ತೂತಾರ ಇರಿ. ಮೂಕು ಮುಟ್ಟ. ಮೂಂಕುಪ್ಪನ ಬಾಯಿಡ್ದು ಚಿರ್ತಾ ಮಿತ್ತ. ಅವು ಮಿತ್ತೆ ಮಿತ್ತೆ. ಅಪಗಂಡ ಬಾಯಿಡೆ ತಮಿಳು ಜ ಮೂಂಕು ಮುಟ್ಟ ಎಂಚ ಬರ್ಪುನು. ಓ ಅವೇ. ಭಾಗತಿರಂಡ ಹೀರೆಗಂಡ ಬೇರೆ ಪಾತಿರ್ನ ಸರಿ ಪಾತಿರು ಬೊಕ ಏನ್ ಪರ್ತ್ ಪಾತಿರ್ನು. ಬೊಕ ಆ ಇಪ್ಪರಿ ಅಂ ಬರ್ಪೆ ಮೇರೆ. ಯಾನ್ಲ ಬರಡ ಬರಡ ದೇತಾನೋ ದೇತಾನೋ. ಓಡಿ. ದೇತಾನೋ ದೇತಾನೋ. ದೇತನಗು ಎನ್ನೊಟ್ಟಿಗೆ ಬರಚ್ಚಿ ಮೇರೆ. ದಾನೆ ದಾನೆ? ಈರ್ನ ಪುದರಾಲಾವು. ಹಾ. ಹಾ ಐಕೇತಿ ಪರ್ಪುನೆ ನೀರ್ಲೆ ತೊಂಬೋಯಿಗೆ. ಹಾ. ದಯಪನ್ಪುನ್ ತೂಯ್ನೆ. ಎಂಚಿ ಇಡ ಮಾರೆ ಆಯನ ಒಟ್ಟಿಗೆ ಬೈದೆ ಹೂವಿನ ತೊಂದ್ರೆ ತೀರ್ಜಿ ಮೂಂಕು ಮುಟ್ಟ ಈಲ ಪರ್ತಿ. ಬಂದ ಈಲ ಬಾಯನೊಟ್ಟು. ಅಂದ ಅವೆ ಯಾ ನೀರೆಲ್ಲೇ ತೊಂಬು ಅಡುಗೆ. ಪನ್ಪುನ ಈನಿ ಆಯ ಮಾರೆ ಪೋದು ಪೋದು ಕರ್ಮ ಮೇನೊಟ್ಟಿಗೆ ಬೈದ್ರಿ ಒರಿಯಾಗೆ ಬತ್ತದು ದಾನೆ ಆತು. ಒಂಜಿ ಅದೇ. ಐಕೆ ಪರ್ಪುನಾಯನೊಟ್ಟಿಗೆ ಬರೊಚ್ಚಿ ಎಂಕಲ್ನೊಂಜಿ ಬೇತೇನೆ ಬೇರೆ ಐಕ್ ಬರ್ಪೆ ತುಗ ಬಣ್ಣಗಾಂಡ ಚೂರು ಪಾತಿರ್ವೆ. ದೇವಸ್ಥಾನದ ಇಟ್ಟಿ ಈರಾಗೆ ಸಂಬಳ ಮಿನಿ ಕೊರ್ಪುಜಿ ಬಂತೇರ ಬೊಕ ಈರೈನೆ ಪರಕೆಣ್ಣುಂದ ಬುಗೆಲ್ಗೆ ಬರೋಮನೆ ಬೊಟ್ಲೆ ಸರಿ ಟ್ಯಾಂಗರ್ ಟ್ಯಾಂಗರ್ ಬಟಿ ಚೈತ ತಾಕತ್ತ ಬೊಟ್ಲೆ. ಅಂಚ ಬುರ್ಚ ದೊಂದಿ ಬೋಡ ಪೀಲಿತಲ ಪೀಲಿತಲ ಪೀಲಿ ಪೋಡ್ಚಿ. ಪೀಲಿ ಎಡ್ಡೆ. ಓಯ್, ಈರೆ ಗೆಟಪ್ ನಿಂಗೆ ನಾನು ಮಿನಿ ಚೆಂಡೆ ಬೊಟ್ಟಾರ್ನ ಈರ್ನ ಆಜೊಂಡು ಬೊಟ್ಟೊಚ್ಚಿ. ಛೇ, ಪುರಾಣ ಪಡ್ನೆ ಮಾರ್ರೆ, ಬೊಟ್ಟಿ. ಬೊಟ್ಟಿ, ಆ. ತೆಡ್ಲು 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 ತೆಡ್ಲು. ಎಂಚಿನ ಮಾರ್ರೆ, ಈ ನಮೂನೆದ ಒಂಜಿನ ತೆಡ್ಲು ಮಾರ್ರೆ. ಗಾಳಿ ಗಾಳಿ. ಆ ಒಂಜಿಡ್ದ ಹಾಕಲಿಂದ ಗೊತ್ತಾಯ್ತು ಎಂಕ್. ಗಾಳಿ ಗಾಳಿ ಗಾಳಿ. ಆ ಬೊಚ್ಚಿ ಐದ್ರ ತೈತದ ಆಕಾಶ ಪೊಣ್ಣು. ಬೆಡಿ ಕೊಡ್ತೆ ಕುಡಿಲಾಯಕ ಒಕ್ಕಡೆಲ್ಲ ಇದು ಮರ್ಯಾದೆ ಪೋಚೆನ. ಕುಡಿ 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 ಕುಡಿ. ತೂನಾಗನೆ ಗೊತ್ತಾಗ್ತದೆ ಕುಡಿ. ಮೂಜಾರ ಮುಟ್ಟ ತೋರ್ಗ. ಮೂಜರೆ ಮೂಜರೆ. ಖಾಲಿ ತೂಂಡ ಆಯ್ತನ್ನ ಪೋಯರ್ಲ ಉಂಟು ಬನ್ನಿ. ಬಾರಿ ಪೊಲ್ಲದ ಪೊಣ್ಣ ಮೋನೆ ಮೋಳು ಏರೋ. ಏರು ಮಾರ್ರೆ. ಮೊಯ್ಲಾರೋ ಮೊಯ್ಲಾರೋ. ಮೊಯ್ಲಾರ್ ಪಲ್ಲಿಡು ಪೇರು ಇಡ್ಯಾರು ಪೇರ ಮೊಯ್ಲಾರು ಮೊಯ್ಲಾರು. ಅಂಜಾದ್ಯಾ ಮೋಲು ಏರು ಮೋಲು ಏರು ಪಕ್ಕನ ಬೈಲ. ಮೋಲ್ ಏರು ಮೊಯ್ಲಾರ್ ಬಣ್ಣ ಮೊಯ್ಲಾರಿ ಟೊಪ್ಪಿ ಪೂಜೆ ಈರೇಜಿನ ಬಸ್. ಮಿರಿಲೋಕದ ಮಿರಿಲೋಕದ ಮಿತ್ತುದ ಮಿತ್ ಮಿತ್ತುದ ಮಿರಿಲೋಕ ಬಣ್ಣ ಮಿತ್ತೆ ಬುಕ ತಿರ್ತಿದಕ್ಕೆ ಮಿರಿನ ಪೂಜೆ. ರಂಬೆನೋ. ರಮ್ಯಾನು. ರಂಬೆನೋ. ರಮ್ಯಾನು. ರಂಬೆನೋ. ರಂಬೇನು. ಮೋಲು ಏನೋ. ದೇಬೇರ್ ನಾ ಜಪನ್ ಪೆನಿಕ್ಲೆ ಒರಿಯಾಗ್ಲ ದುಡ್ಡು ಹೊರ ಮೋನ ಮೋನ ಓ ಮೋನ ಓ ಮೋನ ಪಾತೇರ್ಗ ಪಾತೇರ್ಗ. ಒಳ್ಳೆ ಪದ ಅಲ್ಲಿ. ಉಂಟು ಉಂಟು ಪೊಣ್ಣೆಗಿಯೇ ಒಂತೆ ಪಾತೆರ ಒಂತೆ ಪಾತೆರ ಉಂಟು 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 ಉಂಟು. ನಾನು ಉಂಟು ಬಂತು ನಿಜ ಮತ್ತೆ. ಈ ಏತೆ ಗೊತ್ತೊಂದು ಗೊತ್ತೊಂದು. ಲೆಕ್ಕ ಕೊರತು ಬುಕ್ಕನಿಗೆ ಫೋನ್ ಗಲಾಟೆ ಇಲ್ಲದ ಲೆಕ್ಕ ಹಾಕುದು ನಾನು ಈಗ ಬಂದೆ. ಉಂಟು ಉಂಟು ಪೊಣ್ಣೆ ಒಂತೆ ಪಾದರ ಒಂತೆ ಪಾದರ ನಿನ್ನಡ ಒಂತೆ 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 ಪಾದರ. ಜುಮ್ ಜುಮ್. ಒಂತೆ ನಿನ್ನಡ ಪಾದರ ಇಂಚಿ ಬರ್ಪರ ಒಂತೆ ನಿನ್ನಡ ಪಾದರ ಇಂಚಿ ಬರ್ಪರ ಈ ಇಂಚಿ ಬಲೆ ಈ ಇಂಚಿ. ದರ್ಪಣ ಉಂಟು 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 ಒಂದ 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 ಉಂಟು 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 ಪರಲ್ಲ ಕುದುಂತು ಕುದುಂತು ನಮಕ್ ಮೂಜರೆ ಮೂಜರೆ ಉಂಟು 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 ಬಲ ಬಲ ಹಾಕು ಜೀವನ ಹಾಕು ಜೀವನ ಹಾಕು ಜೀವನ ಹಾಕು ಜೀವನ ಹಾಕು ಜೀವನ ಆಪುಜೆ ഞാൻ പാത്തേ ಕಿರಿಕಿರಿ ಬಿಡಿಸಿದೆ. ಓ ಪೊನ್ನೆ, ದೂರ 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 ನೀ ದೂರ ಉಂಟು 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 ದೂರ ಆಗೇತ ಮುಗ್ಲೆಗಪ್ಪಗ ಏತ್ ಪನ್ಪುನಿ ಎಜ್ಜೆ ಜಾಗಕ್ಕೆ ನಿಖಲ್ ಮಾತ ಪರೋಲಿಯಾ ಎಂಚಿನ ಎಂಚಿನ ದೂರ ಮಂಡಾವೆ ಅಲೆ ಅಲೆ ದೂರ ಅಮ್ಮ. ಓ ಮಂಗ, ಅಂಚತ್ತು ದೂರವಣಿ. ನಿನ್ನಾನೆ ಅಂದಾನೆ ಗೊತ್ತು ಅಲ್ಲೆಲ್ಲ ಗೊತ್ತು. ಮಂಗೆ ಅಂಡಾಲೆ. ಅವು ನಿನ್ನ ಅವು ನಿನ್ನ ದೂರ ಉಂತುದು ಪಾತೇರು ಇಂದು. ದೂರ ಉಂತದ ಬಾತೇರ್ನ ಕೇನುಜಿಗೆ ತೈಕ್ ಮುಟ್ಟ ಮುಟ್ಟೊಂದು ಒಂದು ಬಾತೇರು. ಎಂಕ್ ಕೇನನು ಮಾರಾಯ. ಹಾ ಹಾ. ಯಬ್ಬಾ. ನಾ ನಾ ಕುಟುಂಬದಾರ ಅತ್ಯ ಅತ್ಯ ಅವು ದೇವಸ್ಥಾನ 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 ಒಣಸು ಬೋಡಿಗೆ ಬೋಡಿಗೆ. ಕುಟುಂಬದಾರ ಹತ್ತಿರ ಜಾತಿದಾರ ಅಂತ ನಿಘಂಟ ಆದಿಪ್ಪು ಅವು ಮಾತ ಬಾತೇರು. ಕೇಳಿ ಅದು. ಹಾ, ಅವು ಸೈಯಾಡ್ ಬಿಡು ಪೊನ್ನೆ. ಆ ನಿನ್ನಂತೂ ನಗ ಭಾರಿ ಖುಷಿಯಾ ನಿಂಗೆ? ಖುಷಿ ಅಂಡ. ಹಾ. ದಾಯೆಗೆ? ಏತ್ ಬೊರ್ಲದ ಪೊಣ್ಣು ಮಾರ ಇದೆಯಿ. ಅಂದ. ಆ ನಿನ್ನ ಮೂಂಕು, ಕೆಬಿ, ಕಣ್ಣು, ಬಾಯಿ ಮಾತ ನಿನ್ನ ಮೋನಿಡೇ ಉಂಡು. ಬೊಕ ಬಾಕಿ ತಕ್ಕ ನಲ್ಪ ಇಪ್ಪುಂಡು. ಏ ಬಾಕಿ ತಕ್ಕ ನಲ್ಪ ಇಪ್ಪುಂಡು ಅಂದು. ಕೆಲವು ಅಂಚತ್ತು ಪೊರ್ಲುನ್ ಮಂಡವು ಮಾತ ಅಂಚತ್ತನೇ ಪೊರ್ಲಾವು. ಆಹಾ. ಹಾ, ನಿನ್ನನ್ನು ತೂನಗಿ ಮುಲ್ಪದಾಲತ್ತನ್ ಗೊತ್ತಾಪುಂಡು. ಬೊಕೊಲ್ಪದಾಲ. ಈ ಮಿತ್ತದಾಲಿ. ಮಿತ್ತದಾಲ. ದೊಂಪುರ್ದು ದೊಂಪುರ್ದು. ನಾತ ಲೋಕ. ದೊಂಪುರ್ದು ಮಿತ್ತ. ದೊಂಪೊರ್ದು ಬಿತ್ತಾತಿ, ದೊಂಪೊರ್ದು ಬಿತ್ತೇಂಜಿ ನಾವು ನಾತ ಲೋಕ. ಒಲು ನಾಟಕಲ್ ನಾಟಕಲ್. ನಾಟಕ ನಾತ ಲೋಕ. ನಾಟಕಲ್ ನಾಟಕಲ್. ನಾಟಕಲ್ಲತ್ತಿ ಮುಡಿಪು ನಾತ ಲೋಕ. ನಾಕ ನಾಕ. ನಾತ ನಾತ. ಮಿತ್ತದ ಮಿರಿಲೋಕ. ಆ, ಅಲ್ಪ ಕೆಲವು ಮಾತು ಒಳ್ಳೆಯರಿಗೆ ನಲಿಪುನಕ್ಲು ಪೊರ್ಲು ಪೊರ್ಲು ದಾಕಲಿ. ಏರ್ಪುರ. ರಮ್ಯಾ, ಮೋಹಿನಿ ಅಕ್ಕ. ಅವೇರು ಸಂಬಂಧದಾಕುಲ. ಸಂಬಂಧತ್ತೆ ರಮ್ಯಾ ರಮ್ಯಾ. ರಂಬೆ. ರಮ್ಯೆ. ರಂಬೆ. ಎಂಜ? ರಂಬೆ. ದಾದಂಬೆ. ರಂಬೆಂಬೆ. ಹೆಚ್ಚಿನಂಬೆ. ರಂಬೆಂಬೆ. ನಿಜಂಬೆಂಬೆ. ರಂಬೆ. ರಂಬೆ ಎಂಬೆ ಅಮ್ಮೆಂಬೆ ಅವು ಮತ್ತೆ ನಾವು. ರಂಬೆ. ರಮ್ಯಾವು. ರಮ್ಯ ಹತ್ತು ಮಾರಾಯ. ರಮ್ಯೆ ರಮ್ಯೆ. ರಂಬೆ. ರಮ್ಯ. ಎಂಚಿನಲ ಒಲಿಪ. ಬುಕ್ಕ ಮೋಹಿನಿ ಮೇನಕೆ. ಮೋಹಿನಿ. ಮೇನಕೆ. ಮೋಹಿನಿ ಪೋಯಿನಕ್ಕೆ ಮೇನಕ್ಕೆ ಅಂತ ಮಲ್ತನ. ಓ ಮುಲ್ಪರ್ದು ಪೋಯಿನ. ಓ ಮೂಲಪುನಗಾರದ ಮುಕ್ಕಾಲ ಅಡೆ ಪೋಯಿಟಿಗೆ ಕಾಸಂಡ ತಾ ಮೋಹಿನಿ ಅಕ್ಕನ್ ಮೇನಕ್ಕೆ ಮಲ್ತೀನಿ. ಓಹೋ. ಬುಕ್ಕ ನೋಡ್ತಿಲ್ಲ ಅಲ್ಲಿಗೆ ಮೂಜಿ ಕಾಸ್ತಾಲೆ. ಮೂಜಿಗಸ್ತಾಲೆ. ಮೂಜಿ ಕಾಸ್ತಾಲೆ ಅಲ್ಪ. ಪುಂಜಿಗಸ್ತಾಲೆ. ಏ ಪುಂಜಿಗಸ್ತಾಲೆ. ಪುಂಡಿಗಸ್ತಾಲ. ಪುಂಡಿಗಸತ್ತು ಕೋರಿಗಸ್. ಕೊರಿಯ. ಪುಂಜಿಗಸ್ತಾಲೆ. ಎಂಚಿನ ನಂಜಿ ಕರ್ಮದಾಲೆ ಬೊಕ ಇಟಾಚಿ ಹೊರ್ತಿಲ್ಲ ಅಲ್ಲಿಗೆ. ಇತಾಚಿ. ಇಟಾಚಿ. ಕೃತಾಚಿ. ಕೃತಾಚಿ. ಪಿತಾಚಿ. ಪಿತಾಚಿ ಹತ್ತು ಮಾರ. ಆ ಕೃತಾಚಿ. ಅಂಚ ಅಕಲ್ನ ಒಟ್ಟುಗೆತ್ತಿನ ಪೊಣ್ಣಲೆಕ್ಕೆ ನೀ ತೋಜೊಂದುಲ್ಲ. ಆಹಾ. ಈ ಏರಿ ಒಡೇಪುನಾಲಿ. ಹತ್ತು ಮಾರ, ವಾಸನೆ ಬರೋದುಂಡತ. ವಾಸನೆ ಬರೋದುಂಡು. ವಾಸನೆ. ವಾಸನೆ ವಾಸನೆ. ವಾಸನೆ ಬರಂದೆ ಏನು ಗಂಗಾಸರ ಬರ್ತೀನಿ ಲೋಭನ ತಿಂದಿದ್ದು ಬರ್ತದನ್ನ. ಅವು ತೂಣೇನೆ ನಾದುಂಡು. ನಾದಂದೆ ಬುಕ್ಕ ಗಂಗಾಸರಕ್ಕೂ ಮರ್ಯಾದೆ ಇದ್ಯಾ? ಎಂಕ್ ಮರ್ಯಾದೆ ಇದ್ದಿಲ್ಲ. ಹಾ, ಹೆಂಗಿನಪ್ಪ? ಇನ್ನೊಂಜಿ ಮೋಣೆ ನಾವು. ಹಾ. ಕಣ್ಣು ತುಲೆಗೆ ಉಲಾಯಿ ಹೋತೀನಿ. ಕಣ್ಣು ಉಲಾಯ್ಬೋದು ನಿಕ್ಲೇದಾನೆ. ಮೂಂಕು ಮುಟ್ಟ ಬರ್ತಾನ. ಮೂಂಕು ಮುಟ್ಟದೆಲ್ಲ ಬರ್ತಿದ್ದಾನೆ ಹೆಂಗ್ ಬೋಡೈನತಿ ಬರ್ತೀನಿ. ಬೊಕ ಮಾಲೊಂದುಲ್ಲ ಮಾರೆ ಉಂತೆರ ಒಂದೆ. ಮಾಲಂದ ಅವು ಗಂಗಾಸರ ರೂಕು ನೀ ಅಂಡದ ಆಲ್ಪುಡು. ಐಕ್ ಪರ್ಪುಣದಾಯ ಮಾರಾಯ. ಹಾ. ಪರ್ಪಿನದಾಯ. ಪರ್ಪಿಂದ ಅವನ್ನ ಎಂಕಲ್ನ ಸಮಸ್ಯೆ ಉಂಟು, ಎಂಕ್ಲ ಐಕ್ ಪರ್ಪ. ಸಮಸ್ಯೆ ಇತ್ತಿನ ಪರ್ಂಡ ಪೂರ ಪರಿಹಾರ ಆಪುಂಡ. ಮಾತ ಪರಿಹಾರ ಆಯ್ತಿಲ್ಲ, ಒಂದೇ ಸಮಾಧಾನ ಆಪುಂಡ. ಎಂಜಿನ ಸಮಾಧಾನ ಆಪುಂಡು? ಎಂಜಿನ? ಕೂಡ ಮಂಡೆ ಬೆಚ್ಚ ಜಾಸ್ತಿ ಆಪುಂಡು. ಎಂಚ ಮಂಡೆ ಹೆಚ್ಚ ಜಾಸ್ತಿ ಆಪುಂಡು? ಅವು ತೂನ ಗೊತ್ತಾಪುಜ. ಓ ಎಡ್ಡೆ ಅನುಭವ ಉಂಡು ಅಂತೋಜುಂಡು ಪರ್ದಿ. ಪರ್ದತ್ತು ಮಾರಾಯ. ತೂದ ಅನುಭವ ಉಂಡು ಬನ್ನಿ. ಅವು ಬರಿ. ನಿನ್ನನ್ನು ಏರಿ ದಾನೆ ಒಡೆಯಪ್ಪನಲ್ದಿಕ್ಕೆ ನೋಡ್ದಿಜ್ಜಿ. ನಿನ್ನ ಗುರ್ತೊಂಡಿ ಎಂಕ್. ಗುರ್ತುಂಡ? ಹಾ. ಒಲ್ಪ ಮರೆ ತೂತಿನಿ. ಈ ನಮ್ಮ ಆರ್ನ ಪೆಟ್ಟುಗಾಲ್ ಪೌನ ಆರ್ನ ಮಗಳತ. ಆ ಗುರುಕುಲ್ನ? ಹಾ. ಅರ್ನ ಮಗಳತ. ಅಂದ. ಯಾನ್ ಏತು ತರ್ತೀನಿ ನಾನು ಗುರುಗ್ ಮಾಟೊಟ್ಟು ತೂತೆ. ಅಂದ. ಏನ್ ಬಣ್ಣಗ ಈ ತುದ್ದ ಅಂಗಿ ಲಂಗ ಪಾಡೊಂದು ತುಂಡು ಲಂಗ ಪಾಡ್ದೆ ಪಿಡ್ಕ್ ಪಿಡ್ಕ್ ಪಿಡ್ಕಂದಿ ಬಲ್ತೊಂದಿತ್ತ. ಪಿಡ್ಕು ಪಿಡ್ಕಂದ? ಪಿಡ್ಕ್. ಆ ಪಿಡ್ಕಂದ ಹತ್ತು ಮಾರ. ಪಿಡ್ಕ್ ಪಿಡ್ಕನೆ. ಪಿಡ್ಕತ್ತವ್. ಬೊಕ? ಪಿಡ್ಕಿ ಪಾಡ್ದಿನ ತಯ್ಯ ತಕ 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 ಅಂದ್ ಪೋಪುನು. ತಯ್ಯ. ಪುಡ್ಕು ಪುಡ್ಕು ಪುಡ್ಕುಂದು ಪೋಪುನು. ತಯ್ಯ ತಕ ತಕ ಅಂದ್ ಪೋಪುನಿಗೆ. ತಯ್ಯ ಹತ್ತು ಮಾರೆ, ತಯ್ಯ ತಕ ತಕ ಅಂದ್ ಪುಡ್ಕು ಪುಡ್ಕುಂದು. ಪುಡ್ಕು ಪುಡ್ಕು ಪಿಡ್ಕ್ ಪಿಡ್ಕಂದ. ಪಿಡ್ಕು ಪಿಡ್ಕತ್. ನಾನೇ ಅಂಜಿ ಲೆಕ್ಕ ಪಾಡ್ದೆ. ಎಂಜಿನ? ಒಂಜಿ ಹತ್ರ ಒಂಜಿ ದಿನ ಬಲೆನು ತೂವಡು ಬಲ್ರ ರಡ್ಡು ಪಾತೆರಡು ಆ ಉಂದಾಂಡ ಬಲೆನ ನಾಲಿಗೊಂಜಿ ತಾಲಿ ಕಟ್ಟೋಡು. ಎಂಚ? ನಿನ್ನ ನಾನು ಮದಿಮೆ ಆವಡು ಒಂದು ನಿಘಂಟು ಮಾಲ್ತಿದೆ. ಮದಿಮೆ ಆಪುನು? ಆ. ಈ ಇತ್ತೆ ಎಂಡ ಕರಿಯಾಣಿ ಮನ್ಪಾಯರ್ ಎಂಡ ಕಾಸು ಮಿನಿಪ್ಪಂದು. ಬಕ. ఒక పోదు ಅಲ್ಪ ಒಂಜಿ ಮಂಜಲ್ದ ಕೊಂಬೆ ಅಂಕ್ಲೆಗ್ ತಿಕ್ಕುನ ನಿಘಂಟು ಜತೆ ಬಾಗ. ಒಂಜಿ ತುಂಡು ಶುಂಠಿ ಮಿನಿ ಕೊಣತದ ಬಕ್ಕದ ಅಲ್ಲಟ ನಿನ್ನ ನಾಲಿಗೆ ಕಟ್ಟು. ಇಕ್ಕ ಅವ್ವೇ ತಿಕ್ಕೊಡು ಕಡೆಕ್. ಶುಂಠಿ. ಕಟ್ಟದೆ ನಿನ್ನೊಂಜಿ ಪ್ರಾಣಿ ಗ್ರಹಣ ಅವಳು. ಏಯ್. ಪಾಣಿ ಗ್ರಹಣ, ಪಾಣಿ ಪಾಣಿ. ಪಾಣಿ ಗ್ರಹಣ. ಪಾನಿಪುರಿ ಎಂಜಿನ? ಪಾಣಿ ಪಾಣಿ ಗ್ರಹಣ. ಗ್ರಹಣ. ಪಾಣಿ ಗ್ರಹಣ ಅವಡೊಂದು ನಿಘಂಟು ಮಲ್ದೆ. ಬುಕ ಮಲ್ಲ ಕಲ್ಯಾಣ ಮಂಟಪಕ್ಕೂ ಸುಮಾರು ಜನ ಲೆತ್ತದ ಸಾಂಕ್ಯರ ಮತ್ತೆ ನಡೆದು ಬಲ್ಲಿ. ಬಕ. ಒಂಜಿ ದೈವದ ಕಲ್ಲದ ಅಲ್ಪನ ಮುಖ ಒಲ್ಪಲ ಒಂಜಿ ಕಾಣಿಕೆ ಡಬ್ಬಿದ ಅಲ್ಪನ. ಹೌದೇ, ಕಾಣಿಕೆ ಡಬ್ಬಿ ಓಲಾನ ಅಲ್ಪನ. ಮಸಾನೋಡು. ಹಾ, ಮಸನಲ್ಲ ಮಸನ ಎಡ್ಡೈತೆ ಬೇರೆ ನೆಮ್ಮದಿ ಜಪ್ಪುನ ಜಾಗತಿ ಕಾಣಿಕೆ ಡಬ್ಬಿ ದಯಕೇನಿ. ದಯಗೆ. ನಮ್ಮಡ ಕಾಸು ಜಿಲ್ಲ ಇಟ್ಟು ಕಾಸು ಪುಂಡತ. ಓಹೋ ಹೋ. ಬುಕ ಕುಟುಂಬದಕ್ಕಲ್ಲಿ ಎಂಕೇರ್ಲೆತ್ತೀರಿ. ಈ ಉಂತುನ ಜಾಗ ಅಲ್ಪ ಗೊತ್ತುಂಡ? ಓಲು? ಅಲ್ಪ. ಹಾ. ದೈವಸ್ಥಾನದ ಅಲ್ಪ. ಹಾ. ದೈವಲುಲ್ಲ. ದೈವಲು ಇತ್ತಿನದೇನೆ. ಕಾಣಿಕೆ ಡಬ್ಬಿ ಕೈ ಬಾಡ್ನ ನೀನು ಬೊಕ ಬುಡ. ಕೈಪಾಡು ನೀರು ಬಂತೀರ್. ಬೊಕ ಈ ಮರಿ ಬಣ್ಣಿದ ಇತ್ತೆ. ಕಾಣಿಕೆ ಡಬ್ಬಿಟ್ಟು ಕಾಸು ಉಂಡು ಮನ್ನಿ ಕೈಪಾಡು ಉಂಡ. ಓಹೋ. ಬುಕ ಇದೆಲ್ಲ. ದಾದಾ? ಏನಿ ನೀನನ್ನು ಮದಿಮೆ ಆಪೆ ಅಂಚ ನಿನ್ನೊಂಜಿ ಮನಸ್ಸದ ಅಭಿಪ್ರಾಯ ಅಂಚ ಪನೋಲಿಯ. ಈ ಮೇ ಮುಟ್ಟುನವ್ರು. ಮೇಯ್ ಮುಟ್ಟಿನ ದನೆ. ಮೇ ಮುಟ್ಟದು ಮುಟ್ಟುದು ಬರ ಮಾತ ಪಾತೆರ ಬಲ್ಲಿ. ಹಾ. ಅತ್ತು. ಹಾ. ಮದಿಮೆ ಅಪ್ಪ ಅಂದ ಪನ್ಪಾತ. ಅಂದಿ. ಏನಂತ ತಾಂಕೆರ ಆವಯ ಅದು. ದನೆ ತಾಂಕಂದೆ? ನಿನ್ನ ಮುಕ್ಕಾಲಿಜ್ಜಿ ಮಾರಾಯ. ಮುಕ್ಕಾಲಿಜ್ಜಿನಂಡ ಸಾಲ ಅಲ್ಪೆ. ಸಾಲ ಮಲ್ತು. ಹಾ. ಐನು ಕೂಟು ನೀರು. ಕೂಟನೆ ಇಲ್ಲತ. ಏರ್ ಯಾನು. ಅಂದಿ. ಯಾನು ಬೆಂದದು ಯಾನು ಮಲ್ಕೊಡ. ಈ ಬೇನೋಡ್ರಂದಿದ್ದಿ. ಬಕ. ಎನ್ನೊಟ್ಟಿಗೆ ಬತ್ತ ನಾನಿ ನೀನು ತೋಜ ತೋಜದಲ್ಲಂತೆ ಕಾಸು ಮಲ್ಪೆ. ಪೊರ್ತಲೆ ಇದೀವಿ ಇತ್ತೆ ಮಾರ್ಲ. ಇಂಬಾಲು ಕೊರ್ಪಾಲ್ ಮಂಟದಂತೆ ಕಾಸು ಮಲ್ಪೆ ನಲ್ಪೆ ತಂಬೋತಿರುದಿಲ್ಲ. ಪೆದಂಬಿ ಈ ಬಾತೇರ್ನಿ. ನಿಕ್ಕಿತ್ತೆ ಎನ್ನ ಮಿತ್ತ ಸಂಶಯ? ಸಂಶಯ. ಮದಿಮೆ ಅದಂಬಿಯ ದಾನೆ ಮಲ್ಪೆ. ದಾನ ಮಲ್ಪೋಯ್. ದಾಲ ಮಂಡೆ ಚಾಲ್ ಪುಡ್ಚಿ. ಬಕ. ಮದಿಮೆ ಐನ ಸುರುಟು ಮುಕುಲ್ ಮಾತ ದಾದ ಮಲ್ದೇರ ಯಾಳ್ನ ಐನೆ ಮಲ್ಪೆ. ಅಂಚಾಂಡ? ಸಂಸಾರ. ಸಂಸಾರ. ಹ್ಮ್. ಈ ಪರಬಡ ಸಂಸಾರನ? ದಾನೆ? ಪರಬ ಎನ್ನ ಅಮ್ಮೇರ್ನ ಪ್ರಾಯ ಆಯ್ತು. ಪರಪಗಲ ಮದಿಮೆಗಳ ಸಂಬಂಧ ಇದ್ದಿ ಪೆದಂಬ ತಿರುಚಿ. ಅಮ್ಮೇರ್ನ ಪ್ರಾಯದ ಮದಿಮೆ ಆಯ್ತು. ಅಮ್ಮೇರ್ನ ಪ್ರಾಯದ ಏನಿದ್ದಾನೆ ಎನ್ಪೊರ್ಸದ ಪರಪೆಲ ಹೊಸ ಗಾಡಿ ತಿಕ್ಕಿನ ಕೊನಪುಜೇನ. ಓ ಕೊಣಪೆ ಬಂಡದ ಬೊಕ ಗುರಿಕು ಬರ್ನ ಗೊತ್ತಾವು. ಎಂಡ ಪೆದಂಪ ತಿರುಚಿ ಮದಿಮೆದ ಬಗ್ಗೆ ನಿನ್ನ ಅಭಿಪ್ರಾಯ ದಾನೆ? ಮದಿಮೆ ಆಪುಂಡು ನೀನೇನು ನಿನ್ನ ಮರ್ಲ ಪೂರ ಇತ್ತನೆ ಪಿರಿಪೆರುಂಡು ಪಾರ್ತಿನ ಪೂರ ಇತ್ತನೆ ಪಿರಿಯೋಡು ಮರ್ಲ ದಾದ ಬಾತಿರಂದುಲ್ಲ ಅಯ್ಯ ದಾದ ಬಾತಿರಂದುಲ್ಲ ಮದಿಮೆ ಆಪುಂಡು ನಿನ್ನ ಒಂಜಿ ಮೋನೆನ ಒಂದು ಮಂಗ ನಾಯಿ ಮುಸುಂಟು ದಯ ನಾಳೆ ಮಲ್ಪಾರ್ದು. ಯಾನು ಪಂಡೆ ಎನ್ನಡ ಪೋರೆ ಕಾಸಿಜ್ಜಿ ಮೋನ ಎನ್ನಡ ಕಾಸಿಜ್ಜಿ ಪೋರೆ. ಈ ಪಿಸಿರು ಪಿಸಿರು ಬರ್ತದೆ. ಬಿಸಿರು ಬರ್ತೀನಿ. ಅವೇನ್ ಲಗಿಚವ್ ಕೋಪೋಡು. ಕೋಪಡು. ಮೋಹನ ಮೋಹನ, ಓ ಮನ ಓ ಮನ, ಈ ನಿತ್ಯಟದಾಲ ಒರಿಜಿನಲ್ ಮಲ್ಲೆ. ಭಗಂತೇರೆ. ಓ ಓ. ಒಂತೆ ಎಣ್ಣಾಂಡಿ. ಹಾ ಹಾ. ಒರಿನೊಂತೆ ಈರ್ದಾಲ ಮಲ್ಪಲಿ. ಈ ಪೋ ಮುತ್ತು. ಅಯ್ಯೋ. ಹಾ ಹಾ. ಅತ್ಯ ಓ ಓ, ಓಯ್ ಲೇ ಓಯ್. ಬಾ ಏನಡ ಕಾಸು. ಬಟ್ಲೆ. ನಾನಾ ಬಿಡ್ರ ಅಲ್ಲಿ, ಬಿಡ್ರ ಅಲ್ಲಿ. ಯಾವ ಮರೆ? ಮರೆ ಒಂಚೂರು ಒಂಚೂರು. ನನ್ನ ಬರ್ಚು ಯಾವ? ಯಾ ಒಂಚೂರು. ಪರ್ತಲ ಲಾಗ್ಯರೆ ಹಾಪುಂಡು ಅತ. ಓ. ಪರ್ತಲ ಲಾಗ್ಯರೆ ಹಾಪುಂಡು. ಎಂಗ್ಲಕ್ಕೆ ಪರ್ಜಿನನೇ ಲಾಗ್ಯರೆ ಅವನಿಗೆ. ಅಂದ. ಹಾ. ಪರ್ಫೆಕ್ಟ್ ಲಾಗ್ಯವ. ಚೂರು ಪರ್ನನೇ ಲಾಗ್ಯರೆ ಅಪ್ಪ ನಿಂಕ್ಲಿಗೆ. ಅಂದ. ಅಂದ. ಎಂಚಿನ ಮರ ಮಾತ ಬುಡದಿನ ಮಂಡೆ ಚೋಡು ಬತ್ತುಮುಲ್ ಪಾರ ಬಾಗಿದ್ದು. నీకు ఉంతేరదాನೆ. ಎಂಕ್ ಪೋಡಿ ಅನ್ನದೆ. ಎಂಕ್ ಪೋಡ್ತಿದ್ ಲೋಕಜ್ಜ ಲಂಗ ಮಲ್ಲಂಡ ಉಲಾಯಿ ನೂರು ಗಂ ಬಲ್ತೊ ಮತ್ತೆ ಅಲ್ಲಂತ ಬಲ್ತು ಎಂಚ ನೋಡಿರಿ ಸತ್ಯ ಬನ್ನಿ. ಏ ಅವ್ ಏ ಅವ್ ಏ. ಯಾರು ಯಾವ ನನ್ನ ಒಡೆ ಯಾರು? ಮುಕ್ತಾಯ ಮಲ್ಪು. ಹೋಜಿ ಮುಕ್ತಾಯ ಅಜ್ಜಿ. ಹಾ ಹಾ. ಮುಕ್ತಾಯ ಎಲ್ಲ ಆಕಲ ಕೇಸಾರಿ ಸಾಲದ ಚವಣೇರು ಮಲ್ಪೇರಿ ಇಂಕ್ಲಿ ಸುರು ಮಲ್ಪನ ಮಾತ್ರ ಇಂಕ್ಲ ಮುಕ್ತಾಯ ಹಾಕಲು ಮಲ್ಪೇರಿ. ಏಯ್. ತಾನೆ. ತಾನೆ ನಾನು ಬರ್ತೇನೆ ಏನ ನೀ ಒಂದು ಎಲ್ಲಿಯ ಮಲ್ತಾತ? ಬೊಕ್ಕ. ಚಲ್ಲ ಮಲ್ತ. ಮಲ್ಪಂಡೆ. ಮರ್ನಾಗ ಪಿಲೆ ಇಚ್ಚಾತ ದನಿಯ. ಅಯ್ಯೋ ನಿನ್ನ ಸುರ್ಪನೆ. ತಾನೆ ಶೂರ್ಪ. ತುತ್ತೈತ ಬಾಡುಮೆ. ತುತ್ತೈತ ಬಾಡುಂದು. ಬಜ್ಜೆ. ಬಜ್ಜೆ ಇಡ ತಂಗಿ ಗುಂಡು ಬಾಡುಂದು. ಬಜ್ಜೆ ದತ್ತಿ ಗೋಂಕುದ ಮತಂಪುನಾತಿ. ಅವ್ ನಿನ್ನ ತೂಣಗನೆ ಗೊತ್ತಾಪು. ಅಲ್ಲ ಅಲ್ಲ. ನೀನು- ಮೀಸೆ ತೂಲ ಪುಚ್ಚೆ ಮೀಸೆದ ಲೆಕ್ಕ. ನೀನಾನಿ ಅನ್ ದಿವೆ. ಆ? ನೀನಾನಿ ಅನ್ ಬಲಾತ್ಕಾರ ಮಲ್ಪೆ. ಬಲಾತ್ಕಾರ ಮಲ್ಪು. ಹಾ. ದಾನೆ ತೀರ್ವಣಿಕ್. ತಾನೆ ತೀರಂದೆ. ಅವೆಂಚಿನ ಅವೆಂಚಿನ. ನಡುಗೇರೆ. ಹಾ ಹಾ. ನಡುಗೇರೆ ಹಾ. ಯಾವುದೇ ಆಗಿಚ್ಚಾನೆ ಗಿಚ್ಚವಣಿ. ಹಾ ಹಾ. ಊರು ಬೇರೆ ಒಂದು ಗಿಚ್ಚ ಬಲ್ಲ ಏ ಬಲ್ಲ ನಾಡ್ದು ಅಭ್ಯಾಸ ಉಂಟು. ಏ ಏ, I ಗಿಚ್ಚಾಡ್ತೀಯ. ಕಿತ್ತಾವನತ್ಯ. ಬೊಕ್ಕ. ಟೈಟ್ ಕಟ್ಟಿ. ಏಯ್ ಏಯ್ ಏ, ಏ. ಟೈಟ್ ಕಟ್ಟಿ. ಕೈತದೆ ಹಾ. ತೆಮ್ಮಲೇನು ಒಂಜಿ ಬುಡೋಲಿಯ ಭಾಗ ಅಂತೀರೆ. ದಾ ಬೊಡ್ಚಿ ದಾ ಮನ್ನ ಬೊಡ್ಚಿ. ಅಂಚ ಅಂಚ ಅಜ್ಜಿ ಅಂಚ ಅಜ್ಜಿ. ದಾ ಬೊಡ್ಚಿ, ಬೊಕ್ಕೆ ಬಾಡು. ಅಯ್ಯೋ ಏರಂಡ ಕಾಪುಲೆ, ಅಯ್ಯೋ ಏರಂಡ ಕಾಪುಲೆ ನಾನು, ಅಯ್ಯೋ. ಹೆಂಚಿನಾಗೆ ಹೆಂಚಿನಾಗೆ ಕಾಪುದಕ್ಲು ಕಾಪುದಕ್ಲು. ಯಾನ್ ಎಂಚಿನ ಹೊಲ್ತೈತೆ ಯಾನ್ ಎನ್ನಾತೆಕ ಕೊಬ್ಬೇರು ಬಿದಾಡಿ ಕಾಪುಲಿ. ಒಂದು ಕೊಪ್ಪುನ ಸ್ಥಿತಿಯ ಮಾರಿಂಚ. ಆಹಾ ಅಪಗ ಈ ಈ ನಮ್ಮನೆ ಬೊಬ್ಬೆ ಆಟ ನೀನು ಬುಡೋಲಿಯಾ ನೀವೇ. ದಾನ ಬಂದ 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 ನಾನೇ. ದಾನ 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 ಎಂಕ್ಲ ಮಲ್ತಿಂತಿನ ಎಂಚಿನಲ್ಲ ತಪ್ಪು ತಾಂಗ್ ಲೋಪ ದೋಸ. ಏ ತಪ್ಪುಜ್ಜಿ. ಏರ್ ಪೇರ್ ಇತ್ತಿಂದಂಡ ಇಸೈತಿನ ಕಡಪ ಬಾರ್ದ ಅಮೃತತ್ತಿನ ಎಂಕ್ಲೆಗ್ಲ ಎಂಕ್ಲ ಒಂಜಾರ ಕುಟುಂಬಗಳು ಬಾರ ಪೆರಡು ದಟ್ಟಿಗೆ ಕಿನ್ನಿಲು ಬೋಯ್ಲಕ ಕಂಜಿದ ಬೆರಿಯ ಪೆತ್ತ ಬೋಯ್ಲಕ ಮೂಡಾಯಿ ಬಡ್ಡಾಯಿ ತೆನ್ಕಾಯಿ ಬಡಕಾಯಿ ವಾರೀತಿದ ತಪ್ಪು ತಾಂಗ್ ಲೋಪ ದೋಸ ಇತ್ತಿಲ್ಲ ಇಸೈತಿನ ಕಡಪ ಬಾಡಿ ಅಮೃತತ್ತಿನ ಎಂಕ್ಲೆಗ್ ಬಾರ. ಮಗ ಪ್ರಾರ್ಥನೆ ಮತ್ತೆ ಮತ್ತೆ ಶ್ಯಾ ಶ್ಯಾ. ಬಾಗಂತೀರಿ. ಓ ಓ ಬಾರಿ ಒಂಜಿ ವಿಶೇಷ ನಡತಿನ. ಎಂಚಿನ ಮೋನಣ್ಣ? ದುಮ್ಮುದ ಕಾಲೋಡು. ಓಲು ಓಲು? ದುಮ್ಮುದ ಕಾಲ ಇರಾಕ್. ಪಿರಾಕಡತ್ತ ನಿನ್ನ ಅಮ್ಮ ಅವಳು ಪಿರಾಕಡು. ಈರ ಪಿರಾಕಡಿ ರಾಮೇರಿ ಕಾರ್ ಡೇ ಕಾಡಿಡೆ ಪೋನಾಗ. ರಾಮೇರು? ರಾಮೇರಿ ಆರ್ನ ಕಾಡಿಡೆ ಕಾರ್ ಡೇ ಪೋನಾಗ ಆ. ಆರ್ನ ಕಾರ್ ಕಲ್ಲಿಗೆ ತಾಂಟಿನಿ. ರಾಮಣ್ಣ ರಾಮಣ್ಣ. ರಾಮಣ್ಣ ಕಾರ್ ಕಲ್ಲಿಗೆ ತಾಂಟಿ ಬೆಟ್ಟಿಗೆ ಕಲ್ಲು ಪೊಣ್ಣ ಅದೆಲ್ಲ ಕೊಂಪೋಯ್ನಿಗೆ. ಆ ಆ. ಅಂಚನಿ ಎನ್ನಲಂಜಿ ಆಂಡತ್ತೆ. ಎಂಚಿನ ಅಣ್ಣ? ಎನ್ನ ಕಾರ್ಮಿನಿ ತಾಂಟಿನತ್ತೆ. ಬೊಕ್ಕ? ಯಾನ ಪೊಣ್ಣನು ಒಯ್ತಿಜ ಪದಾಲ ಮಲ್ತಿ ಜೀತ ಜನಕ್ಕೂ ಗೊತ್ತುಜ್ಜ. ಅಂದ್. ಸೆರಂಗನ ಪತ್ತಿ ಬೆಟ್ಟಿಗೆ ಆ ಆ. ಈತ ಮಲ್ಲ ಮಗಿ. ಛೇ ಛೇ. ಮಗೆ ಮಗೆ ಅತ್ತ ನಿಕೈದ ಅಮ್ಮೇನು ಅಂಡ್ರಾಪಜೆ. ಅವಳು ಈತ ಕೊಂಬ ಮೀಸೆದ ಮಗಿ. ಮಗೆ ನಿನ್ನ ಕಾರು ಹೋಲ್ತಾ ಅಂಟದ. ಸುಬ್ರಹ್ಮಣ್ಯ. ಸುಬ್ರಹ್ಮಣ್ಯಡು ನಿದ್ರಾಜರ್ದು ಬಾರ ಇರುವಂತ ನೀ ನಾನು ಕಾರ್ ತಾಂಟದು ಅವ ಅಂಚಾನೆ ರಾಮದೇವೇರಿ ಆ. ಕಾಡಿನ ಪೋನಾಗ ಆ. ಆರ್ನ ಕಲ್ಲು ಕಾರುಗೆ ಕಲ್ಲದಾಗಿನಿ. ಕಲ್ಲಿಗೆ ಕಾರ್ ತಾಗಿನಿ. ಏ ಕಾರುಗೆ ಏ ಕಲ್ಲು ಕಲ್ಲಿಗೆ ಕಾರ್ ಏ ತಾಗಿನಿ. ಕಾರುಗೆ ಕಲ್ಲದಾಗಿನ. ಈ ಅಂಜಿನ ಕರ್ಮೋಗ ಈ ತೋರ್ಸೋಡು ಹಣ್ಮಗಿರಿ ಚುಪ್ಪುನೆ ಕಾರಿಗೆ ಅಂಚ ಕಲ್ಲು ಬತ್ತು ತಾಗುನು ಕಾರ್ ಬೋದು ಕಲ್ಲಿಗೆ ತಾಗಿನಿ ಡಿಬ್ಬ. ಕಾರಿನತ್ತ ನಡ್ಕೊಂಡು ಹೋಗ್ತೀನಿ ಕಲ್ಲು ಬರ್ಪುಣ. ವಾ ನಮ್ಮನೆದ ಮೀಸೆ ಮಾರೆ ಮಲ್ಲ ಎರ್ಮ್ಯಾನ್ಲ ಮೂಜಿ ದಿನ ತಿನ್ನೋಡು ಮುಗಿಯೋಡು ಅಣ್ಣ ಬೈತ ಕಟ್ಟದೆಲ್ಲ ಕೊಂಡು ಈ ಕಿದೆತ್ತೈತೆ ಮಿನಿ ಪೋಚಣ್ಣ. ಎನ್ನ ಮೀಸದ ವಿಷ ಪಾತ್ರೆ ಕೆಲ್ವೇಣಿ ನಾನು ಮರ್ಲ ಕುರ್ಚೇಲಿ ಅಬ್ಬೆ. ಅಬ್ಬೆ. ನಾದುನು ಮಾರೇರೆ. ನೀರೇ ಪನ್ನೋಡಣ್ಣ ಇತ್ತ ಎಂಕಲ ನಾದು ಬಾ ಒಂಜಿ ನಾಲ್ ವರ್ಷ ದುಂಬು. ಪೂರ ಪ್ರಪಂಚನೇ ನಾದೊಂದಿತ್ತೇನೆ ಅಂದು. ಸೈಯಾಡ್ ಬುಡಿ. ಅಯ್ಯಾಡು ಅಂದೆ. ಅಂದೆ. ಆ. ದಾಯ ಮಾರೆ. ಆ. ಈ ನಮ್ಮನೆ ಪರ್ಪರತೆ ಆ. ಬಾಸಜ್ಜನಿಕ್ ನಿನ್ನ ಜೀವ ತುಲ ಮೂರು ನಂದ ಪಲಾಯಿ ಮಲ್ಪೊಲಿ ನಾಲ್ ಉಚಾಯ ಬುಲಿಪುಂಡ ಪಂಡದ ಬುಲಿಪು ದಾದ ಅಂದ್. ಬುಲ್ತೀನಿ ಬುಲ್ತೀನಿ. ಅಂದ್ ದಾಯ ಎಂದು ಪನ್ನೋಡತ್ತ. ನೀರ್ ಬೈಜತೆ. ನೀರು ಬರ್ರ ನಾನು ಗುವೆಲ್ ದೆಪ್ಪುಗ. ಅಥವಾ ನೀರ್ ಆಜಿದ್ದೀನಿ ಬೇರೆ. ಹಾ ಬುಲ್ತು ಬುಲ್ತು. ಬುಲ್ತು ಬುಲ್ತು. ದಾಯಲಿಕ್ಕೆ ಆತ ದುಃಖ ದಾನೆ. ಅಣ್ಣ. ದಾನೆ. ಏನಾರು ಪರ್ಪುರೇಕಲ್ ನೀಕಲ್ ಏರ್ಪರತ್ತೆ. ದಾಯಿ. ಯಾರು ದಾಯ ಪರ್ಪು. ಪರಿಹಾರ ಬಲ್ಲಿ ಪರಿಹಾರ ಬಲ್ಲಿ. ಅದೇ. ಪರಿಹಾರ ಬಲ್ಲಿ. ಯಾನು ದಾಯ ಪರ್ಪುಡು ಕೇಳಿ ಬೇರೆ. ದಾಯಿಗೆ. ಯಾನ್ ದಾಯ ಪರ್ಪು. ದಾಯಿ. ಯಾನ್ ದಾಯ ಪರ್ಪುಡು. ದಾಯಿಗೆ. ಐನ್ ತಿನ್ನಿಯರ್ ಅಪ್ಪ ಜೊತೆ ಐಕ್ ಪರ್ಪುಡು. ಐತೆ ಪೋಯ. ನಗ ತಿನ್ನಿಯರ್ ಅಪ್ಪ ಇಕ್ ಬರ್ಪುಣ ಅಂತ ಮಾರ್ಲ ಮುಂಗ ಬಿಟ್ಟ ನಿಂಗೂಡ ದಾಯ ಅಂದ್ಕೆ ನೀ. ನಿಂಗೆ ಜಿನ್ನ ದುಡ್ಡು ಕೊರ್ ದಾರಿಗೆ ಉಬ್ಬಿಯರ ಮರಲ ಅಂಕ್ಲೆಗೆ ಆಯ್ಕೆ ನಿಂಗುನು. ಪರ್ಪುಣ ದಾಯಿಗೆ ಮನಸ್ಸಿಡ್ದಾದಲ್ಲ ಬೇನೆ ಉಂಡ. ಅಂದಣ್ಣ. ಬೇಜಾರುಂಡ. ಯಾ. ಕಕ್. ಯಾನೆನ್ನ ಬುಡೆತಿಗೆ ಬೋಡದು ಬರ್ಪು ನಾನು. ಬುಡದಿ ಬೋಡದು. ಅಂದೆ. ಎಂಚಿನ ಮರ್ಲೆ ಮಾರೆ. ಹಾ. ಬುಡದಿ- ಬುಡದಿ- ಒಂಜಿ ಬುಡದಿ ಬೋಡದು ಪರ್ನ ಬುಡ್ನಾಕ್ಲೆ ಕೇಂದ್ರ. ಅತ್ತೆ ಬುಡತಿ ಬೋಡ್ಲ ಇವೆ ನಾಲ್ ಆನೆ. ಅಂದ ಹಾಲು ಬರೋಡಾಯ್ನು ಈರೇ ಬರ್ಪುನಿ. ಹಾಲ್ನ ಪಂಜಿ ತಿಂಜಾರೆ ಬರ್ಪುನ ತನ್ನ. ಬಕ. ಎಂಕಾಲ್ನ ಮಂಡೆ ಹೆಚ್ಚ ಬೇರೆ. ಮಂಡೇಟ. ಅಂದಪ್ಪ. ಪೊನ್ನಲ್ನ ಬಗ್ಗೆ ಪುಕಾರಿ ಜನ ನಮ್ಮ ಕಣ್ಣಾರ ತೂಂಡಲ ಪೊನ್ನಲ್ನ ಬಗ್ಗೆ ಅಪಾದ ಪಾಠಬಲ್ಲಿಂಬ್ಯ. ಇಲ್ಲಡೆ ಪೋಯರೆ ಗೊತ್ತುಂಡಣ್ಣ. ದಾನೆ? ಒಂಜೇ ಚೊರೆ. ದಾದಾಗೆ? ಸಾಮಾನಿಜ್ಜಿ ಸಾಮಾನಿಜ್ಜಿ ಎಂದಾಯ್ತ ಸೈಪುನ್ ಪಲ್ಲೆಣ್ಣ. ಬೊಕ ಈ ಈ ನಮನೆ ಪರಿಯಂಡ ಅಲ್ ಪಣಂದೆ ಕುಲ್ಲೋಲ ಮಾರ. ಹೆಚ್ಚಿರಿ. ಈ ಏನಿನ ಬನ್ನಿ. ಅಲ್ಲಿ ಏಪ ತುಣಗ ಇಲ್ಲಡೆ ಪೋಯ್ ಬೆಟ್ಟಿಗಿಲ್ಲ ಆ ರೀತಿ ಮುಂಚಿದ್ದಿ ತಾರ ಇಜ್ಜಿ ಪುಲಿ ಇಜ್ಜಿ ಸಾಮಾನಿಜ್ಜಿ ಅಂಗಡಿ ಸಾಮಾನಿಜ್ಜಿ ಇಂದುವೆ ಚೊರೆ ಅಣ್ಣ. ಯಾನ್ಲ ಇನೇ ಪನ್ನ. ಆ. ಇತ್ತನ ಪನವುಡಿ ಈ ಮುಂಕು ಮುಟ್ಟ ಪರಿಯಂದಾಂಡ ಆ. ಇಲ್ಲಡೆ ಪೋನಾಗ ಅಲ್ಲ ಸಾಮಾನಿಜ್ಜಿಂದ ಪಣಂದೆ ಕುಲ್ಲೋಲ. ಇರ್ ಚೂರು ಪೆದಂಬ ತೇರಿಯರ. ಪೆದಂಬು ನಿನ್ನ ಆತದು ಬೊಕ ಇಲ್ಲಡೆ ಕೊಣದ ಬಾಡೋಡ ಮದಿಮೇನ ಗೊತ್ತಿದ್ದಾನೆ. ಹೆಚ್ಚಿನ ಈರ ಬಾತ ಅಚ್ಚ ಪೊಂಜನಕ್ಲ ಪರವಾದ ಬಾತೇರ ಬಲ್ಲಿ. ಪೊಂಜವ್ ನಕ್ಕಲೇಕ ಪೊಕ್ಕಡಿ ಜಂದ ಅಪಾದ ಹೆಚ್ಚಿನ ಬಾಡಲ. ಅಪಾದ ಬಾಟ ಅಲ್ಲಿ. ಬೊಕ? ಇನ್ನೇನ್ ಆ. ಯಾನ ಕರಿನವಾರತ್ತು ದುಂಬುದವರ ಒಂಜಿ ಗಡಿ ತಾರಾಯಿ ಕಣ್ಣದೆ. ಆ. ಕೋಡೆ ಬನ್ಪಲ ತಾರಾಯಿ ಮುಗಿತೀನಿ ತಾರಾಯಿ ಮುಗಿತೀನಿ ತಾರಾಯಿನೇ ನಿಂಗು ನಮ್ಮಕ್ಕಳು. ನಿಖಲ್ನ ಇಲ್ಲಲ್ಲ ಕಜಿಪ್ಪುಗು ತಾರಾಯಿ ನಿಂಚ ತೊಜಿಪ್ಪಾದ ತೀಪುಣ್ಣ. ದೈ. ಕಜಿಪ್ಪು ಪಾಡಿಯಾರೆಜ್ಜ ఒక ಒಂಜಿ ಗಡಿ ಒಂಜಿ ವಾರ ಬರ್ಪುಣ. ದಾನೆ ಎನ್ನ ಅಮ್ಮೇರು ಒಂಜಿ ತಿಂಗೋಲ್ಗೆ ಒಂಜಿ ಗಾಡಿ ಕೊಂಡು ತೊತ್ತನೆ ಎನ್ನ ಅಪ್ಪಿ ಪ್ಯಾಟಿಲ್ ಮಲ್ತಿದ್ದೀರ. ರಡ್ಡು- ಇತ್ತೆದ ಪೊನ್ನುಲೆಗೆ ಸಂಕಟ ಬೇರೆ. ಅಂದ್ ನಿನ್ನ ಅಪ್ಪೆಲ ಅಮ್ಮೇಲೆ ಇತ್ತವಿಲ್ಲರ. ಇಜ್ಜೇರಿ. ಇಜ್ಜೇರತ್ತ ಹಾ ಪೊಕ್ಕಡಿ ದಂಡ ಅಪೋದವರಲ್ಲಿ ಏಪಲ ನರಮ್ಮನಿಯಾದ ಪುಟ್ಟಿನ ಆಲೋಚನೆ ಅಲ್ಪಡು ದಾದ ಗೊತ್ತುಂಡ. ಅದೇ ಅಣ್ಣ. ಒಂಜಿ ಪೆದ್ದಿ ಅಪ್ಪೆ ಆ. ಬೊಕ್ಕೊಂಜಿ ನಮ್ಮ ಉಂತು ನಂಚಿತ್ರ ಭೂಮಿ ಒಕ್ಕಂಜಿ ನಮ್ಮ ಒಪ್ಪ ಬುಟ್ಟಿನ ಮೆಗ್ಗಿ ಪಲಾಯ ಸಗೆ ತಂಗಡಿ ಲೆಕ್ಕ ಇಪ್ಪು ನಂಚಿತ್ರ ಊರ್ದ ಪ್ರತಿ ಒಂಜಿ ಪೊನ್ನುಲು ಮೊಕ್ಕಲ್ನ ಬಗ್ಗೆ ಸದಾ ಜಾಗೃತರಾದಿಪ್ಪಡು. ಕೈಕ ತಿಕ್ಕಿನ ಪೊಣ್ಣು ನಮ್ಮ ಪೊನ್ನುಲೆಗೆ ನಮ್ಮನೇ ಮಕ್ಕರ್ ಮಲ್ತಂದ ಮೊಕ್ಕ ಪೀರಕ್ ಬೇತ ಜಾತಿದೆ ಮಕ್ಕರ್ ಮಲ್ಪೆ ಎಂದು ಪನ್ಪುನೆಟ್ ದಾದ ಉಂಡು ಮಾರೆ. ನಮ್ಮನೆ ಕಾಪಡಾಯ್ನ ಎಂಕ್ಲಗ್ ಬೇತಾಕಲ್ ಮಕರ್ ಮಲ್ಪೇರಿಂದ ಬೇಜಾರ ಜನ ಬೊಕ? ಬೇತಾಕಲ್ ನೊಟ್ಟಿಗೆ ಪೋಪೇರತ್ತ ನಮ್ಮ ಕೆಲವು ಪೊಣ್ಣು ಲವ್ ಮಂಡೆ ಚಾಪ್ ನಿಂಕ್ಲಿಗೆ ಪಾನ್ನೆ ಕುಲ್ಲುವೆರೆ ಹೆಚ್ಚಿನ ಪಾಂಡೆ ಕುಲ್ಲ ಎಣ್ಣೆಲ ಕೆತ್ತನ 45 50 ಸಾಯಿನಕ್ಕೆ ಪೊಣ್ಣು ತಿಕ್ಕು ಜನ ಅಂದನ್ನ? ಅಕ್ಕಲ್ ನೊಟ್ಟಿಗೆ ಮೂಜಿ ಮೂಜಿ ಮದಿ ಮ್ಯಾದ ಎನ್ಮೆನ್ ಜೋಕುಲ್ ಅಮ್ಮ ನೊಟ್ಟಿಗೆ ನಮ್ಮ ಪೊಣ್ಣು ಪೋಪ 24 ಪಾನ್ನೆ ಕುಲ್ಲುವೆರೆ ನಿಕ್ಕಲು ಮೂಂಕು ಬಿಟ್ಟ ನಿಂಗದು ಗಂಗಾಸರ ನಾದಲೆ ಅಕ್ಕಲು ಪೊರ್ಲುಡು ಕಮ್ಮೆನೆ ಜನ ಪೂಜೆ ಒಂದು ಬರಾಡು ಪಕ್ಕ ನಿಕ್ಕಲು ನೊಟ್ಟು ಬರ್ರ ಮರ್ಲ ಅಕುಲು ಎಡ್ಡೆ ಕ್ರಾಯದ ಪರ್ಣ ತಿನ್ಪೇರು ನಿಕ್ಕಲ್ನ ಜನ್ಮಕಾಲಡು ಆ ಪರ್ಣನು ಕುರಿಪಾದ ಗಂಗಾಸರನೇ ಬರ್ಪುಣತ್ತ ಮಾರೆ. ನಿಕ್ಲು ಏರಾನ್ಲ ಬತ್ತದೆ ಗಂಗಸರ ಪರ್ಪುಣೆಯಾಗಿ ನಿರ್ಪಾರಿ ಪರಡೆ ಪರಡೆ ಪರ್ರ ಬಲ್ಲಿ ದಾಯ ಪರ್ಪು ತೀರ್ನ ಕೊರ್ಪುಣೆ ಆಡಬಹುದು ಕೊರಡೆ ಬಲ್ಲಣ್ಣ ಅವು ಬನ್ಪುಜಾರ ದಾಯಕೇನಿ ದಾಯೆ? ನಿಕ್ಕಲ್ನ ಕೆಲವು ಯಾನ್ ಎಂಕ ಎಂಕತೆ ಪಂಡನಕ್ ಬುಕ್ಕ ನೆರ್ಪೆರೆ ಅಂಚ ಬಗಲ್ದೇನು ನೆರ್ಂಡಲ ಅವು ಕೆಲವು ಮಾತ ಸಂಘಟನೆ ಐತನೆತ ಕೆಲವು ಜನಕ್ಕುಲು ಪೂಜೆರ ಅಂದು ಐಟೆ ಕೆಲವು ಮಲ್ಲ ಮಲ್ಲ ಜನಕ್ಕುಲ್ಡನ್ನ ಗಡಂಗು ಪುಣೆ ಮಲ್ಲ ಮಲ್ಲ ಮೂಜಿ ಮೂಜಿ ನಾಲ್ ನಾಲ್ ಅಂದೆ ಒಂಜಿ ದಿಕ್ಕಡು ಬ್ರಹ್ಮ ಕಲಸ ಆವಾಡು ಜಾತ್ರೆ ಆವಾಡು ಅಲ್ಪ ಪಿರೌದ ಬಾಕಿಲ್ದೆ ಗಂಗಾಸರ ಮಾರೊಂದು ಪೇರು ಒಂಜಿ ದಿನ ಬಾಕಿಲ್ ಬಾಡ್ಜೇರನ್ನ ಗಂಗಾಸರದ ಅಂಗಡಿಗೆ ಐತ ದನಿಕುಲ್ ನಕಲು ಮುಲ್ಪ ವೇದಿಕೆ ಉಂಟದು ಕೇಸರಿ ಸಾಲು ಬಾಡ್ದೆ ನಮ್ಮ ಜವನೇರು ಸರಿ ಆವಡು ನಮ್ಮ ಜವನೇರು ಸರಿ ಆವಡು ಬನ್ನೊಂದು ಪೇರು ಮುಕುಲು ಬನ್ಪೇರತ್ತ ನಮ್ಮ ಜವನೇರು ಅಲ್ಪ ಬದ್ದು ಸರಿ ಆ ಒಂದು ಪೇರು ಬುಕ್ಕ ಜವನೇರು ಬತ್ತ ನೇರ್ಪೇರು ನಿಕ್ ಇನ್ನಿ ಒಂಜಿ ಬರಂದೆ ಕುಲ್ಯರ ಆಪುಜಯ ಇನ್ನಿ ಒಂಜಿ ಆಗ ಬಾಕಿಲ್ ಬಾಡಂದೆ ಬಾಕಿಲ್ ದಪ್ಪಂದೆ ಕುಲ್ಯರ ಆಪುಜ ಇಂದು ಯಾರು ಬನ್ಪುಜರ ಆಯ ಬಾಕಿಲ್ ಬಾರ್ದನಾನೆ ನಿಕುಲು ಪರ್ಪುಣ ಬುಡ್ಪುಣ ಮಲ್ಲ ವಿಷಯ ತಮ್ಮ ಐತ ಉಲಾಯಿ ಕುಲ್ಲುದೆ ನಮ್ಮ ಪರಂದ ಬಿದಾಯ ಬರೋದು ಅವು ಮನುಷ್ಯನ ಸ್ಥಿರತೆ ಅವ್ವ ಸ್ಥಿರತೆ ಅತ್ತೆ ದನಿ ಬನ್ನೋಡು ಈ ಕೇಸರಿ ಸಾಲು ಬಾಡೊಂದು ಉಲಾಯಿ ಬರೋಡ್ಚಿ ಪಿದಾಯಿ ಬಂದು ದನಿ ಬನ್ನೋಡು ಪಂಡನ್ನಂಡ ಆಗ ಬೇರೆ ವರ್ಷ ಮಾರ್ರೆ. ಅಂದ ಆತ ಗೊತ್ತುಂಡ ಬುಕ್ಕ ಪರ್ಪುಣೆ ಆಗಿದೆ ನೆರ್ಪುಣ್ ನಿಕ್ಲಿ ನಿಖಲು ಪರ್ನಾವು ಬೇಜಾರತ್ತೆ ನಿಖಲು ಪರ್ನಕ್ಕೆ ಅಂಕಲ್ನ ಆಕ್ಷೇಪಲತ್ತೆ ಸಾದಿಡ್ ಬೋಪುನ ಪೊಣ್ಣಲ್ನ ಮೇಯ್ಕ ಕೈವಾಲ್ತಾರ ನಂದ ನಿಖಿಲ್ ನಿಲ್ಲಲ್ದಾನೆ ಪೊಣ್ಣಲು ಇಜ್ಜನ ಪಲಿ ತಂಗಡಿ ಅಪ್ಪೆ ಸಿದ್ದಪ್ಪೆ ಮಾಮಿ ಯಾರೆಲ್ಲ ಇಜ್ಜಾರೆ ನಿಖಲಿ ಮಾಮಿ ಅಪ್ಪೆ ಮತ ಪ್ರಾಯದಕ್ಲತ್ತೆನ್ನ ಪೂರ ಸರಿ ಇಜ್ಜನ್ನ ಇಜ್ಜನ ನಮ್ಮಲ್ಲಿ ಅಕ್ಲಕ್ಕೆ ಗೌರವ ಕೊರಡು ಅವು ಪಾತೆರ ಬಂದ್ಬಿಡೆ ಅಲ್ಲ ಮೇಯ್ಕ ಬಿತ್ತ ಕೈವಾಲ್ತಾತ ಯಾರು ಗೊತ್ತುಂಡವು ಏರಿದ್ದು ಏರಿಗೆ ಗೊತ್ತು? ಆಲ ಈ ಊರ್ದ ಒಂಜಿ ಮರ್ಯಾದಿದ ಅಣ್ಣನ ಮಗಲು ಮಾರೆ ಹಾ ಇವ್ನ ಅಣ್ಣನ ಮಗಳು ಎನ್ನ ಅಣ್ಣನ ಮಗಲ ಅತ್ಯ ಎನ್ನ ಲೆಕ್ಕಂತನ ಒಂಜಿ ಅಣ್ಣನ ಮಗಲು ಪಂಡ ಎನ್ನ ಮಗಲು ಈರ್ನ ಮಗಳ ಅತಿ ಎಂಕ್ ಬೇಜಾರು ಅವ್ವೇ ಮಾರೆ ಎನ್ನ ಮಗಲೇನು ಎನ್ನೆದುರುಡೇ ಬಲಾತ್ಕಾರ ಮಲ್ತೊಂದುಲ್ಲ ತಾನು ಅತ್ತಿ ಅಣ್ಣ ಹೌದಾನೆ ಅಂಚಾಯಿನೆ ಓ. ಇಂದು ಕಪ್ಪುದ ಕಾವಲಿಡು ಬೊಲ್ದುದ ತೆಲ್ಲವೆಂಚಾಯಿನೆ ಅವು ಕಪ್ಪುದ ಕಾವಲಿಡಿ ಅಮ್ಮ ಬೊಲ್ದುದ ತೆಲ್ಲವ ಆಪುನ ಕಾವಲಿ ಬೊಲ್ದು ಇತ್ತಂಡ ತೆಲ್ಲವು ಕಪ್ಪಾಪು ನಿಂತ ಅಪ್ಪ ವಾನಮಣದ ಪೆದಮ್ಮ ಮಾರೆ ಪರಪನ ಮಂಡ ಸಮಾಜ ನಾವು ಹೊಣ್ಣಲೇನು ಪುರ ಏಪಲ ಎಡ್ಡೆ ದೃಷ್ಟಿ ತೋಡು ಅಪ್ಪಾಗ ಬೊಲ್ದುತ್ತು ನಕಲ್ನ ಅಮ್ಮೇರ್ ನಕಲ್ ಮಾತ ಕಪ್ಪು ಎಪ್ಪೇರ ತೂಲ ಈ ದುಂಬುದ ಕುಲೆಚ್ಚ ಅಂಚೇನೆ ಲೆಕ್ಕುರ್ದೆಚ್ಚ ಬೊಲ್ದುತ್ತು ನಕಲ್ ಛೇ! ಅವು ನಮ್ಮ ಅತ್ತ ಮಾರೆ ನಮ್ಮತ್ತ ಅವು ಉಲ್ಪದ ಮೇರೆ ಎಂಕಿದಾನೆ ಗೊತ್ತ್ಯಾ ಅಂಚ ನಾವು ಅವು ಆರ್ನ ಕ್ರಮನೇ ಅಂಚಿನ ಕ್ರಮ ಅಂಚಂಡ ಬುಲ್ತಾಪುಂಡ ಅವ ಎಂಕಿದಾನೆ ಗೊತ್ತು ಮಾರೆ ಯಾರ ಕುಟುಂಬದ ಏನ ಅವು ಸಯ್ಯಾರಿ ಅಲ್ಲ ಮೇಯ್ತ ಮಿತ್ತ ಕೈ ಮಾಲ್ತಾತ ಅಂದೆ. ಆ ಪೊಣ್ಣು ನಿನ್ನ ಬಗ್ಗೆ ಏತ್ ಒಂಜಿ ಅಸಹ್ಯ ಭಾವನೆ ಎನ್ನಿದಿಪ್ಪೋಲು ಅಂದ ಮೇರೆ ಪೋ ತಪ್ಪಾನೊಂದು ಕೇಳು ಈ ಎಂಚಿನಕ್ಕೆ ಪೋಪುನು ಈ ಎಂಚಿನಕ್ಕೆ ಪೋಪುನು ಏನೇರೆ ಕೇನ್ಯಾರನ್ನ ನಿಕ್ಕು ಗೊತ್ತುಂಡತ್ತ ಕೇಳಿ ಓ ಅಣ್ಣ ಏನ್ ತಪ್ಪ ಎಂಚಿನ ಈರ್ ಪಂಡ ಓ ತಪ್ಪಾಣಿಗೆ ಎಂಜಿನ ಎಪ್ಪುದಿಪ್ಪ ನಿನ್ನ ಚಿದೆ ಚಿತ್ತನ ಪೆತ್ತ ತಪ್ಪ ಅದನ್ನ ಅಪ್ಪೆ ಅಕ್ಕ ಮಂತನಕ್ಕೆ ಮಾಪು ಕೊರ್ಲಿ ಎಂತ ಆಯ್ತು ಮಂತಿದೆ ಹ? ಇಂದ ಮಾಪುಗೇನು ಕಾರ್ವಂತ ಪದಗಾರ ಅಕ್ಕೆ ಈರ್ ಮಾಪುಲೆ ಸಂಬಳ ಇಜ್ಜಿಂದಲೋ ಏ ಬೆಟ್ಟ ನೆತ್ತಿಗೆ ದಿಂಡ ರಡ್ಡಾವಡು ಒಂಜಿತ್ತು ನಾವು ಗೊತ್ತುಂಡ ಮಾಪಾಡು ಎಂಜಾನ ಮಾಪಾಡಿಯಾ ಮಾಪ್ ಮಾಪಡು ಹಾ ಮಾಪ್ ಮಾಡು ಕಾಲ್ ಮತ್ತೆ ಮತ್ತೆ ಮತ್ತೆ. ಏತು ನೋಪರ್ ಮಾರೆ ನಿಕ್ಲಿ ಸತ್ಯ ಎಂಕೊಂದು ಬೊರ್ಚಿತ್ತನು ಮಾರೆ. ಒತ್ತೊಣ್ಣಗೆ ಆಲೋಚನೆ ಮಲ್ತೋಡು ಮಂಡೆ ಸಮಜ್ಜ ನೋವು ಅಂದ್ರೆ ಕಾರ್ ಕಾರ್ ಪತ್ತೊಂದು ಬಣ್ಣಕ್ಕೆ ಸೀರೆ ಒಯ್ಪೋಣ, ಸೀರೆ ಒಯ್ಪೋಣ. ಅಂಚತ್ತು ದನಿಕುಲೆ. ದಾನೆ? ಕಾರ್ ಬುಕ್ ಎಂಚ ಪತ್ತು ನಾನು. ಆ? ಇದು ಎಂಚ ಪತ್ತುನು? ಆ ಜಾಗೆ ಪತ್ತು. ಜಾಗಡ್ ಪತ್ತುನು ಒಳ್ಳೆ ಅಂಚಿಂಚಿ ಆಣ ನಾನು ಎಂಕ್ ಸೀರೆದೊಳ ಹಿಡ್ದು ಗೊತ್ತಾಪುಜಿ ತೈಕ್ ಮೆಲ್ಲ ದೇರ್ತಿದ್ ಪತ್ತು ಕಾರ್. ಈ ಈ ದೆರ್ಪುಣ వచ్చಿ ತಪ್ಪಂಡಕ್ಕೆ. ಹಾ ಹಾಡು ಎಂಚಿನ ಸಬಾ. ಎಂಕ್ ನಾಸಿಗೆ ಆಪುಂಡು. ಅಯ್ಯೋ. ಎಂಕ್ ನಾಸಿಗೆ ಆಪುಂಡು. ಎಕಡೆ ಓಡಿ ಓದಿತ್ತು. ಈ ದಾಯೆ ಕುಂತು ಮುಚ್ಚಿನ ದಾಯೆ. ಈ ಈಡೆಗೆ ತೂಪಾರು. ಹತ್ತು ಮಾರೆ ನಿನ್ನಲೊಂಜಿ ಅವಸ್ಥೆಯಲ್ಲಿ ಲೆಕ್ಕವಾಡ್ನ ಅವಳು ದಾದ ಉಂಡು ಒಂದು ಮಾರೆ ಈ ಅಡೆಂಗ ದೀಪ. ದಾಲ ಇದ್ದಿಂದ ಗೊತ್ತಲ್ಲ ಈ ನಮ್ಮನೆ ಓಂಗೋರ ತೌಂತು. ಹೋಂಗಿನತ್ತು. ಬೊಕ? ಲಾಯ್ಕುಂಡು ಒಂದು ಜೀವಪುರ ಸಜ್ಜಿ ಉಂಡು. ಹಾ. ಬೆಂದ್ರಪುರ ಬತ್ತಂದ. ಹಾ. ನಿಕ್ಕಿ ಏತ ಲಾಯಕ ಬೇಲೆ ತಿಕ್ಕು ಗೊತ್ತುಂಡ. ಹಾ. ದಾಲ ಗೋಡಿ ಹೊಡ್ಚಿ. ಹಾ. ಈ ಬರ್ಪಣ ಬೇಲೆ ಬೆನ್ಪುಣ ಮನಸ್ಸುಂಡ ನಿಕ್ಕು? ಬೆನ್ಪೆ ದನಿಕುಲೆ. ಬೆನ್ಪಣ. ಅಂದಿ. ಈ ಎನ್ನೊಟ್ಟು ಬಲ. ಆವು. ಈ ಆರ್ಲಪ್ಪು ಇರತ್ತಾ? ಬೇರೆ. ಅಕ್ಕೆ. ಅಕ್ಕೆದ ಇದೆಯಾ? ಮತ್ತೆ ಇಪ್ಪು ಇರತ್ತ ಇಲ್ಲ ಅಲ್ಲಿ? ಹಾ ಅಲ್ಲಿ ಇಲ್ಲ ಇಪ್ಪೋಲು. ಹಾ, ಹಾ. ಯಾನ್ ಒಂಜಿ ಗುರು ಮಠತ್ತ ಗುರು. ಹಾ. ಅಂದ. ಹಾ. ಎಂಕಲ್ನ ಗುರು ಮಠಟ್ಟು ಹಾ. ನುಪ್ಪು ಕಜಿಪು ಬರ ಮಲ್ಪರ ಒಂಜಿ ಅಟಿಲ್ದ ಬೋಡು. ಏರ್ ಯಾನ್? ಅನ್ನು. ಯಪ್ಪ ಯಾನ್ ಬರ್ಪುಜಿ. ಬಲ ಮಾರ್ರೆ. ಯಾನ್ ಬಾರೆ. ಬಲ ಸಂಬಳ ಅಡಿಗೆ ಬರ್ಕ. ಅಡಿಗೆ ಮಲ್ಪೆರೆ ಗೊತ್ತು ನಾನೇನ್ ದಿಕ್ಕೆಲ್ ದಾಖಲೆಗೆ ಹೋಗ್ಬುಜಿ. ದಯೆ. ದಾಯಣ್ಣ ಈ ನಮ್ಮನೆ ಗಂಗಾಧರ ಬೊಗ್ಗ ಸೂಬತ್ತು ಚಿಮಿಂದೆಣ್ಣದ ಗುಂಟು ಸೂಬತ್ತು. ಅಂಚದಾಲ ಆವಂದ ಮಾರೆ. ಆವಂದ. ಅಂಚ ಒಂಜಿ ವೇಳೆ ಪತ್ತುನನೇ ಅಂದೊಂದು ಆಂಡ. ಹಾ. ಎಂಕ್ ಏಪ ಪತ್ತುದು. ಅದೇ ಈರ್ ಮೂಜಿ ಮೂಜಿ ಸರ್ತಿ ಪೋದು ಯಮಕ್ಕ ಕೈ ಕೊರ್ದು ಬೈದಿನಿ ಗೆರೆ ತುಕ ಪತ್ತು ಆಯ್ನಾತ್ ಬೇಗ ಇಜ್ಜಿ ಪತ್ತನ್ ಪತ್ತನ್. ಹಾ. ಅಂದ. ಹಾ. ಐಕ್ ಏಪಲ ಬೆಂದು ತಿನ್ನಡ. ಆವು. ನರಮ್ಮ ನಿಂಡ. ನಿಖಲ್ ನಾವು ಎಡ್ಡೆ ಉಂಡ. ಓ. ಬೆಂದಿರಿ ಬೆಂದಿರಿ. ಹೇ! ಬೆಂದನಡು ತಿನ್ನೋಡು ಅತ್ತು ಬೆಂದದ ತಿನ್ನೋಡು. ಹಾ. ನರಮ್ಮನಿ ಜೀವನಡು. ಹಾ. ನಮ್ಮ ಜೀವನಡು ಬೊಕ್ಕೊರಿಯಾಗ ಆದರ್ಶನ ಪನ್ಪುನತ್ತು. ಹಾ. ಬೊಕ್ಕೊರಿಯಾಗ ನಮನೇ ಜೀವನದ ಆದರ್ಶ ಆವಡು. ಆವು. ಖಾಲಿ ವೇದಿಕೆ ಅಂಚ ಇಂಚ ಅಂದ ಪಂಡ ಯಾವುಜಿ. ಹಾ. ನಮ್ಮ ಜೀವನದ ಮಂತು ತೊಜಿಪಾವಡು ನರಮ್ಮನಿ ಎಂಚ ಬದುಕೋಡು ಅಂದ್. ಅಂದ್. ಅಂಚಿನ ಜೀವನ ನಿನ್ನ ಆವಡು ಪನ್ಪುನ ಯಾನ್ ಬರ್ಪೆ, ಆಸೆ. ಯಾನ್ ಬರ್ಪೆ, ಬುಡಿಯ ಎಪ್ಪಲ, ಗಂಗಸರ. ಆ ಪರ್ಪುನೆಟ್ ಏತ ಹಾಲು ತುಲ. ಅಂದ್. ಮರ್ಯಾದೆ ಹಾಲು. ಹಾ. ಮಾನ ಹಾಲು, ಆರೋಗ್ಯ ಹಾಲು, ಪನವು ಹಾಲು, ಪೂರಾ ಹಾಲಾಯಿನ ಗಂಗಾಸರಲ್ಲ ಹಾಲತ್ತಿ. ಹಾಲತ್ತ. ಪರ್ದು ಬೋದು ಕಕ್ಕುನತ್ತ. ಅತ್ತ ಅಂಚಿನ ಗಂಗಾಸರ ಬೋಡ ನಮ್ಮ. ಬೊಡ್ಚಿ. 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 ಬುಡು. ಬುಡಿಯ. ಬುಡು. ಬುಡ್ತೆ. ಬುಡು. ಕೋಡನೆ ಬಿಡ್ತೆ. ಆ. ಅರ್ಧ ಲೋಟೆ. ಹಾ? ಬಿಡ್ತೆ. ಆ. ಯಾನ್ ಬುಡಿಯ ಯಾನ್ ನೀರು ನೋಟು. ಆವು. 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 ಅಂಚ ಬೋಡು ನಮ್ಮ ಪಂಡಿ ಕೂಡ್ಲೆ ಆವು. ಕೆಲವು ದಾನೆ ಅప్పుడు ಗೊತ್ತುಂಡು ಪನ್ಪುಣ ಕುಲಿಯರ್ಲ ಇಪ್ಪು. ಅಂಚ. ಅಂಚಾದ ಅವು ಆಲಾಪುಡು ಮಲ್ಲೆ. ಆವು. ಎಡ್ಡ. ಆವು ಯಾನ್ ನೀರು ನೊಟ್ಟಿಗೆ ಬರ್ಪೆ. ಆ ಬಾಬಾ. ಆವು ಅವೇ. ಆವು, ಪೋ. ಆವು ಯಾನಿತ ಪೋದು ಅಂಗಿ ಉಂಟು ಪಾಡಂ ಬರ್ಪೆ ಒಯ್ಟೆ ಪೋಯರೆ ನೀರು ಪಂಡಾನು. ಆ, ನೆಟ ನೆಟ ಪೋ ನೆಟ ಪೋದು ಅಡ್ಡ ತಿರ್ಗದು ಬಲ ಅವ ಹಾ ಅವ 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 ಅವ್ ತುಯ್ಯಾನ ಮಗ ಯಾನ ನೆಕ್ಕೆ ಬಂದೀನಿ ಒರ್ತಿ ಒರ್ತಿ ಪೊಣ್ಣು ಜೋಕುಲು ಪೋಪುನ ಎಡ್ಡೆ ಅತ್ತು ಆಯ ಒಂಚೂರು ಕುರ್ಚಿಯಲ್ಲಿ ಆಯನ ಇರ್ತಾವ್ರ ತೊಂದರೆ ಇಜ್ಜಿ ಒಲ್ಲ ಒಂಚೂರು ಉದ್ದ ತೋರ ಮೀನು ಇತ್ತನೇ ಆಯ್ತು ತುಂಬ ಒಂದು ಸೀದ ಪೋಚುವಿ ಮಾರ. ಅತಿ. ಬೊಕ್ಕ ಅತೇ ಪಾರೆ ಮನಸ್ಸಿತ್ತನ. ಅಂಚತ್ತು. ಬೊಕ? ಯಾನ್ ಪಂಡೆನ್ನ ಕೈತಲ್ ಬರೋಡ್ಚಿ ಪಂಡದು. ಹಾ. ಐಕ್ ಏಂಡಿಜೆ. ಆಯ್ ಕೇಂಡಿಜೆ ಆಯ್ತಾ ಮೇ ಮೀನಿ ಮುಟ್ಟುದುವೆ ಫೂಂಟುದು ಎನ್ನದೆತ್ತುದುವೆ ಎಂತ ತೂವರೆಂಚ ಇಪ್ಪು ಇತ್ತೆಲ್ಲ ನಮ್ಮ ಕೈಪೆ. ಇರೇನ್ ತೂನಗನೆ ಗೊತ್ತಾಪ. ಹಟ್ ಹಟ್ ಹೋ ಹೋಯ್ ಗಾಡಿ ಹಟ್ ಹಟ್ ಹೋಯ್ ಬೊಕ ಜೋಕುಲು ಬಂಡ ಅಂಚಬೋಡು. ಅಂದೆ. ನಮ್ಮ ಉಂತು ಬಂಡ ಉಂತೋಡು ಕುಲ್ಲು ಬಂಡ ಕುಲ್ಲೋಡು ಮುಂಬಾಲ ಮಾತ್ರ ಅತ್ತು. ಬೊಕ? ಎನ್ನ ಬುಡೆದ್ದಿಲ್ಲ ಅಂಚೇನೆ. ಹಾ. ಯಾನು ಉಂತು ಬಂಡ ಉಂತೋಡು ಕುಲ್ಲು ಬಂಡ ಕುಲ್ಲೋಡು. ಹಾ, ಹಾ. ಅಂಚೆ ಇತ್ತನು ಗೊತ್ತುಂಡು. ಅದ. ಬೊಕ ಪಂಡದು ಯಾನೆ ಉಂತೊಂದು ಕುಲ್ಲೊಂದು ಇತ್ತು ಏತ ವಿಷಯ ಸಯ್ಯಾಡಿ ಅವು ಸಂಸಾರದ ಗುಟ್ಟ ಇನ್ನು ಪನ್ಪುಣತು ಸಯ್ಯಾಡಿ ಇತ್ತ ಮೊಕ್ಕಲ್ನ ಈ ಅವಸ್ಥೆ ಮಾರ್ಯಾರ ಎನ್ನ ಗುರುಮಠ ದಾನೆ ಹತ್ತಿರಂದೆ ಗೊತ್ತು ಗುರುಮಠಕ್ಕೆ ಫೋನ್ದೆಲ್ಲ ಸುಮಾರು ಪೊರ್ತಾಂಡು. ಹಾ. ಜೋಕುಲ್ ತಾತ ನನ್ನ ಸೈತದ ಗುರುಮಠ ಏರೆಗಳ ಅಡವು ದೀದಿತ್ತಿದ್ದಾರೆ ಯಾವ ಮಾರ್ಯಾರ ಇಂತ ಅವೇ ಮಂದೆ. ಬಿಜ್ಜೆ ಕಲ್ಪೆರೆ ಪೋಯೆ ತಂಕೊದ ಕುಂತೆ ಕಲ್ಪೆರೆ ಪೋಯೆ ಬಿಜ್ಜೆ ಕಲ್ಪೆರೆ ಪೋಯೆ ತಂಕೊದ ಕುಂತೆ ಕಲ್ಪೆರೆ ಪೋಯೆ ಕಡಬದ ಕಂಡೋಡು ಕಡಬದ ಕಂಡೋಡು ಗುಜ್ಜೆ ಕೊಯ್ಯರೆ ಪೋಯೆ ಗುಜ್ಜೆ ಕೊಯ್ಯರೆ. ಗುಜ್ಜೆ ಕೊಯ್ಯಾರತ್ತು ಪೆಲಕಾಯಿ ಕೊಯ್ಯಾರ ಗೊತ್ತಿ ಆತಿಯಕ್ಕೆ ಪದವು ವಿದ್ಯೆ ಕಲ್ಪನೆ ಪೋಯಿ. ವಿದ್ಯೆ ಕಲ್ಪೆರೆ ಪೋಯೆ ತಂಕೊದ ಕುಂತೆ ಕಲ್ಪೆರೆ ಪೋಯೆ ವಿದ್ಯೆ ಕಲ್ಪೆರೆ ಪೋಯೆ. ಮಾದೇಶ ಒಂದು ಊರು ಅವು ಇಂದು ಎರ್ಮಾಲತ ಹೆಂಗಪ್ಪಣ್ಣ ಗರಡಿ ಶಾಲೆ ಅನ್ನ ಅಲ್ಪ ನಮ್ಮ ಕಲ್ತೊಂದುಲ್ಲ ಅನ್ನ ಬರವು ಸರವು ಪೂರ ಕಲ್ತೊಂದುಲ್ಲ ನೆಕ್ಕು ತುಂಬ ಯಥಾ ಜೋಕುಲು ಕಲ್ತು ಪೋತೇರು ಹೆಂಗಪ್ಪಣ್ಣಡ ಅಲ್ಲ ನಮ್ಮಲ್ಲೇ ಕನ್ನ ಶಿಷ್ಯರಾರಿಗೆ ತಿಕ್ಕುತ್ತಿದ್ದಿ ಆಹಾ ನಮ್ಮ ಸುಮಾರು ವರ್ಷದಿಂಚಿ ಮೂಲೆ ಅವರಿದ್ದ ಮಾತೆರ್ಲ ತರಗತಿ ಮಾತು ಬೋದ್ವಾ ಆತು ಅನ್ನ ಕಲ್ತದ ಪೋಂದುಲ್ಲೇರಿ ನಂಗೆ ಬೋತಳಿ ಪಾರ ಮನಸ್ಸಿಜ್ಜಿ ಅನ್ನ ಗುರುಕುಲು ಒರಿಯತ್ತ ಬೊಕ್ಕ ನಮ್ಮ ಬುರ್ದು ಒಂಡ ಏರುಲ್ಲೇರಿ ಆರ್ ಬುಲಿಪರ ಶುರು ಮಲ್ಪಿ ಬೊಕ್ಕ ಐಕ್ ಪಡೋದು ನಮ್ಮ ಅವಲೇ ಕಲ್ತೊಂದುಲ್ಲ ಅನ್ನ ಕೋಡೆದ ದಿನಟ್ಟು ಒಂದು ವಿಷಯ ಬಂಡಿ ದಾದಾಗೆ ಎಲ್ಲ ಪರೀಕ್ಷೆ ಒಯ್ತ ಅಂತ ಬಂತಿಜಿ ಒಳ್ಳೆ ನೆತ್ತೇರಿ ಪರೀಕ್ಷೆ ಅಲ್ಪೇರ ನೆತ್ತೇರ್ ಪರೀಕ್ಷೆ ಮಲ್ತಂಡ ಎಂಕ್ ಮಂಡೆ ವೆಚ್ಚ ನಿಕ್ಕದಲ್ಲ ಮಂಡೆ ಹೆಚ್ಚಿ ನೆತ್ತೇರ್ ಕೊಣ ಹೊಡತೆ ನಿಕ್ ಅದು ಪುಂಟುಳ್ಳ ತಿಕ್ಕ ತಿಕ್ಕಂದು ಅವು ಮಲ್ಲಜ್ಜಿ ಪರೀಕ್ಷೆ ಪಂಡ ನೆತ್ತೇರ್ ಪರೀಕ್ಷೆ ಅತ್ತು ನಮ್ಮ ಇದ್ದಿನಟ ಏತ್ ಕಲ್ದ ಐತ ಪರೀಕ್ಷೆ ಓ ವಾರ್ಷಿಕ ಪರೀಕ್ಷೆ ವಾರ್ಷಿಕ ಪರೀಕ್ಷೆ ಅದು ಪರ್ಲಾರು ಆತ ಓ ಪ್ರಶ್ನೆ ಕೇನ್ವೇರ್ ಗೊತ್ತುಜ್ಜಿ ಕೋಡಮಿನಿ ಕೇನ್ವೇರ್ ಅಂಡ ಇನಿ ತಯಾರು ಮಲ್ತೊಲಿ ಆತು ಕೋ ಮುರಾಣಿ ಪಂತೇರ್ನ ಅಂತ ಕಲ್ತುದು ಗೊತ್ತಿತ್ತು ನಾಗಲ್ಡಾರ್ಲ ಕೇಂದ್ರ ಅಂದ ಅಂದ ಇತ್ತೆ ವಾ ಪರೀಕ್ಷೆ ನಂಗೆ ಗೊತ್ತುಜ್ಜಿ ಏನಾನ್ ಬರ ಅಂತೇರಿ ಇದಾದ ಅಲ್ಪ ಏ ಒಂಜಿ ಸಂಗತಿ ಉಂಡು ಯಾನಂಚ ಒಟ್ರಾಸಿ ಪೋಪುಜಿ ಆರ್ ಲೆತ್ತಿ ಗುಡ್ಲೆ ಅನ್ ಪೋಪುಜಿ ಅಂಚ ಏ ಗುರುಕುಲತೆ ಅಲೆಪುನು ಗುರುಕುಲ ನಾರೆ ಗಂಡ ಆರನ್ ಗುರು ಮಲ್ತಿನಿ ಏರು ಹಾ ನಮ್ಮ ಶಿಷ್ಯರು ಇತ್ತಿನೇಟ ಆರ್ ಗುರು ನಮ್ಮ ಶಿಷ್ಯರು ಇತ್ತಿನೇಟ ಆರ್ ಗುರು ಅಂದ ಅಂದೆ ಇದನ್ನ ಏರೇಗು ಗುರು ಆರೆ ನಾನೊಂಜಿ ಮರ್ಯಾದೆ ಕ್ರಮೋಟು ಲೆತ್ತರ್ನ ಪೋಪೇನ್ ಬೊಕ್ಕ ಯಾನ್ ಲೆತ್ತಂತ ಬುಲೆಟ್ ಗರ್ಕ ಬುಲೆಟ್ ಬಣ್ಣ ನಮ್ಮಲ್ಲ ಕಲ್ತು ಜನ ನಮ್ಮ ಕಲ್ತನೇಟತ್ತ ಊರಲ್ಲ ಆರು ಬಲ್ಲೆಕ್ಕ ಕೇನಾರ ಇತ್ತ ಯಾನ್ ಕೇಳೋಡ ಏರ್ಲ ಶಿಷ್ಯರು ಇಜ್ಜಿನಾರು ಏರೇಗಾರ ನಮ್ಮ ಕಲ್ಪ ಒಂದು ಅತ್ತ ಆಂಡಲ ಒಂಜಿ ಗುರುಕುಲ ಅತ್ತ ಪನ್ಪಿನ ಮರ್ಯಾದೆ ಒಂಜಿ ನಮ್ಮ ದಯ ಬಂಡ ಎಲ್ಲ ಅಕ್ಲು ಜನಕ್ಕಳು ಫನೇರ ಒಳ್ಳೆ ಅತ್ತ ಅಕ್ಲು ಮರ್ಯಾದೆ ಕೊಡ್ತೇನೆ ಐಕ್ಕೊಂಜಿ ಮರ್ಯಾದೆ ಕೊರ್ಪುಂಡು ಅಂಚಾದ್ ಆರ್ ಏನನ್ನ ಮರ್ಯಾದೆ ಇಡ್ಲೆತ್ತರ್ನ ಕ್ರಮೋಟ್ ಲೆತ್ತರ್ನ ಬರುವೆ ಐನೊಂಜಿ ಫನೋಡ ಅವು ಯಾವ ಬಂದ ಯಾನ್ ಬೊಕ ಒಟ್ರಾಸಿ ದುಂಬುದಲೆ ಕತ್ತು ಲೆತ್ತಿ ಗುಡ್ಲೆ ಕೈ ಭಾಷೆ ಅಂತ ಗುಡ್ಲೆ ಬರಿಯರ ಐನೊಂಜಿ ಫನೋಡ ಯಾನ ಬೊಕ ಸಂಗತಿ ಒಲ್ಪ ಅರ್ನ ಜಾಗೆಗೆ ಇತ್ತ ಸುರುಕು ಯಾಂ ಪೋಪೆ ಸುರುಕು ಈ ಬರ್ತನ ಉಲ್ಲ ನಂದು ಕೇಂಡೇರ್ನ ಗೊತ್ತಾಗ ದಯನಂದ ಒಟ್ಟುಗು ರಾಸಿ ಲೆತ್ತನ ಬರ್ಪುಜಿ ಬೋರ್ಡ್ ನಾರ್ಯಾಗ ಅಗತ್ಯ ಇತ್ತಿನ ಲೆಪ್ಪಾಡು ಎಂಚಿನ ಪರೀಕ್ಷೆ ಅಂದ್ರೆ ನಂಗೆ ಗೊತ್ತಾವಡ ಗೊತ್ತಾವಡತ್ತ ಹೋಯ್ ಹೋಯ್ ಮಜಿಲ್ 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 ಒಜಪ್ಪು ಪಾಡ್ ಪಾಡ್ ಒಂಜಿ ಲ್ಯಾಕ್ ಉಂಡು ಒಂಜಿ ಪಜ್ಜಿ ಪೆತ್ತದ ಒಂಜಿ ಕೊಂಡೆ ಪೇರು ಎಂಚಿನ ಇಲ್ಲಡೆ ಬಜ್ಜಿಲ್ ಮಲ್ತೆ ಗುಂಪುನ ಬಜಿಲ್ ತಿನ್ನದು ತಿನ್ನದು ಬಜ್ಜಿ ಬೆತ್ತದ ಬೆತ್ತದ ಬಜ್ಜಿ ಬಜ್ಜಿ ಬೆತ್ತ ನೀರು ಸರಿಯಾನು ಪೂರ ಮಾತಲ್ಲ ಯಾನೇ ತಾರಿ ಸಂಬಳ ಗೊತ್ತಿದೆ ನಮಸ್ಕಾರ ಈ ಇಲ್ಲಲ್ಲಿ ನಿನ್ನ ಅಮ್ಮೇರೆಗ್ಲ ಅಂಚನೆ ಕೊರ್ಕೊಂಡೆ ಇಂಚ ನಮಸ್ಕಾರ ನಮಸ್ಕಾರ ಅಂಚನೆ ಮುಖಂಚ ಕಾರ್ ಬತ್ತದು ಗುರುಕುಲೆ ನಮಸ್ಕಾರ ರಡ್ಡು ಕೈ ಎದುರು ಬರೋಡು ಎನ್ನ ಸಾರ್ ಬತ್ತೋಡ್ಯಾ ಹೋ ಗುರುಕುಲೆ ನಮಸ್ಕಾರ ಎದ್ದಾವಳು ಬರ ಅಂಡಾರಿಗೆ ಬರ ಅಂಡಾರಿಗೆ ಬರ್ರ ಪಂಡಾರಿಗೆ ಪಂಡ ನಿಕ್ಕು ಬರಲು ನಿಜ ಅಂದೆ ಸುದ್ದಿ ತಿಕ್ಕನು ಎಂಕಲು ವ್ಯಾಯಾಮ ಮಲ್ತೊಂದಿತ್ತ ವ್ಯಾಯಾಮ ಅವೇ ಕಲ್ಪದರತಿ ಕಲ್ಪದ ಬಕ ತುಲೆ ಎಂತ ಬರ್ನಾಗದಾಲ ಇಜ್ಜ ಬೊಕ ನುಂಗುದನ ಸೂಂಟಿದ ಲೆಕ್ಕ ಇತ್ತ ಬೊಕ ಗುರುಮಠ ತಿಂದ ತಿಂದದ ತುಲೆ ಆತನ ತುಲೆ ಆಳು ಅಂಚ ಎಟ್ಟು ಕಲ್ಪದರ್ ಹನ್ನೊಂದು ಒಂಜಿಕಾಯಿ ತೂವೊಡೊಂದುಲ್ಲೆ ಒಂಜಿಕಾಯಿ ತೂವೊಡೊಂದುಲ್ಲೆ ಆಣ ಮಗ ಇತ್ತನ ಆಯುಷಲ್ಲ ಕಳೆವನು ಗುರುಕು ಹಾಕದು ಏರ್ ಹಾಕಿನಿ ಗುರು ಬೊಕ ಈಯತೆ ಪನ್ನ ಒಂಜಿ ಕೈ ತೂವೊಡೊಂದುಲ್ಲ ಅಂದು ಹಿರೇಗ ಹಾಕಪೆ ಬಂಡೇನ ಬೊಕ ಒಂಜಿ ಕೈ ಏರ್ನೊಟ್ಟುಗಲ್ಲ ತೂಡುಂದುಲ್ಲ. ಹಾ, ಬೊಕ್ಕ ಏನಂತ ತೂವಣ್ ಬಾಣ? ಇಜ್ಜಿ, ಈರೇನ್ ತೂವಣ್ರೆ ಇಜ್ಜಿ. ಬೊಕ್ಕ ಎಂಕ ಹಾಕುವಣ? ತೇ, ಈರೆಗ್ ಹಾಕೋಡ, ಈರೆಗ್ ಹಾಕೋಡ. ಬೊಕ್ಕ ತೇ, ದಯಗ್ ಪಂಡ ಈರೆಗ್ ದಾಯ ಹಾಕೊಡು. ಒಲ್ಲ ಹಾಕಡ್ರಿ ಅಂದ. ಯಾನ್ ಹಾಕುಜಿ ಈರೆಗ್. ಯಾನ್ ಹಾಕಬೇ ಅಂಡೇನ ಈರೆಗ್? ಯಾನ್ ಹಾಕುಜಿ. ಬೇತಕಲ್ಲ ಹಾಕಾಬ? ಬೇತಕಲ್ದಲ್ಲ ಹಾಕುಜಿ, ಯಾನಂತೂ ಈರೆಗ್ ಹಾಕುಜಿ. ಹಾಕು. ಬೊಕ್ಕ ದಾದನ್ ಪಂಡ್ರೆ? ಸಾಧಾರಣ ಇಜ್ಜೆ ಕುಂಟೆ. ಬೊಕ್ಕ ಕುಂಟೆ ನಿಕಲ್ನೆಟ್ ಇಜ್ಜೆನ? ಆತು ಗುರುಕುಲ ಶಿಷ್ಯನ ಐನು ಕುಂಟೆ ಇದ್ದೇನೆ ಅವ ಏನಾಡ್ದಲ್ಲ ಕುಂಟೆ. ಕುಡ ಪನಿಯರ ಆಪುಜಿ. ಅನ್ಯಾರ ಆಪುಜಿ ಮಣ್ಣ ಸಂದರ್ಭ ಬಣ್ಣಾರ ಆಪುಜಿ. ಸರಿ, ಸಂದರ್ಭ ಬತ್ತನ ಹಾಕೋಣ. ಇಜ್ಜಪ್ಪ, ಈರೆಗ್ ಹಾಕಬೇನ್ ಬಂದೆ ನಾನು. ಬೊಕ್ಕ? ಈರೆಗ್ ದಾಯ ಹಾಕೊಡು. ಈರೆಗ್ ದಾಯ ಹಾಕೊಡು. ಅಂದ? ಈರೆಗ್ ದಾಯ ಹಾಕೊಡು, ಇರು ಆ ತಪ್ಪು ಮಲ್ದಾರೆ. ಅಂದ ಎಂಕ ಈ ಪನ್ನಾಗ ಪೂರ ನಂಬರ್ ಆಪುಜಿ. ಇರ್ಲಕ್ಕಂತ ಮರಲಾಗ ದಾಯ ಹಾಕೊಡು ಅಂಚವನ. ಇಜ್ಜಿ, ಅವು ಈರೇನ್ ನಿಗಂಟು ಮಲ್ತೊಂಡು ಯಾನ್ನಲ್ಲ ಬಂಡೆನ ಈರೇನ್ ಮರ್ಲೆಂದು. ಹಾ, ಈ ಬಂಡಿಜಿ ನಾನು ಮರಲೇನೆ. ಎಂಕದಾನೆ ಈರೆಗ್ ಬುಡ್ನ ವಿಷಯ ಅವು. ಮಲ್ಲ. ಯಾನ್ ಈರ್ ಕಲ್ದಾರೆ, ಎಂಕ್ಲೆ ಕಲ್ಪದಾರ್ ಬನ್ನಿ. ಹಾ, ಕಲ್ಪಾದನ್. ಅಂತ ಇನಿತಾದನ ಪರೀಕ್ಷೆ ಅಂತ ಬಂದು ಇತ್ತಾರತ್ತ. ದಾದನ ಪರೀಕ್ಷೆ ಆಯ್ತು. ಆ? ಪರೀಕ್ಷೆ ಅಂದೆ ಬಂತೆ. ಅನ್ನನ್. ದಾದನ ಪರೀಕ್ಷೆ ಇಂಬೆ ಮಲ್ಲ ಒಂದು. ಗೊಬ್ಬೊಂದಿತ್ತ. ಹಾ ಹಾ. ರಡ್ಡು ಜನಲ ಗೊಬ್ಬೊಂತ. ಏರ್ ರಡ್ಡು ಜನ? ಅಯ್ಯ, ನಾನೂರು ಇಲ್ಲ. ಮಾತೇಶಿ. ಮಾದೇಶಿ. ಹಾ. ಹಾ ಹಾ ಹಾ. ಅಯ್ಯಲೇನು? ಹಾ, ರಡ್ಡು ಜನ. ಅಂಚ ಬತ್ತಿನ. ಬರ್ದ ಬಂತನಿ ಯಾನೆ. ಅಂದ್. ಬಕ್ಕದಾನೆ ನಿನ್ನ ನಿನ್ನ ಒರಿಯನ ತೇರಿಂಚು ವತನ. ಯಾನ್ ಲೆತ್ತೆ. ಅಯ್ಯ ಬಂಡೆ, ಯಾನ ನೀಲೆಪ್ಪುನ್ ಬೊಡ್ಚಿ, ತೀರ್ನ ಗುರು ಗುರುಕುಲೆ ಲೆಪ್ಪಾಡು. ತೀರ್ನ ಗುರುಕುಲು ಲೆಪ್ಪಾಡು ಬಂಡಿ. ತೀರಿಂದ? ಹಾ. ಏರ್ ತೀರಿಂದ? ಗುರುಕುಲು. ಈರ್ ತೀರ್ನ ಒಂಡೆ ಈರ್ ಸೈಯೋಡು ನತ್ತಿಯೇ. ಬಕ ಈರೆ ಲೆಪ್ಪಡಿಗೆ ಯಾನ್ ಯಾನ್ ಅಂಚಪುರ ಬರ್ಪುನೆ ಆತು ತುಂಬಾಂಡ ಬರುಂತೆ. ಗುರುಕುಲೆಗ್ ತೀರಿಂದ? ಗುರುಕುಲ್ ತೀರಿಂದ? ಗುರುಕುಲ್ ತೀರ್ನ. ಗುರುಕುಲೆಗ್ ತೀರಿಂದ ಆರ್ ಲೆಪ್ಪಾಡು. ತೀರೋಡತ್ತೆ, ತೀರೋಡತ್ತೆ. ಏರು? ಈರೆಗ್ ತೀರೋಡತ್ತೆ. ಎಂಕ ತೀರು? ಈ ಐನ್ ನನ್ನ ಉದ್ದ ಒಯ್ತದಿಯ, ನಾನು ಸಾವು ಮಲ್ಪನವ್ರು. ಅಲ್ಲಜ್ಜಿ, ಆ ದಾನೆ ಅಲ್ಪಣ ಪಣ. ಇತ್ತೆ ಅಂಚೇನೆ. ದುಂಬು ಬತ್ತನ ಕೆಬಿಡ್ದಲ, ಬೊಕ್ಕ ಬತ್ತನ ಕೊಂಬುಗೆ ಬಿಲೆ ಜಾಸ್ತಿ. ಕಲ್ಪಾಯಿನ ಗುರುಕು ಮೂಲು ದಾಲಜ್ಜಿ. ಶಿಷ್ಯರ್ನಕ್ಲೆ ರಡ್ಡು ಬೆಟ್ಟ ಹಾಕಂಡ ಎಲ್ಲ ಬರ್ಪುಣ ಆಯನ ದಂಡು. ಎನ್ನ ಮಗಕ್ಕೆ ಎಂಚ ಹಾಕ್ಯಾರಿಯೇ, ಎನ್ನ ಮಕ್ಕ ಜೋಕುಲು ಎಲ್ಲ ಬಾಲೇರ್ನಕುಲು ಮನೊಂದು ಸಯ್ಯಾರು ಪಾತೆರ್ನ ನನ್ನ ನಮ್ಮ ಏಸಿಗೆನೆ ನಮ್ಮನೆ ಪಲ್ನೆ ಕಾಪುಡು. ಹಾಗೆ ಬರ್ರದಾನೆ ಸಣ್ಣಿಗೆನೆ ಹಾಗೆ. ಕೊಂಜಿ ತಾವ್ ಎಂದೂರು ತಾಳ್ಮೆದಾರತ್ತ ಗುರುಕುಲೆ. ಒರಲೆಪ್ಪುನು. ಬತ್ತೆಂಡ ಬರ್ಪೆ. ಬರ್ಪೆ. ಬತ್ತು ಜಿನ ನಂಕದಾನೆ. ಆತೆ ಯಾನ್ ಈರೆಗ್ ಯಾನ್ ಒರಿಯಾವುಜ, ಈರೆಗ್ ಯಾನ್ ಒರಿಯಾವುಜ. ವೈಕ್ಯ. ಕಲ್ಪೆ. ಇರೆಗ್ ಒರಿಯಾವುಜ ಅಂದ ಕೈದಾನೆ ರಟ್ಟೆದಾನೆ ಮಿತ್ತು. ಅಂಚತ್ತು. ಆಯ್ ಬತ್ತು ಜಿನ ಮಲ್ಲತ್ತು. ಪೂಂಟುದು ಎನ್ನದೆಪ್ಪೆ. ಇರ್ದೆಪ್ಪ ರಂಚಪ್ಪ ಉಲ್ಲಾರಿ. ಆಯ್ ಬತ್ತು ಜಿನ ನಂಕದಾನೆ. ಆತೆ ಲೆಪ್ಪುಣ. ಲೆಪ್ಪುಣ. ಲೆಪ್ಪುಣ ನಮ್ಮ ಧರ್ಮ. ಈರ್ನ ಧರ್ಮ. ಅತ್ತ. ಬತ್ತು ಜಿನ ಬುಡ್ಚಿ ಬುಡಿ. ಪಾಡು. ನಾಲರ ಈರೆಗೆ ಉರಿಜ. ಹೇಗ್ಯಾ ಆಲರ್ ಆಲರ ಮರಳು ಬರ್ತದೆ ಅಂತಾರೆ. ಅಂಜಾರೆ. ಆಲರೆ. ಲೆಪ್ಪಲೆ ಈರ್ ಲೆಪ್ಪಲೆ ಹೊರ ಲೆತ್ತುಲೆ ಬತ್ತೆಂಡ ಬರ್ಪೆ. ಬಾಳೆ ಮಾದೇಶ, ಬಲಮಗನೇ, ಬಲಮಗನೇ, ಬಲಮಗನೇ. ಅಂತ ಅಮ್ಮೆ ಪೇಂಟೆಡ್ ಪುರ ನಾಯಿದ ಕಿನ್ನಿನಂಚ ತಿರ್ಗಾರೆಲೆ ತೋಯಿಲ ಕಲೆ ತೋದು ತಿಕ್ಕಿನಕ್ಕೆ ಮೂಸ ಒಂದುಲ್ಲವ ಮರ್ಲೆ ನಿಕ್ಲಿ ಅರ್ಥ ಕೇಳ್ನಾತು ಅವ ಆರ್ನ ಅರ್ಥ ಆತ್ ಮಾರ್ರೆ, ಮನಸ್ಸಲ್ಲಿ ರಾಜಿಸುವ ರಾಜಸ್ಥಾನದ ರಾಜಾಂಗಣದಲ್ಲಿ ರಾಜಸ್ಥಾನದ ಪೊಯ್ಯ ನಿನ್ನ ಅಮ್ಮನ ಕೌಂಟು ನಾತ ಅರ್ಥ ಮುಗಿತಿಜಿ. ರಾಜ್ಕುಮಾರ್ ಜೊತೆ ಆಟವಾಡುತ್ತಿರುವಂತ ಸಂದರ್ಭದಲ್ಲಿ ಏರಿಂಬ್ಯಾನ ಹಿರಿಯ ರಾಜಕುಮಾರಿ ಏರಿಗೆ ಎಂಡೆ ಹಚ್ಚಿ ನನಗೆ ನಾಡಗೆ ಅಲ್ಲಿ ಅಮ್ಮ ರಾಜಕುಮಾರಿ ಏರಿಂದು. ನಿಮ್ಮ ದೀರ್ಘವಾದ ಕೆರೆ ಕೇಳಿತು. ಅವು ಅಂಜೋವ ಪೊಂಜೋವ ಅಣಲ ಅಂದಾಜಾತ ಎಂಕಂದ ಇಂಡಿಯಾ ಬುಕ್ಕ ಅಮ್ಮ ಅಮ್ಮ ಅಂತ ಬಂದ್ಪೆ. ಕೆರೆಸಿದ ಕಾರಣ ಏನು ಪೇಲೆ ಆಗ ಆಂಜೋ ನಕ್ಲೆನ್ ತೂನಗಲ ಅಮ್ಮ ಲೆಕ್ಕನೆ ತೋಜು ದಾನ ಪಾಪ ಅವ ಅನಾಥ ಬಾಲೆತಿ. ಹಾಯ್. ಅತಿ ಗುರುಕುಲೆ. ಅಪ್ಪೆ ಮೆಜ್ಜೆ ಗುರುಕುಲೆ ತಾನೆ ಈ ರಥವಂತಿನಿ ದಾದವಂತೆ. ಆಟಗು ಮಾತ ಬೋಡು ಪುರಾಣದ ಜ್ಞಾನ ಮಾತ ದೇತೋ ನೋಡುದು ದೇತೋ ನೋಡುದು. ಅಂಚೆ ಯಾನೊಂಜಿ ಆಟವು ಪೋಯಿನಿ. ಅಂದ. ಹಾ. ಆ, ಓ. ಒಂದು ಎಂಚಿನ ಮಾಲಿನಿ ವದೆ. ಮಾಲಿನಿ ವದೆ ಅತ್ತ ನಿನ್ನ ಅಮ್ಮನ ವದೆ. ಸುರುಕು ಬಣ್ಣ ಕೈ ಇನ್ನೇ ತಮಲ್ತೀನಿ. ಅವತ್ತು ಒಂದು ಮುಖೇಶವಾದೆ. ಆ, ಮಹೇಶೆ ಆ. ಮಹೇಶ್ ಮಾಯಸವಾದೆ. ನಿಖಿಲೆಗ್ ಒರಿಯರಿಯ ನೀರಿಜ್ಜನ್ ಅಲ್ಪ ಕೊಣೋದು ತರೆ ಆಡ್ಪೋಡಿ. ಬೊಕ್ಕ? ಮಹಿಷವದೆ ಮಹೇಶನ ಅತ್ತ ಆ, ಮನೀಶ್ ವದೆ ಐಟ್ ಎಂಕ್ ಐಟ್ ಏನು ಮನೀಶ್ ಬರ್ಪಲೇಕ ಬತ್ತೀನಿ. ಏರಿಯಾ ಮನೀಶ್ ಪಂಡ್ರೆ ಆಪುಜಿನ ದಾಯ ಭಂಗ ಬರ್ತೀನಿ. ಆಂಡ್ ಒವ್ವ ಈರು ಗುರುಕುಲ ಈರು ಎವ್ವ ಒಂಜಿ ಕೊಂಬುದ ಕಿರ್ಪುಜ ಅವು. ಮಹಿಷವದೆ. ಆ, ಅಂಚೆ ಎಂಕ ಆಟ ತೂದು ಯಾನಂಜಿ ಮಹಿಷಾಸುರ ತೂತು ಎಂಕ ಕಾಯಲೆಕ್ಕ ಬರಡು ನುಮ್ಮಿದ್ದತ್ತು. ಮಹಿಷಾಸುರ ಲೆಕ್ಕ ಯಾನ ನಿಖಿಲೆಡ ಕತೆ ತೂಲೆ ಆಟ ತೂಲೆ ಎಂದ ಬಂತನ ದಾಯಗಿಯ. ದಾಯೆಗೆ. ಮಹಿಷಾಸುರ ಎಂಚ ಬತ್ತೆ ಅಂಚ ಬಲೆಯಿಂದ ಬಂಡ್ರ ಬೋಡೋದು ಆಟ ತುವರ ಬಂತನತ್ತು ಐಟಿತ್ತನ ಎಡ್ಡೆನ್ ಪೆಜ್ಜೋನ್ಲೆ ಹಾಲನ್ನು ಬುಡ್ಲೆ ಐಟ್ ದಾನೆ ಆಪುಂಡು ರಕ್ಕ ಸೇರ್ನಕಲು ಆಂಕಾರಡು ಮೇರೆ ಅಂಡಾಕಲೆಗೆ ದಾನೆ ಆಪುಂಡು ಪನ್ಪುಣ ಒಂಜಿ ಪಾಠ ನಮಕ್ ತಿಕ್ಕುನ ಇದ್ದ ಅಂದ್. ಐನ ಕಲ್ಪುಲೆ ಎಂದು ಬಂತನ ಓ ಬೊದುಲ ನಕಲೆ. ಐಕ್ಯ ತುಲೆ ಮುಕುಲು ಮೈಸಾಸುರ ಬತ್ತಿ ಬೆಟ್ಟಿಗೆ ಪೋದು ಜಪ್ಪು ಜೇರ. ಜೆತ್ತಿನ ಬುಕ್ಕ ಮುಕ್ಕಲಿಗೆ ಗೊತ್ತಾಪುನ ಮೈಸೆ ಬರ್ಪುನ ಮಾತ್ರ ಗೊತ್ತಾಪುನ ತಾ. ಅಂದ್. ಇತ್ತ ಮಾತ ರಾತ್ರಿ ಬೊಲ್ಪು ಹುಟ್ಟದ ಆಟ ಆಡ್ತುಲೆ. ಮೈಸಾಸುರ ಬತ್ತು ಪೋಣ ಮಾತ ಜನಲ ಕೊಂಬೋಪೇರು ಹೋಪೇರು. ಐಕ್ಯತ ಯಾನ್ ಪೋದು ಅಲ್ಪ ಪಾತೆರ್ದು ಇತ್ತೆ ಬೈಯಾಡು ಮೈಸಾಸುರ ಐಕ್ಯ ಬರಿಯರೆ. ಆ ನನ್ನತ್ತೆ ರಡ್ಡು ವರ್ಷ ಕರೆದು ಮಧ್ಯಾಹ್ನಡೆ ಬರಿಯರೆಗೆ ಗುಂಡುದಾಯ ಬೆಟ್ಟಿಗೆ ಮೈಸಾಸುರ ಬರ್ಪು. ಆ ಪುಣ್ಯ ಮಾರೆ ಯಾನೇ ಪಾತೆರ್ನಿ ಪೋದು. ಅಂದ ಮಹಿಷಾಸುರನೇ ಮೂಲ ಉಂಡುದು ವಾರಂದಿದ್ದ. ಅವ ಅದು ಒಂಜೆಡ್ಡೆ ಉಂಡು ತಾಯಿಕೊ ಬರಿಯರ ಮಹಿಷಾಸುರ ಉಣಿಯರ್ನೇ ಬರ್ಪುಣಂದಂಡ ಬಂಗ್ನ. ಏನ್ ದಾಯ ಬರ್ರ ಅಂತ ಗೊತ್ತುಂಡೆ. ಗುರುಕುಲೆ. ದಾಯ ಗುರುಕುಲ ಲೆತ್ತಿಂದೆ. ಇಂದ ಮಗ ಜೋಕುಲ್ನ ಒರಿಯನ ಏರ್ನಲ ನರಮಣ್ಯನ ಜೀವನ ಮರ ಪುಟ್ಟದು ಮರ ಸೈತಲೆ. ಬಲ್ಲಿ ಬಲ್ಲಿ. ಜೀವನದ ದಾತಾಳ ಸಾಧನೆ ಮಲ್ಪೋಡು ಸಾಧನೆ ಮಲ್ಪೋಡು ಆಯ್ನ ನಿಜವಾದ ಬೋಡಾಯಿನಂಜಿನ ವಿದ್ಯೆ ವಿದ್ಯೆ ಅಂದ ಪನ್ಪು ನಾವು ಬದುಕುಗೊಂಜಿ ಸಾದಿ ಮಾತ್ರ ಅಂದ ಅತ್ತಂದೆ ವಿದ್ಯೆನೇ ಬದುಕತ್ತು. ಸಾಧಕನಿಗೆ ಸಾಲದ ಲೆಕ್ಕ ಇಲ್ಲ. ಸಾಲದ ಲೆಕ್ಕ ಸಾಲದ ಲೆಕ್ಕತ್ಯ ಸಾಲದ ಲೆಕ್ಕ ಸ್ಥಳದ ಲೆಕ್ಕ ಇಲ್ಲ. ಸಾಲದ ಲೆಕ್ಕ ಸಾಲದ ಲೆಕ್ಕ ಇಲ್ಲ ಅತ್ತು ಅಣ್ಣ ಸಾಧನೆ ಮಲ್ಪರ ವಿದ್ಯೆ ಬಂಡೆಂಚಿನ ಒಂಜಿ ಬೊಲ್ಪು ಇತ್ತು ಲೆಕ್ಕ ಸಾದಿ ದೊಂದಿತ್ತು ಲೆಕ್ಕ. ಬೊಲ್ಪು ಹತ್ಮೆ ಬೊಲ್ಪು ಕೇಪಿಗೆ ಅಂಜಿನ ಬೊಲ್ಪು ಅನ್ಪುನಿ ಆ ಬೊಲ್ಪು ಅಂಡದಾಯ್ತಾ ಗುರುಕುಲೆ. ಏನೇ ಗೊತ್ತ್ಯಾ ಜನರೆಂಚಿನ ಚೆನ್ನೆ ಬೊಲ್ಪು ಬೊಲ್ಪು ಹತ್ತು. ಬಂಡೆ ಆಂಡ ಅಪಗಂದಂಡ ಜೀವನಡ ನಮ್ಮ ತೂದು ತೆರಿಯರ ಮಸ್ತುಂಡು ಕಡಲ್ಡ ನೀರು ಸುಮಾರು ಇಪ್ಪುಣ ಮಗ ಆ ಇತ್ತನ ನೀರ್ನ ಪೂರ ನಮಕ್ಕ ಪರಿಯರ ಆಪುಣ ನಮಕೊನೈನ ಪಾತ್ರೆ ಎತ್ತು ಮಲ್ಲಂಡು ಐತ ಮಿತ್ತು ನಮ ದೆತವರ್ಪುಣ ನೀರ್ದ ಲೆಕ್ಕ ತಿಕ್ಕುನಿ. ಅಂಚೆನೆ ವಿದ್ಯಾ ಪನ್ಪುನವು ಒಂಜಿ ಮಲ್ಲ ಕಡಲಿತ್ತು ಲೆಕ್ಕ ನಮ್ಮ ಮಂಡೆ ಪನ್ಪುನವು ಪಾತ್ರೆ ಇತ್ತು ಲೆಕ್ಕ ನಮ್ಮ ಮಂಡೆಗೆ ಏತು ವಿದ್ಯೆ ದಿಂಜುಂಡ ಆತೇನ ಮಾತ್ರ ನಮ್ಮ ಜೀವನ ದೆತ್ತೊಂದು ಬಾರ ಆಪುಣ. ನಮ್ಮ ಮೂಲಿತ್ತಿನ ಮಂಡೆಡ ಆಜಿ ಕೊಡಪ್ಪಣ ಹತ್ತುಡು. ನಿಖಿಲು ಒಂಜಿ ರಡ್ಡ್ ಮೂಜ್ ಜನ ದೂರಲೆ ದಯ ಗುರುಕುಲೆ. ಆಯ್ ಮರ್ಲಿರ್ಲೆಕ್ಕ ಬಾತಿರ್ಬೆ ಮಾರೆ. ಮಂಡೆ ಬಂಡೆ ಮಂಡೆ ಮಂಡೆ ಚೂರು ಗುಬ್ಬಿ ಬೋಡು ಓಟಾರ ಬಾತೆ. ಗೊಬ್ಬಿ ಹತ್ಯ ಬೊಗ್ಗಿ. ಅಯ್ಯೋ ದೇವರೇ. ಓ ಗುರುಕುಲೆ ಹಿರಿಯ ಗೋವಾ ವೈಟ್. ಎಂಕೋವುಲ ಬರ್ಚಿ ಮಂಡೆಡ್ ಬುದ್ಧಿ ಬೊಗ್ಗಿ ಹತ್ತು ಬುದ್ಧಿ ಬುದ್ಧಿ ಗುಬ್ಬಿಲ ಬುದ್ಧಿ ಬುದ್ಧಿ ಬುದ್ಧಿ. ಬುದ್ಧಿ ಆ ಬುದ್ಧಿ ಏತುಂಡು ನಿಕ್ಲು ಏತು ಕಲ್ತದಾರು ನನ್ನ ತೆರಿಯೋಡು ಅನ್ಪುಣಂಜಿ ಆಸೆ ಗುರುವಾಯಿನ ಚಿತ್ರ ಎಂಕಿತ್ತಂಡ ತಪ್ಪತ್ತು ನಿಕಲು ಸೈಪುನ ಮುಟ್ಟ ಗುರುಮಠ ಟೈಪರ್ ಎಲ್ಲಗ ಅನಗ ನಿಖಲ್ನ ಸಂಸಾರ ಯುಗ ಆದಿಯಲ್ಲಿ ಹುಟ್ಟಿ ಯುಗಗಳೆಂಬ ಕಲ್ಲು ಬಂಡೆಗಳನ್ನುರುಳಿ ಅನಂತತೆಯನ್ನು ಸೇರ್ತದೆ ಕಾಲ ನದಿ ತೆರಿನಕಲು ಪನ್ನ ಪಂಡ ಕಾಲಲ ಏರಲ್ಲ ಕಾಪುಜಿ ನಿನ್ನ ಸಿದ್ಧ ಮೇರ್ನ ಫಲಾಯಿ ಬನ್ನಿ ಏರ್ ಪನ್ನ ಅಂದ್ ಪನ್ಪುನ ವಿಷಯ ಅಪನ್ನ ಕಾಲ ಪನ್ಪುನವೇ ಏರಲ್ಲ ಕಾಪುಜಿ ನರಮನ್ಯನ ಜೀವನ ಕಾಪರ ಸಾಧ್ಯ ಕಾಪುಜಿ ಗುರುಕುಲೆ ಅಂಚೆನೆ ಪರಿತದ ಪೋಪುನ ಅಂಚಿತನ ಜೀವನಡು ವಿದ್ಯೆನ ಏತ್ ಕಲ್ತದಾರು ನನ ದುಂಬುಗು ನಿಕಲು ಎಂಚ ಆವರು ಪನ್ಪುಣನ ಪರೀಕ್ಷೆ ಮಲ್ಪರ ಇನಿತ್ತ ದಿನೊಟ್ಟು ಐಗುಲ ಮಟ್ಟಕ್ಕೂ ನಿಕ್ಲೇನ ಬರ್ರ ಬಂತು ನಿಕ್ಲು ಏತ್ ಕಲ್ತದಾರ ಪರೀಕ್ಷೆ ಮಲ್ಪಡ ಮಗ ಪರೀಕ್ಷೆ ಮಲ್ಪರ ಗುರುಕುಲೆ ಎಂಕಲ್ನ ನೆತ್ತರ್ ಪರೀಕ್ಷೆ ಮಿನಿ ಮಲ್ಪರ ನೆತ್ತರ್ ಪರೀಕ್ಷೆ ಮಲ್ತದ ದಾದ ಪ್ರಯೋಜನ ಉಂಡು ಒಂದು ಬೋಟೆ ಎಂಡ ನೆತ್ತೆರೆ ಇಪ್ಪಂದತೆ ಅಂದು ಗುರುಕುಲೆ ನಿನ್ನೊಂಜಿ ಕೋಡೇಲಿ ಬಂತು ಅಂದ ತಯಾರಾತೋಲಿ ಪರೀಕ್ಷೆ ಪರೀಕ್ಷೆ ಪನ್ಪೇರೆ ಪರೀಕ್ಷೆ ಅಂತಾರೆ ಕೋಡದೇನು ಇನಿಕೇನು ಇನಿತೇನು ಇನಿತೇನು ಎಲ್ಲಕೇನು ಐದು ಪರೀಕ್ಷೆ ಅನ್ಪು ನಿನ್ನನ್ನು ಸರಿ ಮಲ್ಪರ ಜನ್ಮಗಾಲೊರ್ದು ಸಾಧ್ಯ ಒಟ್ರಾಸಿ ಹೋತೇನ ಗುರುಕುಲ ಇನಿತೇನು ಎಲ್ಲಕೇನು ನಾನು ನಿಕ್ಕ ಗುರುಕುಲೆ ಇನಿತೇನು ಇನಿಕೇನು ಇನಿತೇನು ಇನಿಕೇನು ನಿಕ್ಕ ಗುರುಕುಲೆಂದು ಎಂಚೋದೋಜಿನು ಎಚ್ಚೋದೋಜಿದ್ಯಾ ಎಲ್ಲಾರು ಮರ್ಲೆಂದು ಒಟ್ರಾಸಿ ಹೋತಾರ ಆ ಬಂಡೆನ ಮರ್ಲೆಂದು ಗುರು ಮರ್ಲೆಂದು ಒಂಜಿ ಗುರುಕುಲೆ ಮರ್ಯಾದೆ ಉಂಡು ಒಂದು ಮಂಗೇರ್ಲೆಕ್ಕ ವಾತಾರ ಮತ್ತು ಅರೆ ನರಮ್ಮಣಿ ಗುರು ಬಂಡ ಎಂಚಿನ ಅಂದನೆ ಗುರುಕೋಣ ಆಯನ ಕಂಟ್ರೋಲ್ ಯಾಂದಲ ಬಂತು ಮತ್ತೆ ನಿನ್ನಲ್ಲ ಒಂಚೂರು ಪಾಲುಂಡಾತ ಯಾಂದಲ ಈರು ಬಲ್ಲೆ ಗುರುಕುಲೆ ಈರು ಬಲ್ಲೆ ಈರು ಪಲ್ಲೆ ನೀ ಬಂದದ್ದು ಯಾನ್ ಪನ್ಪುಣ್ಣ ಪ್ರಶ್ನೆ ಪ್ರಶ್ನೆ ಕೇಳಿ ಪ್ರಶ್ನೆ ನಿಕಲ್ದ ಕೇನೋಡು ನನಗೆ ಅಂಟು ಮಲ್ತದೆ ಇತ್ತೆ ಒಂಜಿ ನಿಕಲ್ನ ಮಂಡೆಗೆ ಸವಾಲ್ ಮಂಡೆಗೆ ಸವಾಲ್ ಮಂಡೆಗೆ ಸವಾಲ್ ಮಂಡ ನಿಕಲ್ನ ಉಲಾಯಿದ ಬುದ್ಧಿ ಎತ್ತುಂಡು ಐನೊಂಜಿ ಪರೀಕ್ಷೆ ಅಲ್ಪ ಆ ಗುರುಕುಲೆ ಇತ್ತೆ ಮಂಡೆಗೆ ಟವಲ್ ಅವ ಮಂಡೆಗೆ ಟವಲ್ ಹತ್ತು ಮಾರೆ ಮಂಡೆಗೆ ಸವಾಲು ಸವಾಲ ಮಂಡೆಗೆ ಸವಾಲ್ ಎಡಮ್ಮ ಎಡಮ್ಮ ಏತ ಮಗ ಪತ್ತೆಡ್ಮ ಅಡೆತ್ತ ಪಟಕ್ಕನೊಂಜಿ ಉತ್ತರ ಬಾಯಿಗೆ ಬರ್ತೇನೆ ಪುಣ್ಯನ ಸರಿ ಐನೊಂಜಿ ಪ್ರಶ್ನೆಯನ್ನು ಸರಿ ದೆತ್ತೊಂದು ಐನ ಆಲೋಚನೆ ಮಲ್ಪಣ ಆ ಕ್ರಮನೇ ಇಜ್ಜ ನಿಕ್ಕ ಆತ ಗೊತ್ತಿಚ್ಚೆ ಎನ್ಮ ಎನ್ಮ ಹದಿನೇನು ಮನೆ ಬಕ್ಕ ಈ ಈತ ಸಮಯ ಗುರುಮಠ ಇತ್ತಾತ ದಾದ ಮೌತ ಎಂಟು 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 ಹದಿನೆಂಟು ಮಂಡೆ ಸರಿ ಚಂದೆ ಗೊತ್ತಿದ್ದ ಗೊತ್ತು ಗೊತ್ತಿಜೀವನ ಆಯ್ ಗೊತ್ತುಂಡು ಆಯ್ ಗೊತ್ತುಂಡು ಆಯ್ ನಿಕ್ಕಲ್ಲ ಕತ್ಯ ಆಯ್ ಮರಲರ್ಲಕ್ಕ ಪಾತರ್ವಿ ಅಂದಾಗ ಮಂಡಂಡು ಉತ್ತರ ಸರಿ ಕೊರಡು ಪಣ್ಣ ಮಗ ಈತ ಸಮಯ ಇತ್ತೆ ಗುರು ಮಾಟೋಡು ದಾದ ಮಲ್ತೆ ಎಂಟು ಹದಿನೆಂಟು ಬಂದು ಯಾನ್ ಓಲ ಸಾದಿಡ್ತಾನೆ ಗುರುಕುಲ ಪೆಜೊಂಬ ಇದ್ದೀರಿ ಏನಾರು ತುಂಬ ಈರ್ತಾರೆ ಎಂಟು ಎಂಟು ಹದಿನೆಂಟು ಅವಳ ಆರೇ ಗೊತ್ತಿದ್ದೆ ನಾವು ಆರೇ ಗೊತ್ತುಂಡು ಎಂಟು ಪಾಪದ ಗುರು ಐನೆಂಟು ಎಂಟು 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 88 ಆತಲ ಗೊತ್ತು ಜಯ ಕೂಡ ಪನ್ಪಿ ಒಂದತ್ತೆ ಗುರುಕುಲ 8 8 88 ಓಡ ನಿನ್ನ ಅಮ್ಮ ಆಗೋದು ಮಣಿಪಂದ ಕುಲ್ಲು ಒಂದು 8 8 88 88 ಏರಿಯಾ 88 ಏರಿಯಾ ಎಲ್ಪ ಕೊಣತ್ತು ಕೂಟಿನ ಏರಿಯಾ ಆತ ಬೇಕಲ್ಲ ಈರ್ 8 8 ಏತಿಗೆ 8 8 ಏತಿ 8 8 8 ಒಟ್ಟಿಗೆ 88 ಗುರುಕುಲೆ 8 ಎಂಟ್ಲಿಯಾ 8 ಕೂಡಿಸು 8 8 8 ಏತು 8 64 8 8 64 ದೇರ್ ಧರ್ಮಡು ನಿಕ್ಲು ಏತ್ ಕಲ್ತದಾರ ಹೆಂಗ್ ಗೊತ್ತಾಂಡು ನನ್ನ ಏರ್ಲ ಉತ್ತರ ಪನ್ಪುಣ ಬೋಡ್ಚಿ ಆನೆ ಪನ್ಪೆ ಎನ್ಮ ಎನ್ಮ ಪದಿನಾಜಿ ಮಗ ಗುರುಕುಲ ಪದ್ನಾಜಿ ಹಿರೇ ಗೊತ್ತಿತ್ತು ಬೊಕ್ಕ ಗೊತ್ತಿದ್ದಂದ ಏಪಲ ಪದ್ನಾಜಿ ಗುರುಕುಲ್ನ ಪದ್ನಾಜಿ ಅತ್ತೆ ಗುರುಕುಲ್ನ ಲೆಕ್ಕೋಡು ಪದ್ನಾಜಿ ಪದ್ನಾಜಿ ಒಂಜಿ ಪದ್ನಾಜಿ ಇತ್ತ ಒಂಜಿ ಉತ್ತರ ಗೊತ್ತಾಪುಜ ಮಾರ ಎಂಟೆಂಟು ಎಂಟೆಂಟು 16 ಗೊತ್ತಾಯ್ತಾ ಬರ್ಚಿ ಅವು ನಿಕ್ಲೆ ದಾಯ ಲೆಕ್ಕ ಬರ್ಪುಜಿ ನಿಕ್ಲೆ ಗೈಟದಾಲ ಸ್ವಾರಸ್ಯ ಇಜ್ಜಿ ನಿಕ್ಲೆ ಸ್ವಾರಸ್ಯ ಬರೋಡು ನಾನು ಯಾನೊಂಜಿ ಸ್ವಾರಸ್ಯದ ಕಥೆ ಅಂತ ಅಲ್ಲೇ ಗುರುಕುಲೆ ಎಳಡ ಒಂಜಿ ಪದಿನೆನ್ಮ ಪರ್ನುಂಡು ಒರಿಯೋಡನೆ ಒರಿಯೋಡನೆ ಒರಿಯೋಗ ಪದ್ದೆನ್ಮ ಪರ್ಂದ ಓಂಡು ಬತ್ತಿನಗಲು ಬೋಯಿನಗಲು ಪೂರ ತಿಂದದು ಬೋಂಡಲ ನನಲ ಆತು ಒರಿದಿನ ಒಂಜಿ ಕೈಲೇ ಕೊಣತ್ತಿದ್ದಿತ್ತೆ ಪದಿನೆನ್ಮ ಉಂಡುಂದು ಎಂಜಿಲ ಮಾರ ಎನ್ನೋಡ ಎನ್ನೋಡ ಬಂದ ಕತೆ ಒಂಜಿ ದಿನ ಬರಿಯರ ಈರ್ಡ ಇದ್ದಿ ಎನ್ನೋಡ ಇದ್ದಿ ಎನ್ನೋಡು ಈರುಳ್ಳಾರ್ದು ಎನ್ನಿಡು ಆರು ಉಳ್ಳೇರಿ ಪರಂದ ಅರ್ಧ ಉಂಡು ಎಣ್ಣಿಗನ ಎಣ್ಣೋಡು. ಅರ್ಧ ಪರಂದಿದ್ದಿ ನಮ್ಮ ಎಣ್ಣೋಡು ಆತಿ. ಎಣ್ಣೋಡು ಪದಿನೆನ್ಮ ಪರ್ನುಂಡು ನೆഞ്ഞು. ಐಟ್ ಮೂಜಿ ಪರ್ನು ನಿಕ್ಕೊರಿಯೆ. ಎನ್ನೋಡು ಎನ್ನೋಡು ಎಣ್ಣೋಡಿಯಾ? ಆ ಎಣ್ಣೋಡಿಗೆ ಎಣ್ಣಿಂಡಾನ. ಆ ಇರ್ ಕೊಡ್ತಾರೆ ಎಣ್ಣೋಡು. ನಿಂದೆಲ್ಲ ಪರ್ದಿಜ್ಜಿ. ಎಣ್ಣೋಡು. ಆ ಎಣ್ಣೋಡು ಇರ್ ಕೊಡ್ತಾರೆ. ಮೂಜಿ ಪರ್ನು ಇಂಬ್ಯಾ ಕೊರಿಯೆ. ಹೂಂಡು ಮರತ್ತೆ ಹೋಗಿ. ಮೂಜಿ ಪರ್ನು ನಿಕ್ಕು ಕೊರಿಯೆ. ಕೊರಿಯರ ಇದು ಎಂಕ್ಲ ಮುಜೂರಿಯರ ಬೊಕ ಎಂಕ್ ದಿಕ್ಕಿಜ್ಜಿ. ಎಣ್ಣಿಲ ಇಂಡಲ ಪರಂದಿದ್ದಿ ಎಣ್ಣಿಲ ಉಂಡು. ಆಂಡ ಮೂಜಿ ಪರ್ನು ಅರೆ ಕೊರಿಯೆ. ಎನ್ನ ಖುಷಿ ಮಾರೆ ಎನ್ನ ಪರ್ನು ಸುಲಭ. ಅರೆ ಕೊರಿಯೆ ರಡ್ಡು ಪರ್ದು ಯಾನ್ ತಿಂದೆ. ಇತ್ತ ಎನ್ನಡ ಏತ್ ಪರ್ದು ವರಿಂಡು? ಏತ್ ಬೋಡು ಇರೆಗೆ ಆತ ಎಣ್ಣಿಲೆ ಕುಲೊಂದು. ಅಂದತ ಎಣ್ಣಿಂಡಾನ. ಎಂಕ್ಲಲ ಎಣ್ಣೆ ತಿನ್ನೇತ ಇರಗೆ ಏತ್ ಬೋಡು ಒರಿದಿಲ್ಲ ಎಣ್ಣಿಲೆ. ಎಂಕ್ಲೆಲ್ಲ ಕೊಡ್ತು ಜಾರತ್ತ. ಎಣ್ಣಿಲ ಕೊರ್ತು ಜಾರು ಎಣ್ಣಿಲೆ ಇರೆಗೆ ಏತ್ ಬೋಡು. ಯಾನ್ ಕತೆ ಒಂಚೂರು ದಿನ್ನ ಅವರ ಲೆಕ್ಕ ದಿನ್ನ ಆಡುವಣ್ಣದ ಪರಂದು ಪಾಡ್ನಿ ಮಾರೆ. ಇರು ಏತ್ ದಿನ ಆಡುದು ಬೊಬ್ಬೆ ಆಡ್ನಲ್ಲ ಆರಾಲ್ ಪರ್ದು ಜೋರ್ ಜೋರ್ ಬೊಬ್ಬೆ ಆಡುದು. ಪದಿನೆನ್ಮ ಪರ್ದು ಇತ್ತಳು. ಅಂದು ಅವಕೇನು ಜಾರು ಎಕಡೆ ಮೆಲ್ಲ ಬಾತಿರೋದು ಜೋರ್ ಜೋರ್ ಬಾತಿರೋದು. ನಿಕ್ಕ ಮೋಜಿ ಕೊರಿಯೆ ಇಂಬ್ಯಾ ಮೋಜಿ ಕೊರಿಯೆ ಆಜಿ ಪೋಂಡ ಆಗ ಮೋಜಿ ಕೊರಿಯೆ ಅರೇಗ ಮೋಜಿ ಕೊರಿಯೆ ಆಜಿ ಪೋಂಡ ಆಜಿ ಆಜಿ ಪದರಾಡು ಪೋಂಡ ಮೂಜಿ ಯಾನ್ ತಿನ್ ರಡ್ಡು ಯಾನ್ ತಿಂದೆ ಮೂಜಿ ಯಾನ್ ತಿಂದೆ ಪದಿನೈನು ಪೋಂಡ ಬೊಕ್ಕ ಏತು ವರಿಂಡು? ಪದ್ನೈನು ಪೋಂಡ. ಪದ್ನೆನ್ಮಲ ವರಿಜ. ಇತ್ತ ಎನ್ನಡ ಮೂಜಿ ಉಂಡು ಮೂಜಿ ಉಂಡು. ಇರೆ ಗೊತ್ತಿತ್ತು. ಉಂಡು ಈರ್ನ ಮೂಜಿ ಉಂಡು. ಉಂಡು ಎಣ್ಣೋಡಿಯ. ಎಣ್ಣೋಡು ಅಬ್ಬ ಮೂಜಿ ಇತ್ತೀರ್ನ ಎಣ್ಣೋಡು ಎಂಕ್ಲ ಉಂಡು ಉಂಡು ಈರ್ನ ಇಜ್ಜವು ಪರ್ಂದ್ಯ ಬರ್ದ ಎಂಕ್ಲ ಉಂಡು ಎಣ್ಣೋಡು. ಎಣ್ಣೋಡು. ಗುರುಕುಲೆ ಈ ರೀತಿಯ ಲೆಕ್ಕಕ್ಕೆ ಎಣ್ಣತಿ ಯಾನಿರ್ನೊಂಜಿ ಲೆಕ್ಕಕ್ಕೆ ನೋಡ. ಕೆನ್ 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 ಈ ಎನ್ನಡ ಲೆಕ್ಕ ಅಟಿಲ್ಗೆ ಬತ್ತನೆ ಎನ್ನಡ ಲೆಕ್ಕಗೇನು ತೂಕ ನಿನ್ನ ಲೆಕ್ಕ ಏತ ಪಕ್ಕ ಉಂಡು ತೂಕ. ಗುರುಕುಲೆ ರಡ್ಡು ಕಾಯ್ಕ ಬಿರಿಯಾಲೈತಿ. ರಡ್ಡು ಕಾಯಿಟ್ಟ ಐನ ಐನ ಪತ್ತು. ಲೆಕ್ಕ ಪ್ಲೇರ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಐನು ಕೊಡಿ ಸೈನು ಪತ್ತು. ನಾನೂರ ಲೆಕ್ಕ ಪ್ಲಾನ್ ಪತ್ತೆರಡು ಲೆಕ್ಕ ಪತ್ತು ವರ್ಮ ಎನ್ಮ ಏಳು ಆಜಿ ಆಜಿ ಕೊಡಿ ಸೈನು ಪತ್ತೊಂಜಿ. ಒಂಜಿ ಬಿರಿಯಾಲ ಚಾತ್ಲೆ ಅಂದ ಮಂಡೇರು ಗುಬ್ಬಿ ಮಾಡು ಗುಬ್ಬಿ. ನಿನ್ನ ಅಮ್ಮಗ್ ಮಾಡು. They ಲೆಕ್ಕ ಪ್ಲೇ 10 9 8 7 6 7 8 9 10 11. ಅರೆ ಒಂಜಿ ಹೆಚ್ಚುಂಡು ಈರ್ನ ಬೆರೆಲ್ದುಗ ಕೆಲವು ನೆಟ ನೇಲೊಂದು. ಅವು ಅರ್ಧ ಮಾರೆ ಅವು ಇಡೀ ಲೆಕ್ಕ ಆರ್ಬಿಜಿ. ಒಂಜಿ ರಡ್ಡು ಮೂಜಿ ನಾಲು ಐನು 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 ಕೊಡಿ ಸೈನು 10 10 ஒன்ப ஏழ்ம 7 ஆஜி 7 எண்ம ஒன்ப 10 15. ಲೆಕ್ಕಾಲ್ಪು ಮುಲ್ಪರ್ದು 10 10 ಒರ್ಮ ಒರ್ಮ ಎಣ್ಮ ಎಣ್ಮ 7 7 ಆಜಿ ಉಂತಾವು ಆಜಿ ಲೆಕ್ಕಾಲ್ಪಿತ್ತೆ 7 ಆಜಿ ಆಜಿ ಮೂಲುಂಡು ಆಜಿ ಮೂಲುಂಡು ಮೂಲುಂಡು ಆಜಿ ಆಜಿ ಮೂಲು ಆಜಿ ಆಜಿ ಮೂಲು ಆಜಿ ಗುರುಕುಲೆಗೆ ಹಾಕಿ ಆಜಿ ಮೂಲುಂಡು ಒಂದು ಆಜಿ ಈರರ್ ಮನಿಷ್ ಬಂದಿಲ್ಲಿ 10 ಒರ್ಂಬ ಎಣ್ಮ 7 ಆಜಿ ಅಂದ ಐನ ಆಜಿ ಮೂಲ ಎಂಚ ಆತಲಿ ಆಜಿ ಇಂಚನೆ ಬರ್ಪಣತ್ತ ಅಣ್ಣ ಆಜಿ 7 ಎಣ್ಮ ಒರ್ಂಬ 10 ಪತ್ತೊಂಜಿ. ಅವು ಎಂಚ ಆಪನಲ್ಲ 10 ಒರ್ಂಬ ಎಣ್ಮ 7 ಆಜಿ ಆಜಿ ಅಂದ 7 ಎಣ್ಮ ಒರ್ಂಬ 10 ಪತ್ತೊಂಜಿ. ಒಂದು ಈ ಬಣ್ಣ ಲೆಕ್ಕ ನಾ ಯಾಳು ಬಣ್ಣ ಲೆಕ್ಕ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಅಂದ ನಾಲ್ಕು ಸಾಲ 10 ಬರ್ಪಣ ಕುಲ್ಲನು ಏರ್ನ ಕೆಬಿಕ್ಕಲ ನಿಕ್ಕಲು ಸೆಂಡಿ ದೀವಾರ ಮಗ ಗುರುಕುಲೆ ಲೆಕ್ಕೋಗು ಸನ್ನಿ ನನ್ನ ಬೇತೆದಲ್ಲ ಪತ್ತೊಂಜಿ ಪತ್ತೊಂಜಿ ಗಲಾಟೆ ಅದು ಬುಕ್ಕ ನನ್ನ ಪತ್ತೊಂಜಿ ಪತ್ತೊಂಜಿ ಸೇಡು ಗಲಾಟೆ ಪದಿಮೂಜಿ ಮುಗಿ ಪದಿಮೂಜಿ ಪದ್ನಾಲ್ಕು ಏರ್ನ ಪದ್ನಾಜಿ ಪದಿಮೂಜಿ ಉರ ಪ್ರಶ್ನೆ ಎಡ್ಡೆ ಪ್ರಶ್ನೆಗೆ ನೋಡೋದ ನಿಖಲ್ನ ಬುದ್ಧಿಗೆ ಯಾವುದು ನಿಖಲೆಗೆ ಬಾರಿ ಬಂಗ ಆಪುಂಡು ಎಲ್ಲೆಲ್ಲೇ ಪ್ರಶ್ನೆ ಮಲ್ಲ ಮಲ್ಲ ಪ್ರಶ್ನೆ ಕೊಡ್ಚಿ ಯಾನೊಂಜಿ ಪ್ರಶ್ನೆಗೆ ದೇವರು ತೆಲಿಪುಣಯ್ಯಪ್ಪ ಮಗ. ದೇವೆರ್ ಮೂಜಿ ಸರ್ತಿ ತೆಲಿಪುವೆರಿಗೆ. ಮೂಜಿ ಸರ್ತಿ ಏಪ? ಒಂಜಿ the ಪ್ರಪಂಚೊಡು ಪುಟ್ಟಿನ ನರಮಾಣಿ ಒಂಜಿ ಅಮ್ಮೇರ್ನ ಆಸ್ತಿನ ಅಣ್ಣೆ ಮಿಗ್ಗಿ ಪಾಲು ಮಲ್ತೊಂಡುವರಿಗೆ, ಇಂದು ಎನ್ನ ಪಾಲು ಇಂದು ಎನ್ನ ಪಾಲು. ಅಪಗ ದೇವೆರ್ ಎನ್ನಿನುಗೆ ಇಡೀ ಪ್ರಪಂಚನೇ ಯಾನು ಸೃಷ್ಟಿ ಮಲ್ತ ನಾವು, ಇಂದು ಎನ್ನ ಪಾಲು ಎನ್ನ ಪಾಲು ಇಂದು ಮುಕುಳು ಪಾಲು ಮಲ್ತೊಂಡುವಿರತ್ತ. ಆ ಅಂದೊಂಜಿ ತೆಲಿಕೆ ಅವರು ಪುಣಿಗೆ ಎನ್ನ ಜಾಗದ ಮುಕುಳು ಪಾಲು ಮಲ್ಪೆರೆ ಏರು. ರಡ್ನೆ ಒಂಜಿ ಹುಷಾರಿಜ್ಜನ್ನ ಇತ್ತೆ ಸೈಪೆ ಅಂದ ಅಪ್ಪಣೆ ನಮ್ಮ ಪಂಡಿತರ ನಡೆಯಲಿ ತವಪ್ಪ. ಅಪಗ ಪಂಡಿತರು ಪೇರಿಗೆ ದಾಲಾ ಪೋಡಿ వచ్చి ನಿನ್ನ ಯಾನು ಬದುಕಾಪ. ಅಪಗ ದೇವರೇ ತೆಲಿಕೆ ಅರ್ಪಣಗೆ ಇಂಬ್ಯಾನೇ ಬದುಕಾದ ನೀ ಯಾನ್ ಇಂಬಿ ಮೂಜಿಗಾಸ್ತೆ ಆನ್ ಬದುಕಪೆ ಅಂದ್ ಮನ್ಪಿ ಆ ಅಂಚ ತೆಲ್ಪುಣಿಗೆ. ನಾನು ಒಂಜಿ ತೆಲ್ಪುಣಿ ಆಪ ಬಂಡ ಗುರುಕುಲೆ ಈ ಆನು ಪೊಣ್ಣು ಮೋಕೆ ಮಲ್ತದೆ ಐಟೆನ್ನೆಟ್ಟೆ ಪುರ ತಿರ್ಗದು ದಾನ್ನ ಮಾತ ಹೆಚ್ಚು ಕಮ್ಮಿ ಆದ ಒಂಜಿ ಪೊಣ್ಣು ಓಲಲ್ಲ ಬಂಜಿನಾಲ ಆನಗ ಅವು ಪೊಣ್ಣನ ಇಲ್ಲದಾಗಲೇ ಗೊತ್ತಾದ ಇಂಬ್ಯನ ಆನನ ಕೈಕಾರು ಪೊಲ್ಪೆರ ಬಣ್ಣಗ ಇಂಬಿಯ ಬೈತದ್ದು ತಪ್ಪಾದು ಗುಳ್ಳುದು ಮನ್ಪುಣಗೆ ಓ ದೇವರೇ ದಾಯಿ ಇಂಚ ಮಲ್ತಾರ. ಅಪಗ ಎಡ್ಡೆ ತೆಲ್ಪುಣಗೆ ದೇವೇರು ಮಲ್ಪುಣಿನ ಪೂರ ಮಲ್ತದ ಮುಜಿಗಾಸ್ತ ಇತ್ತೆ ನಡಗೇನುವ ದಾಯಿಗಿಂಚ ಮಲ್ತಾರು. ಅಪಗ ತೆಲಿಪೇರ ఆయన ನಕ್ಕುರ್ದ ಮಂಡೆ ಓಡೆ ಮುಟ್ಟ ಬಲಿಕ್ಕುಂಡುದುಲ ನನ್ನರ ತೆಲಿಪೆ ಮಗ ದೇವರು ನನ್ನರ ತೆಲಿಪೆ ಏಪ ಗೊತ್ತುಂಡ ಯಾನ ಎಣ್ಣೆದೆ ತೊಂಬೆ ಎಣ್ಣೆದೆ ತೊಂಬೆ ಅವನದಾಯ ಬದುಕದೆ ಬರ್ಪೇತ್ತ ಅಪಗಲ ತೆಲಿಪೆ ದೇವರು ಆಗ ಬೊಚ್ಚನ್ನ ಏತ್ತಲ ಮಂಡೆ ಬಲಿಪುಣ ನಿಕ್ಕಲೇನೆ ಸರಿ ಮಲ್ಪರೆ ಏನರ್ದು ಸಾಧ್ಯ ಇಜ್ಜಿ ಏಪ ಮಗ ನಿಕ್ಕಲು ಏಪ ಸರಿಯಾಪುಣ ಏಪ ಎಂಜಿನ ದಿನ ನಿಕ್ಕು ನಾನು ಸಯ್ಯಾರೆಪ್ಪುಣ ಗುರುಕುಲೆ ಬೆಚ್ಚಾಂಡ ದಿನ ಇಪ್ಪುಣ ಆಂದು ಗುರುಕುಲೆ ಬೆಚ್ಚಾರ ಬಲ್ಲಿ ಗುರುಕುಲೆ ಇದು ನಿಕ್ಕಲ್ ಲೆಕ್ಕ ನಿಕ್ಕಲ್ನ ಜಾಗ ಯಾನ್ ಇತ್ತದೋಡು ನಿಕ್ಕಲು ಒಂಜಿ ಪ್ರಶ್ನೆ ಕೇಂದ್ರ ಅಪ್ಪಗ ನೀರ್ ನೀರ್ದ ಲೆಕ್ಕ ಉತ್ತರ ಕೊಡ್ತುವೆ ಗೊತ್ತುಂಡ. ಪ್ರಶ್ನೆ ಗುರುಕುಲೆ ಕೇಳಿ ಎನ್ನಡ ಪ್ರಶ್ನೆ ನನ್ನ ಓಂಡು ನಿಕ್ಕಲು ಪೂರ ನಿಕ್ಕಲ್ನ ಚೆ ಒಂಜಿ ಪ್ರಶ್ನೆ ಬಾಕಿ ಉಂಡು ಮಾರ್ರೆ. ಒಂಜಿ ಎಡ್ಡೆ ಪ್ರಶ್ನೆ ಕೇಂದ್ರ ಈ ಪ್ರಪಂಚದ ದೇವರ್ನ ಬೇಲೆ ದಾದ, ಈ ಪ್ರಪಂಚದ ದೇವರ್ನ ಬೇಲೆ ದಾದ. ನಿನ್ನ ಕೆತ್ತಗಂಡೇ ಬಿಡುವೆ ಮರ್ಲ ಐತಿ ಈ ಎಲ್ಲ ಜಾಗೆ ಬರ್ರನೆ ಕಾಪುಣಾತ ಒಂಜಿ ಅವಕಾಶ ಕೊರ್ತು ತುಲಿ ಅವಕಾಶ ಕೊರ್ಪುನ ಕೊರ್ಪೆ ಒಂಜಿ ವೇಳೆ ಪೊಕ್ಕಡೆ ಮರ್ಲ ಬಾತೆರ್ರ ಬೋಡಾದೆ ನಾನು ತೀರ್ಥ ಕುಲ್ಲಾಯ್ನ ಅಂದೊಂದ ಅಂದ ಆಯನೊಟ್ಟಿಗೆ ನಿಕ್ಕಲ್ನ ಬೇರಿತ್ತ ಚೋಲ್ನ ದೆಪ್ಪೆ ಎಂಕುಲು ಮೂರು ಜನ ಸೇರ್ದ ಹಾಕು ಏರಿಗೆ ಎಂಕುಲು ಎರಡು ಜನ ಸೇರ್ದ ಹಾಕು. ಬಗ್ಗ ಬೇಗ ಬಾ ಒಲ್ಲಮಿಂದ ಜಲ ಇದೇ ಬಲ್ಲ ಬುಡ್ಪೆಂದಂಜಿ ಉತ್ತರ ಮಿನಿ ಪಂಡಿಜಲ್ಲ ಮಗ ತರೆಗುಜಲ್ನು ಕೋರ್ದ ಸುಯ್ತಲ್ಲು ಲೆಕ್ಕ ತೊಲ್ಲ ಏಪಲ್ಲ ಕುಲ್ಯರ ಬಿಜತ I ಗೊತ್ತೇ ಕುಲೋನೆ ಮಣಿಪುರಿ ನಿನ್ನ ಅಡುಗೆ ಗುರುಕುಲ ಬಗಲಿಯ ಉತ್ತರ ಬಗಲಿಯ ಇರುತ್ತೆ ಕೇಳ ಪ್ರಶ್ನೆ ದಾದ ದೇವರು ತೆಲಿಪು ದೇವರನ ಬೇಲೆ ದಾದ ಈ ಪ್ರಪಂಚೋಡು ದೇವರನ ಬೇಲೆ ದಾದ. ಇರ್ನ ಪ್ರಶ್ನೆ ಈ ಪ್ರಪಂಚೋಡು ದೇವರನ ಬೇಲೆ ದಾದ. ದೇವರಿಗೂ ದಾದ ಬೇಲೆ ಗುರುಕುಲೆ ಈ ಪ್ರಪಂಚೋಡು ದೇವರನ ಬೇಲೆ ಉಂದು ಎಂದಿ ಮಿತ್ತತ್ತು ನಾನು ತೀರ್ಥಕುಳ್ಳವನು ತೀರ್ಥತ್ತು ನಾನು ಮಿತ್ತುಕುಳ್ಳವನು. ఆయన ಸಾಂಬಾರ್ಗೆ ಉಪ್ಪು ಬಾಡ್ನ ఆయన ಕೊನತ್ತದ ಮೂಲ ಅಂದ ಬೊಕ್ಕ ಐದು ಪ್ರಶ್ನೆ ನಮ್ಮ ಅರ್ಲು ಪತ್ತನೇ ಪೂರಂತ ಗೊತ್ತಿಲ್ಲ. ಅಲ್ಪ ಗುಲ್ಲಾದ ಬಂಡ ನಿಕ್ಕ ಅಲ್ಲು ಗುಲ್ಲೊಂದೆ ಪಂಡ್ರ ಬಲ್ಲಿತ್ತಿರ ಐನ ನಿಕ್ಕ ಮೂಲೆ ಕುಲ್ಲದು ಬಗಲ್ ದೋಲಿ ಅತ್ತ ಕೂಡ ಮಿತ್ತು ಬಾಪ ನನಗೊಂದು ಜಂಗೋಡು ಕುಲ್ಲದು ಬಾತೇರಿಯ ಆತ ಉದ್ದದ ಗುರುಕುಲೆ ನೆಲಟ ಗುಲ್ಲ ಗುರುಕುಲೆ ಇಡೇಲಿ ತಾನೆ ಈರ್ದ ಯಾನೊಂಜಿ ಪ್ರಶ್ನೆಗೆ ನೋಡ ಕೇನ್ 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 ಪೆತ್ತೋಗುಲ ನರಮಾನ್ಯಗಳ ಇಪ್ಪುನ ವ್ಯತ್ಯಾಸ ದಾದ. ಒಂದೊಂಜಿ ಪ್ರಶ್ನೆನ ಮಾರೆ ಪೆತ್ತೋಗುಲ ನರಮನಿಯಾಗಲಿ ಇಪ್ಪುನ ವ್ಯತ್ಯಾಸ ದಾದ ಅಂಡ ಪೆತ್ತ ಪ್ರಾಣಿ ನರಮಣಿ ನರಮಣಿ ಅವತ್ತವತ್ತು ಎಂಬತ್ತು ದಾತ ಬಂಡ ಪೆತ್ತ ಪಾತೆರು ನರಮಣಿ ಪಾತೆರು ಅವತ್ತು ಸರಿ. ಪೆತ್ತದ ಬಗ್ಗೆ ಈ ಸರೀಗೇನು ಬಂದಲ್ಲ. ಯಾನ್ ಬಂದ ಸರಿ ಬಲ್ಲೆ ಪೆತ್ತೊಗ್ಲ ನರಮನೆಗಳ ವ್ಯತ್ಯಾಸ ದಾದ ನಾಲ್ಕು ಜನ ಅರ್ಥ ಆಪ್ಲೇಕ ಇಂದ ಮಗ ಪೆತ್ತೊಗಿಪ್ಪುನ ನರಮನೆಗಿಪ್ಪುನ ವ್ಯತ್ಯಾಸ ಅಂದತ್ತು. ನರಮನೆ ಅರ್ಧ ಪೆತ್ತ ಏಪಾಲ ಮಲ್ಲೇನೆ ದಾಯ ಗೊತ್ತುಂಡ ಗುರುಕುಲೆ. ಪೆತ್ತದ ಬಗ್ಗೆ ತೆರಿನಕುಲೊಂಜಿ ಪಾತೆರ ಬಂತೇರಿ ದಾನೆ ಮಂಡೇರಿ. ಇಟ್ಟರೆ ಸೆಗಣಿಯಾದೆ, ತಟ್ಟಿದರೆ ಬೆರಣಿಯಾದೆ, ರಾಯರ ಕಾಲಿಗೆ ಮುಳ್ಳೊತ್ತುವಾದೆ, ಧರಿಸಿದರೆ ವಿಭೂತಿಯಾದೆ, ನೀನಾರಿಗಾದೆಯೋ ಎಲೆಮಾನವ ಅಂದ್ ಪೆತ್ತ ಪಂಡಿನಂಚಿತನ ಪಾತೆರ. ದಾಯ ಪನೆ ರಡ್ಡು ಕೆಬಿಟ್ಟು ಸೂರ್ಯ ಚಂದ್ರರೇನು ಮುಂಡೊಡು ಸೃಷ್ಟಿಕರ್ತೆ ಆಯಿನಂಚಿತನ ಬ್ರಹ್ಮನ್ ನಾಲ್ ಕಾರುಲೆಡು ಚತುರ್ವೇದಲೇನು ಕಾರದ ಎಡ್ಮ ಗೊರಸಲೆಡು ಅಷ್ಟ ದಿಕ್ಕುಲೇನು ಹೆಚ್ಚ ದಾನೆ ತನ್ನ ವಾಯಿನಂಚಿತನ ರೋಮ ರೋಮೋಡು ಮುಕ್ಕೋಟಿ ದೇವತೆಲೇನು ತನ್ನ ವಾಯಿನಂಚಿತನ ಕೆರ್ಂದೆಲೆಡು ಅಮೃತನು ಮರ್ದದ ಸಾವಿರ ಸತ್ವಲೇನು ದೀವೊಂದು ಗಾವೋ ವಿಶ್ವಸ್ಯ ಮಾತರಹ ಪಂಡ ಅಪ್ಪೆಗು ಒಂಜೇ ಅವಕಾಶ ಇಪ್ಪುನ ಆಲ್ ಪೆದ್ದಿನಂಚಿತನ ಬಾಲೆಗೆ ಅಪ್ಪೆ ಅಪ್ಪುನ ಮಾತ್ರ ಅಂದಿ ಆಂಡ ಪೆತ್ತಗಂಚತ್ತು ಬೊಕ ಪ್ರಪಂಚದ ಪೂರ ಜೋಕುಲೆಗಳ ಅಪ್ಪೆ ಅಪ್ಪನಂಚಿತನ ಅವಕಾಶ ಉಂಡು. ದಾಯಪನಿಗೆ ದಯ ಗುರುಕುಲೆ ತನ್ನ ಕೆರ್ಂದೆಲ್ದ ಪೇರ್ನ ಪ್ರಪಂಚಡಿತ್ತನಂಚಿತನ ಪ್ರತಿಯೊಂಜಿ ನರಮನೆಯಗಳ ಪರ್ಪಾವನ ಯೋಗ್ಯತೆ ಇತ್ತನಂದಾಂಡ ಅವು ಪೆತ್ತಾಗ ಮಾತ್ರ ಆಯ್ನಿರ್ದವರ ಪೆದ್ದಿನಂಚಿತ್ತನ ಅಪ್ಪೆರ್ದಲ ಪೆತ್ತ ಮಲ್ಲೆ. ವಿಷಯ ವಿಷಯ ಎಡ್ಡೆತ್ತನು ಯಾನೆ ಇರ್ದ ಪ್ರಶ್ನೆ ಕೇಳಿದಾಯ್ತಾ ಈ ರೀತುದ್ದ ಭಾಷಣ ಮಲ್ತಿಂದಾಯ್ತಾ ಗಾವು ಗಾವೋ ವಿಶ್ವಸ್ಯ ಮಾತ್ರ ಯಾನ ಪೆತ್ತೋಗಳ ನರಮನೆಗಳ ವ್ಯತ್ಯಾಸ ಕೇಳಿನ ಗುರುಕುಲೆ. ಹಾಗೆ ಈ ತುದ್ದ ಬುಡ್ನು ಬೆರಣಿ ಆದೆ ಬರೋಣಿ ಆದೆ ಅಂದ್ ಸುಲಭ ಉಂಡು. ಎಂಜಿನ ಪೆತ್ತಗಳ ನರಮನೆಗಳ ವ್ಯತ್ಯಾಸ ಎಂಚಿನ ಅವರ ಪೆತ್ತ ನೀರು ಪರ್ಪುಂಡು ಪೇರು ಕೊರ್ಪುಂಡು ಅಂದ್ ನರಮಾನಿ ಪೇರು ಬರ್ಪಿ ನೀರು ಬಿಡ್ಪೆ. ಕಡೆಪ್ಪಿಗಲ್ಲದ ಮುದೆಲ್ ಅರೆಪ್ಪು ಕಡೆಪ್ಪುನ ಅನ್ಕೊಳತ್ತದ ಮೂಲ ಪ್ರಶ್ನೆ ಕೇಂದ ಇವೆ ಬೊಕ್ಕ ನಿರ್ದೇಟ ತಂದ ಬೊಕ್ಕ ಇನ್ನು ಬಗಲ್ಬೆ ಎಜ್ಜಿನ ನರಮನೆ ಪೇರ್ ಬರ್ದು ನೀರು ಬಿದಾಯ್ ಬಿಡ್ಪೆ ನೀರು ನೀರು ಬುಡ್ಪುನ ನೀರು ಮೇಲ್ಡ್ ಬರ್ಪುನಿ ಬೇಗಾರ್ ಅವ ನೀರು ಬುಡ್ಪುಣ ಪೇರು ಪರ್ದು ಪೇರ್ ಬರ್ದು ಪೇರೆ ಬಿಟ್ರೆ ಎಂಜಿನ ಅವು ಪೇರ್ದ ಉಲ ಇದ್ದು ಕೊಲವೆಂಡ ಅಣ್ಣೆ ಮರ್ಲ ಯಾನ್ ಎಡ್ಡೆಡ್ ಬನ್ನಿ ಮಾರೆ ಏನೊಂಜಿ ನಿಕ್ಲೊಂಜಿ ಮಲ್ಲಜ್ಜಿ ಸೈ ಆಡ್ಬಿಡಿ ಮಾತ ಮಾತ ಮರ್ಲಿ ಗುರುಕುಲೆಗಿತ್ತ ಬೆಚ್ಚ ಅನ್ ಗೊತ್ತು. ಗುರುಗಳೇ ಈರ್ ಬೆಚ್ಚ ಮಲ್ಪಡ್ಚಿ ಬೇಜಾರ್ ಮಲ್ಪಡ್ಚಿ ಎಂಗ್ಲ ಈರ್ನ ಸೇವ್ ಮಲ್ಪ ಸೇವು ಸೇವು ಮಲ್ ಸೇವಸ್ಯ ಸೇವೆ ಪ್ರಶ್ನೆಗೆ ಉತ್ತರ ಸರಿಯಾಯ್ತಿನ್ ಬೇಜಾರ್ ಮಲ್ಪೊಡ್ಚಿ ಎಂಕಲ್ನ ತಪ್ಪಾಂಡು ಈರ್ನ ಪಾದ ಪೂಜೆ ಆಂಡಲ ಮಲ್ಪ. ಎನ್ನ ಪಾದ ಪೂಜೆ ಮಲ್ಪುಣಂದು ಯಾನು ದುಂಬೆ ಮಂಡೆ ಚೊಡಲೆ ನಾನು ಪೊಕ್ಕಡೆ ಬೆಚ್ಚ ಪುಟ್ಟವಳು. ಅತ್ತೆ ಈರೇ ಗೋಪ ಬರ್ರೆ ಮಲ್ಲಿ ಎಂಗುಲ್ ಮಲ್ತಿನ ತಪ್ಪುನ್ ಗೊತ್ತಾಂಡು ಐಕೆ ಎಂಗುಲ್ ಈರ್ನ ಪಾದ ದಾಂಡಲ ಸೇವೆ ಮಲ್ಪ ಗುರು ಶಾಪ ಎಡ್ಡೆತ್ತತಿ ಗುರು ಶಾಪ ಎಡ್ಡೆತ್ತತ್ತು ನಿಕಲು ಸೇವೆ ಮಲ್ಪುಣ ಎಂಕು ಬೋಡಾದತ್ತು ನಿಕಲ್ನ ಜೀವನ ಪುಣ್ಯ ಸಂಪಾದನೆ ಆಪುಂಡ. ಯಾನ ಐಕೆ ಅಂದಾಯ ಬೊಡ್ಚಿದ್ ಮಲ್ಪುಲೆ ಆಂದ ಒಂಜಿ ಎಂಕ ಉಪದ್ರ ಅಂದ ಮಾತ್ರ ಬುಡೆ ಇತ್ತ ಹೇರು ಎಂಜಿನ ಮಾತ ಮಲ್ಪುನಿ ಇಂದು ಎಂಕೊಂಜಿ ಇದು ಎಂಕೊಂಜಿ ಕಾರ್ಬು ರಡ್ಡು ಜನಕ್ಕೆ ರಡ್ಡು ಕಾಲ ನಿಕಲು ಓಡೆಗಿಯ ಭೂತದ ಬಲಸುನಡೆಗೆ ಬೈದು ಒಂಜಿ ಕಾರ ಆಯಗೆಗೆ ಒಂಜಿ ಕಾರ ಇಂಬ್ಯಾಗೆ ಎನ್ನ ಕೋರ್ದ ಕಾರ ಸೇವೆ ಸೇವೆ ಗುರುಕುಲೆ ಇತ್ತ ಅಕ್ಕಲೆಗೆ ಈರ್ ಒಂಜೊಂಜಿ ಕಾರ್ ಕೊರ್ಪರತೆ ಎಂಕೊಂಜಿ ಕಾರ್ ಬಿಡು ಪೂಜೆ ಕಾರುಂಡೆ ಗುರುಕುಲೆಗ್ ಯಾನ್ ಎಂಚಿನ ಮಾರೆ ಎಂಕ್ ರಡ್ಡೇ ಕಾರ್ ಇಪ್ಪುಣ ಅವು ಒಂಜಿ ಕಾರ್ ಎಂಕೋಡು ಇತ್ತ ಒಂಜಿ ಕಾರ್ ಆಯ ಕೊರ್ತೆ ಒಂಜಿ ಕಾರ್ ಇಂಬ್ಯಾ ಕೊರ್ತೆ ನಿಕ್ ಬೇತದಾಲ ಬೇತೆ ಹೋಗು ಗುರುಕುಲೆ ಕೈ ಕೈ ಬುಡ್ಚಿ ಈ ಚಂಗದಾಲ್ ಈ ಮಂಡೆ ತರ ಎಂಚಿ ಮಂಡೆ ಬರ್ಚು ಕರ್ಲು ಕೊರ್ಪೆ ಆವ ಕರ್ಲು ಬೊಡ್ಚಿ, ಮಂಡೆ ಮಂಡೆ ಅರ್ಲು ಬೇಲೆ ಉಂಟು ದೆಪ್ಪರೆ. ಈ ಪಾದ ಪುಣ್ಯ ಪಾದ ಈ ಪಾದ ಪುಣ್ಯ ಪಾದ ಈ ಮಂಡೆ ಕೋಟಿ ಮಂಡೆ ಈ ಮಂಡೆ ಗುರುಕುಲ ಮಂಡೆ ಮಲ್ತಿಪಾದ ಯಾತನೆ ಮಲ್ತಿಪಾದ ಪ್ರಣುಲು ಮಲ್ತಿಪಾದ ಈ ಪಾಪ ಪುಣ್ಯ ಪಾಪ ಈ ಪಾಪ ಪುಣ್ಯ ಪಾಪ ಯಾತನೆ ಮಲ್ತಿಪಾದ ಬಂದನು ಗಂಗಿಪಾದ ಗುರುಕುಲೇ ಗುರುಕುಲೇ ಯೇ ಯೇ ಯೇ. ಮಂಡ್ಯದ ಜವಾಬ್ದಾರಿ ಇದಕ್ಕೆ. ಎಂಕಲ್ನ ಕಾರ್ದ ಸೇವೆ ಮಂಡೆ ಮನ್ ಪೆರಲ್ಲಿ ಅವನು. ಮಂಡ್ಯನ ಬರ್ತದೆ. ಈ ಅವು ಅವು ಸೇವ್ ಮಲ್ತು. ಎಂಚಿನ ಗುಣನ ಗುಣಮೀಪ ಅರ್ಥಗುಲ. ಆ ಕಾರಣಕ್ಕೆಲ್ಲ ಈ ಎನ್ನ ಕಾರ್ದ ವಿಷಯ ಬರಲ್ಲ ಎಗಡ್ ತಾಗಯ ರಡು ಸರ್ತಿ ಅವನಲ್ಲಿ. ಅವ ನಿನ್ನ ಕಾರ್ ನಂಚಿದೀವಳು. ಅತ್ತ ಎನ್ನ ಕಾರ್ ಇಂಚಿ ದೀನಾಗ ಈ ತಾಗಯ ಕಾರು. ಎಲ್ಲಿ ಯಾನು ಕಾರು ಹೋಯ್ತು ತಗೊಂಡು ಮಂಡೆ ಎನ್ನ ವಂಚೋಡಿ ಹೋಗು ನಿಂತು ಬರ. ಯಾನು ಕಾರು ಹೋಯ್ತು ತಗೊಂಡು ನಿನ್ನ ಕಾರು. ಏ ಮಂಡೆ ಮಂಡೆ ಅವ ಅಕ್ಕನ ಹೋಯ್ಬೇಕು ನಂಚಿದ ಮಂಡೆ ಎನ್ನ ಗೊತ್ತಾ? ಎನ್ನ ಕಾರು ಯಾರಿಬ್ಬರು ಹಾಕಿದ್ದೆ, ಎನ್ನ ಕಾರ್ ಹಾಕಿದ್ದೆ. ಯಾನ್ ಎನ್ನ ಕಾದ ಬೇರೆ ಯಾವ್ದು? ನಾನು ಮೆಲ್ಲ ಬೊಟ್ಟಿನಿ ಈ ಹಾಕಿನಿ ಬೈ ಬಿಟ್ಟಿದ್ದೆ. ಅಂದ. ಓ ನಿಖಲ್ನ ಲಡಾಯಿ ಎನ್ನ ಮಂಡೆ ಉಪದ್ರ ಅಲ್ಲಿ. ಅದ ಈ ತೋಲ್ ಮಂಡೆ ತೋಲ್. ಮಂಡೆ ಇದು ಒಂದು ಮೂರು ಕಾರು. ಈ ನಾನು ಮೆಲ್ಲ ಹಾಕಿ ಮಂಡೆ ಮಂಡೆ ನಾನು ಮೆಲ್ಲ ಬೊಟ್ಟಿನಿ ಈ ಹಾಕಿನಿ ಇತ್ತೆ. ನೀ ಎನ್ನ ಎನ್ನ ಕಾರ್ ಹಾಕೊಂಡೆ ನಿನ್ನ ಕಾರು ಬಿಡೆ. ಯಾನು ಯಾನು ಆಸೆಯದ್ದೆ ಎನ್ನ ಕಾರಿಗೆ ತೊಂಕೆನ ಮೂಜಿ ಸರ್. ಯಾನು ಹೊರ ಉಂಟಿನಿ ನಿನ್ನ ಕಾರು. ಎನ್ನ ಕಾರು ಎನ್ನ ಕಾರು ಜೋರುಂಟು. ನಿನ್ನ ಕಾರು ಎನ್ನ ಕಾರ್ ತಾನೇ ಬರ್ತದೆ. ಯಾನು ನಿಗಾಂತ ಉಡುಪುಜಿ ನಿಗಾಂತ. ಆಸೆಯನ್ನು ಬಿಡುತ್ತಿ. ಏಯ್, ಕಾರು, ನಿನ್ನ ಕಾರು. ಜವಾಬ್ದಾರಿ ನಿಕ್ಕು. ಮಂಡೆ ನಿಖಲ್ ಹಕ್ಕಿ. ಇಲ್ಲ ಬಿದ್ದು ಬಿದ್ದು ಬಿದ್ದು. ನಿಖಲ್ನ ಸೇವೆ ಬಚ್ಚ. ಎನ್ನ ಕಾರುಗೆ ಮೂಜಿ ಸರ್ತಿ ತೊಂಕ್ಯ. ನಿನ್ನ ಕಾರ್ ಈ ತಿಟ್ಟೆ ಕಾರ್ನ ಈ ದಾನೆ ಉಂಟ ಈ ಕಡೆ ದಾದ ಮಲ್ತ ನಾನು ಬೊಟ್ಟಿನಿ ಮೆಲ್ಲಂದ. ಎನ್ನ ಕಾರು ಉಂಟುಂಟು ನಿಕ್ ಇಂಚ. ಮಂಡೆ ಮನ್ಪೆರಲ್ಲಿ ನಿಕ್ ಇಂಚ. ಮಂಡೆ ಮನ್ಪೆರಲ್ಲಿ. ಅವು ಇತ್ತುಂಡತ ಇತ್ತುಂಡತ ಸಮಸ್ಯೆ ನಿನ್ನ ಕಾರ್ ನಿನ್ನ ನಾನು ಕಾರ್ ನಾ ಕಾರ್ನ ಪಿಂಡ್ ಮಾಡ್ಬೇಕು. ಎನ್ನ ಎನ್ನ ಕಾರ್ ಯಾನ್ ನಿನ್ನ ಮಂಡದ ವಿಷಯ ಬೈಕ್ ಎಣ್ಣ ಹೊತ್ತ ನಿಖಲ ಇಂಜಿನ ಮಾಡಿ ಮಂಡೆಗೆ ಇಂಜಿನ ಬಾಟಿ ಯಾಕಂದ್ರೆ ಕಾರ್ದ ವಿಷಯ ಮಂಡೆ ಅವು ಇರ್ತಂದ. ದಾನೆ ಮನ್ಪೆರ್ಕು ದಾನೆ ಮನ್ಪೆರ್ಕು. ಎನ್ನ ಎನ್ನ ಕಾರ್ ಉಂಟು ಅಲತ್ತ ಏತ್ ತೆಕ್ಕೊಡ್ದು ಹೆಂಗ್ ಗೊತ್ತುಂಟು. ಎನ್ನ ಕಾರ್ ಉದ್ದ ಜಾಸ್ತಿ ಉಂಟು ತುಕ. ನಿನ್ನ ಕಾರು ಪುತ್ತುವೆ. ಎಣ್ಣಾತೆ ತುಳು ಎಣ್ಣಾತೆ ತುಳು ಅಲ್ಪಡು. ಅವೇ ಎನ್ನ ಕಾರು ಮುಟ್ಟಾರ. ಆರೆ ಕರ್ತೋನು ಇವರಿಗೆ. ಐನ್ ಎತ್ತುಕೋರು ಮಾರ. ಆರೆ ಆರೆ ಕರ್ತೋನು ಇವರಿಗೆ. ಬಲ ಸೇವೆ ಮಲ್ಪು ಬಲ ಮೂಜಿ ಕಷ್ಟ ಬಲ ನಿನ್ನ ಅಮ್ಮೇರ್ನ ಸೇವೆ ಮಲ್ಪು ಬಲ. ದಾದನ ಸುರಾಂಡ್ ಗುರುಕುಲೆ ನಿನ್ನನ್ನು ಇಂಚನೆ ಕೋಳಿ ಕರುವಾಯಿ ಲೆಕ್ಕ ಕರುವಾಯಿಜಿ ಮಗ ಬಲ. ರಟ್ಟಲ ಆಯ್ತು. ನಿಖಲ್ನ ಸೇವೆ ನಿಖಲ್ನ ಅಮ್ಮಡಿಕ್ಲೇ ಮಲ್ಪು. ಈ ಪಾಪ ಪುಣ್ಯ ಪಾಪ ಇನ್ನ ಮಂಡ್ಯ ಸುಯಿತಿ ಕುತ್ಲೆ. ಈ ಪಾದ ಬೊಣ್ಣವಾದ. ಒಂಜವಾದತ್ತೆ. ಆ ಪಾದನು ಈ ಪಾದ ಓಲೆಯ ಅದು ಎಡ್ಡೆ ಬೀಸತ್ತಿ ಅವು. ಓಲೆಯ ಓಲೆಯ ಮತ್ತೆ ಗುರುಕುಲೆ ಆನು ಬೆಂಕುಲ ಚರ್ಚೆ. ಎಂಕೆ ಈ ಉಣಿಯರ ಏ ಹೊರ ಗೊತ್ತುಂಡ ಯಾವುದು ನಿಖಿಲ್ನ ಕರ್ಮೋಡು ಮಾರ್ರೆ, ಯಾನಲ್ಲ ಎಡ್ಡೆ ಎಡ್ಡೆ ಮಾರ್ರೆ. ಗುರುಗಳೇ, ತಪ್ಪಾನು ಗುರುಗಳೇ. ಅಕಲ್ ಪಾಡು ಯಾನ್ ಓಲಾ ಸಾಂಜಿ ಬರ್ತಿತ್ತಿನ ಏನಾನು ಇದೊಂಜಿ ಲೆತ್ತಂಬತ್ತದ ಏನಾನು ಒಂಜಿ ಪಾಪದ ಬಾಲಿನ ಸಾಂಕಲಕ್ಕೆ ಸಾಂಕ ದರ್ತೆ ಯಾನ್ ಈರ್ನ ಮೂಲೆ ಇಪ್ಪೆ ಗುರುಕುಲೆ. ಇಪ್ಪನ? ಎಂಕ್ ನನ್ನ ದಿಕ್ಕಿದ್ದೆಲ್ಲ ಕಾಪುನ ಏನಾನು ಒಂಜಿ ಮುಲ್ಪನೆ ಉಂತಾವಲ್ಲೆ ಗುರು. ನೀನಣ್ಣ? ಅಂದೆ. ಮೂಲೆನಾ? ಅಂದೆ. ಇನ್ನೆಂಜ ಗೊತ್ತುಂಡ? ಬೀಸತ್ತಿ. ಇನ್ನೆಂಜ ಗೊತ್ತುಂಡ? ಮುಸುಲ್. ನಿಕ್ಕಲನ್ನು ಗುರುಮಠಕ್ಕೆ ದೀಂಡ ಒಲ್ಲ ಯಾನ ಮೇಲೆ ಜೆತ್ತಿತ್ತೆಂದ ಅಡೆಗೆ ತಲೆಂಬು ನೂದಿದ್ದು ಕೆರುವ ಮಾರ್ರೆ. ಹ ಐಕೆ ಬಂದ್ಪುಣಿ ಅಲ್ಪರ ಸಂಘ ಅಭಿಮಾನ ಬಂಗಾಲ್ ಇದು ನನ್ನ ಮಕ್ಕಳು ಎಡ್ಡ ಪೇರು ಎಡ್ಡ ಪೇರಿಂದ ಯಾನ್ ಕಾತೀನಿ ಎನ್ನನೇ ಕೇರ್ಪುನಡೆ ಮುಟ್ಟೆ ಎತ್ತೇರು ನನ್ನ ನೆಕ್ಕಲು ನನ್ನ ಗುರುಮಠ ಇಜ್ಜಿ ಅರಸೊಲೆಡ ಬೋದು ಬಾನ್ಪುಣಿ ಎನರ್ದು ಸಾಧ್ಯ ಇಜ್ಜಿ ನಾನ ಈ ಕರಡಿನಿ ಏರೆಗೆ ಓಡು ನಲ್ಲ ವಯಸ್ಸಾಲೆ ಇದನ್ನೆಲ್ಲ ಉಂತಾಲೆ ನಮಕ್ಕ ಒಂದು ಅಕ್ಕಲ್ನ ಅನೆಟ್ಟು ಆ ಅಪ್ಪೆ ಸರಸ್ವತಿ ದೇವಿ ದಾಲ ಒಲಿದಿತ್ತೊಲ್ನಾಂಡ ಎಡ್ಡೆ ಅಪ್ಪನ ಯೋಗ ಇತ್ತಂಡ ಆವಾಡು ಆಯ್ಜೇರ್ನಾಂಡ ನಮಕ್ಕ ದಾದ ಮಲ್ಪರಂಡು ಆ ವೀರಭದ್ರನೇ ಕಾಪೋಡು ಮೊಕ್ಕಲೇನಿ.